ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತು ಬೊಕ್ಕ ವಿದ್ಯಾ ಪ್ರಕಾಶನ ಮಂಗಳೂರು ಮುಂದೆತ್ತ ಸೇರಿಗೇಡು ನಡಪು ನಂಚಿನ ಉಪನ್ಯಾಸಕರ ಐನ ಶ್ರೀ ರಘು ಇಡ್ಕಿದು ಇಂಬೆರನ ಮುಪ್ಪನೆ ಬೂಕು ಎನ್ನ ನಲಿಕೆ ಪನ್ಪಿ ಕವಿತೆಲೆನ ಗುಂಚಿದ್ದ ಹುಡುಗಡೆ ಲೇಸಿದು ನಮ್ಮ ಮಾತೆಲ್ಲ ಮುಲ್ಪ ಬದಲು ಸೇರುವುದಿಲ್ಲ. ಈ ಒಂಜಿ ಲೇಸನ ಕೊರ್ಲು ಮಲ್ತದ ಕೊರಿಯರ ಬೈದಿನ ಬೂಕು ಉಡುಗಡೆತ ಗುರ್ಕಾರ್ಲೆ ಪೀಠೋಡು ಕುಲ್ಲರೆಚ್ಚಿನ ಈ ಸಂಸ್ಥೆದ ಪ್ರಾಚಾರ್ಯರಾಯಿನ ಪ್ರೊಫೆಸರ್ ವಿ ಕೃಷ್ಣಮೂರ್ತಿ ಇಂಬೆ ಎನ್ನ ನಲಿಕೆ ಬೂಕುನು ಬುಡುಗಡೆ ಮಲ್ಪೆರಿತ್ತಿನ ಹಿರಿಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೊಕ್ಕ ಜಾನಪದ ಅಕಾಡೆಮಿ ಪ್ರಶಸ್ತಿ ಪಡೆತಿನ ಕಲಾವಿದೆ ಹಿರಿಯ ದೈವ ನರ್ತಕರಾಯಿನ ಶ್ರೀ ಲೋಕಯ್ಯ ಸೇರಮಾಣಿ ಬೊಕ್ಕ ಇನ್ನಿತ ಬೂಕುದ ಬಗೆಟ್ ಪಾತ್ತೆರಿತ್ತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬಯ್ಯ ಅಧ್ಯಾಪಕಿ ಶ್ರೀಮತಿ ಮಣಿ ಮನಮೋಹನ ರೈ ಇಂಬೆರು ಬೊಕ್ಕ ಇನ್ನಿತ ಕವಿಗೋಷ್ಠಿದ ಗುರ್ಕಾರ್ಮೆನ್ ವಹಿಸೆರು ಪುನ ಕರಾವಳಿ ಲೇಖಕಿಯರ ಮತ್ತು ವಾಚಕಿಯರ ಸಂಘದ ಗುರ್ಕಾರ್ತಿ ಲೇಖಕಿ ಡಾಕ್ಟರ್ ಜ್ಯೋತಿ ಚೇಳ್ಯಾರು ಇಂಬೆರು ಅಂಚೆನೆ ಬಿನ್ನೆರಾದ ಈ ಲೇಸೆಡ್ ಪಾಲು ಪಡೆಪಿನ ಆಕೃತಿ ಆಶಯ ಪ್ರಕಾಶನದ ಶ್ರೀ ಕಲ್ಲೂರ್ ನಾಗೇಶ್ ಇಂಬೆರು ಪತ್ರಕರ್ತೆ ಬೊಕ್ಕ ಕವಿಯಾದಿತ್ತಿ ನಂಚಿನ ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತದ ಜಿಲ್ಲಾಧ್ಯಕ್ಷರಾಯಿನ ಶ್ರೀ ಹರೀಶ್ ಸುಲಾಯ ಒಡ್ಡಂಬೆಟ್ಟು ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಗುರ್ಕಾರ್ಲ್ ಶ್ರೀ ಗೋಪಾಲಕೃಷ್ಣ ಶಾಸ್ತ್ರಿ ಇಂಬೆರೆನ್ ಬೂಕುದ ಮಾನ್ಯೆ ಶ್ರೀ ರಘು ಇಡ್ಕಿದು ಇಂಬೆರೆ ಲೇಸದ ಚಾವಡಿಗೆ ಲೆತ್ತೊಂದು ಬರಡು ಪಂಡ್ ಅರ್ತಿ ಪಿರ್ತಿಡ್ ಭಿನ್ನಯ ಮಲ್ತೊಂದುಲ್ಲೆ ಲೇಸದ ಸುರುಕಾದ ದೇವೆರೆನ ಸುಗಿಪ್ಪುನವು ಒಂಜಿ ಕ್ರಮ ಅಂಚೆನೆ ಇನಿತ ಲೇಸದ ಸುಗಿಪುನು ಎಲ್ಯ ಪ್ರಾಯೋಡು ಮಲ್ಲ ಸಾಧನೆ ಮಲ್ತಿ ಕಲಾವಿದೆ ಆಯಿನ ಬಾಲೆ ವಿನಮ್ರ ಇಡ್ಕಿದು ಇಂಬೆರು ಸುಗಿಪ್ಪೆರುಲ್ಲೆರು ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೇ ತುಳುವೆರೆ ನಾಡುಡು ಮಧುರುದ ಬೂಡುಡು ತುಳುವೆರೆ ನಾಡುಡು ಮಧುರುದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೇ ಓ ಮಧುವಾಹಿನಿದ ಪಡ್ಡೈ ಕರೇಟಲಾ ಈಶ್ವರ ದೇವೆರ್ ಕುಲ್ದಿ ಗುಡಿಟಲಾ ಮಧುವಾಹಿನಿದ ಪಡ್ಡೈ ಕರೇಟಲಾ ಈಶ್ವರ ದೇವೆರ್ ಕುಲ್ದಿ ಗುಡಿಟಲಾ ತೆನ್ಕೈ ದಿಕ್ಕಗ್ ಮೋನೆನೆ ಪಾಡದು ಕುಲ್ದಿನ ಲೋಕದ ಮಾಮಲ ಶಕ್ತಿಯೇ ನಂಬಿನ ತರೆಕಲಾ ಸರಿ ಇಂಬುನು ಸೇರಾದ ಕೊರ್ವೆರು ಗುಣದುಲ್ಲಯ ಈ ಮೋ ಕೆಡೊಲಿದ ಭಯ ಕೊರ್ಲ ಬೊಡ್ಡಜ್ಜ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೇ ತುಳುವೆರೆ ನಾಡುಡು ಮಧುರುದ ಬೂಡುಡು ತುಳುವೆರೆ ನಾಡುಡು ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸೊಲ್ಮೆ ಸಂದವೇ. ಧನ್ಯವಾದ. ಪೊರ್ಲ ಕಂಠದ ಸೊರಟು ಸುಗಿತಿನ ವಿನಮ್ರ ಇಡ್ಕಿದು ಮೆರೆಗು ಸಲ್ಮೆಲು ಇತ್ತೆ ಚಾವಡಿಡು ಕುಲುದಿನ ಮಾತ ಬಿನ್ನೆರೆಲ್ಲ ಮೋಕೆಡು ಎತ್ಕುನೋಡು ಪಂಡದು ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತದ ಜಿಲ್ಲಾಧ್ಯಕ್ಷರಾಯಿನ ಶ್ರೀ ಹರೀಶ್ ಸುಲಾಯ ಒಡಂಬೆಟ್ಟು ಇಂಬೆರೆನ್ನು ಕೇಣೊಂದುಲ್ಲೆ. ವೇದಿಕೆಡು ಇತ್ತೆನೆಂಚಿನ ಮಲ್ಲ ಬಿನ್ನೆರೆ ಅಂಚನೆ ಈ ಒಂಜಿ ಪೊರ್ಲ ಲೇಸುಗು ಬತ್ತನಂಚಿನ ಕಬಿಕುಲೆ ಹಿರಿಯಕ್ಲೆ
ನಿಕ್ಲೆ ಮಾತೆರೆಗ್ಲ ಕುಡ್ಯೊಂದು ಇನಿ ಮಲ್ಲ ಸಾಹಿತಿ ಜನಪ್ರಿಯ ಸಾಹಿತಿ ಇಂದು ಪುಗರ್ತೆ ಪಡೆಯಿನಂಚಿನ ರವಿ ಇಡ್ಕಿದು ಮೇರ್ನ ಮುಪ್ಪನೇ ಬೂಕು ಬುಡುಗಡೆದ ಈ ಒಂಜಿ ಪೊರ್ಲ ಲೇಸ್ಗೆ ನಮ್ಮ ಬತ್ತು ಸೇರ್ದ ಕರಿನ 14 ಅರ್ನ 21 ಮನೆ ಬೂಕು ಕುಡ್ಲದ ಪ್ರೆಸ್ ಕ್ಲಬ್ ಬುಡುಗಡೆ ಆದಿತ್ತು ಅವೊಂಜಿ ಚುಟುಕು ಸಂಕಲನ ಆದಿಂಡು ಚಿಡ್ಕ ಅಂಚನೆ ಇನಿ ಎನ್ನ ನಲಿಕೆ ಪಂಪಿನ ಒಂಜಿ ತುಳು ಕವಿತೆಗಳನ್ನ ಗೊಂಚುಲು ಮುಳು ಬುಡುಗಡೆ ಆರಂಡು ಅಂಚನೆ ಐತೊಟ್ಟಿಗೆ ಒಂಜಾತ್ ಕವಿಕುಲ್ನ ಒಟ್ಟು ಸೇರಿಗೆಡು ಶ್ರೀಮತಿ ಡಾಕ್ಟರ್ ಜ್ಯೋತಿ ಚೇಲಿಯಾರ್ ಮೇರ್ನ ಗುರಿಕಾರ್ಮೇಡು ಕವಿಕೂಟಲ ನಡಪೆರಂಡು ಐಕೆ ಮಾತೆಕ್ಲ ಎಡ್ಡೆಪ್ಪುಗಳನ್ನು ಬಯಕೊಂದು ರಘು ಇಡ್ಕಿದು ಸುಮಾರು ಒಂಜಿ 10-15 ವರ್ಷದಿಂಚಿ ಎಂಕ್ ಪರಿಚಯ ಕುಡ್ಲದ ಊರುಡು ಒಂಜಿ ಎಡ್ಡೆ ಪುಗರ್ತೆ ಪಡೊಂದಿತ್ತಿನಂಚಿನ ಜನಪ್ರಿಯ ಜನಕುಲೆಗೆ ಪ್ರಿಯವಾಯಿನಂಚಿನ ಒಂಜಿ ಕವಿ ಅಂಚಾಯಿ ನಿರ್ಧಾರನೆ ಅರಿನೆ ಇತ್ತೆ ಜನಪ್ರಿಯ ಕವಿ ಪಂಡದು ನಮ್ಮ ಮಾತೆರ್ಲ ಲೆತ್ತೊಂದಿಲ್ಲ ಅರಿಗೆ ದುಂಬಾದ ಅಭಿನಂದನೆಗಳನ್ನು ಸಂದಾಯಿತ ಮಲ್ತೊಂದು ಇತ್ತೆ ಓಲು ಸಾಹಿತ್ಯದ ಲೇಸಿ ಇತ್ತನಲ್ಲ ಐಟ್ ರಘು ಇಡ್ಕಿದು ಅರ್ನ ಪುದರ್ನ ನಮ್ಮ ತೂಪುನಂಚ ಆತನು ಅವು ನಂಗೆ ಎಡ್ಡೆ ಒಂಜಿ ಪೆರ್ಮೆದ ವಿಷಯ ಹೆಂಚಿನೇ ಉಪ್ಪಡು ಇನಿತ ಈ ಒಂಜಿ ಲೇಸ್ಗೆ ಎಡ್ಡೆಪ್ಪುನು ಬಯಕೊಂದು ಯಾನ್ ಸ್ವಾಗತ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ಕೆ ಪಿದರೊಂದುಲ್ಲೆ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಲೇಸದ ಘನ ಅಧ್ಯಕ್ಷತೆಯನ್ನು ವಹಿಸುನಾರು ನಮ್ಮ ರೇ ಆಯ್ನಂಚಿನ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಪ್ರಾಂಶುಪಾಲರು ಗೋವಿಂದಾಸ್ ಕಾಲೇಜ್ ಮೇರೆಗೆ ಉಡಲ್ದಿಂಜಿನ ಸೋಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಇನಿ ಬೂಕು ಬಿಡುಗಡೆ ಮಲ್ಪೆರೆ ನಮ್ಮೊಟ್ಟಿಗೆ ಸೇರಿದಿನಾರು ಶ್ರೀ ಲೋಕಯ್ಯ ಸೇರ ಮಾಣಿ ಮೇರೆ ಹಿರಿಯ ದೈವನರ್ತಕರು ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನೇ ಪಡೆಯಿನಾರು ಮೇರೆಗ್ಲ ಉಡಲ್ದಿಂಜಿನ ಸೋಲ್ಮೇನೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಇನಿ ನಡಪಿನಂಚಿನ ಕವಿಗೋಷ್ಠಿಡು ಅಧ್ಯಕ್ಷತೆನೆ ವಹಿಸುನಾರು ಡಾಕ್ಟರ್ ಜ್ಯೋತಿ ಚೇಲಿಯಾರ್ ಮೇರೆನ್ಲ ಅರ್ತಿ ಪಿರ್ತಿಡು ಏತ್ಕೊನೊಂದುಲ್ಲೆ ಮಿತ್ತ ಚಾವಡಿಡು ಇತ್ತಿನಂಚಿನ ಮಲ್ಲ ಬಿನ್ನೆರಾದ ಬತ್ತಿನಂಚಿನ ಶ್ರೀ ಕಲ್ಲೂರ್ ನಾಗೇಶ್ ನಮ್ಮಾರೆ ಅರೆಗಲ ಪ್ರೀತಿ ದಿಂಜಿನ ಸ್ವಾಗತನ ಈ ಸಮಯಡು ಕೋರೊಂದುಲ್ಲೆ ಅಂಜನೆ ನನೂರಿ ಮಲ್ಲ ಬಿನ್ನೆರಾದ ಬತ್ತಿನಾರು ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ ಪತ್ರಕರ್ತರು ಮೇರೆನ್ಲ ಅರ್ತಿ ಪಿರ್ತಿಡು ಎದ್ಕೊಂಡೊಂದುಲ್ಲೆ ಶ್ರೀ ಗೋಪಾಲಕೃಷ್ಣ ಶಾಸ್ತ್ರಿ ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತಿದ ಅಧ್ಯಕ್ಷರು ಮೇರೆನ್ಲ ಮೋಕೆಡು ಈ ಲೇಸ್ಗೆ ಎತ್ಕೊಂಡೊಂದುಲ್ಲೆರೆ ಬೂಕು ಬರೇನಾಂಚಿನ ರಘು ಇಡ್ಕಿದು ಕೂಡ ನಮ್ಮೊಟ್ಟಿಗೆ ಉಳ್ಳಿರು ಆರೆಲ್ಲ ಮಸ್ತ್ ಪ್ರೀತಿಡು ಎತ್ಕೊಂಡೊಂದುಲ್ಲೆ ಇನಿ ಕೃತಿತ ಬಗ್ಗೆ ಪಾತೆರುನಾರು ಶ್ರೀಮತಿ ಮಣಿ ಮನಮೋಹನ್ ರೈ ಪ್ರಾಧ್ಯಾಪಕರು ತುಳು MA ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆನ್ಲ ಮಸ್ತ್ ಮೋಕೆಡು ಈ ಲೇಸ್ಗೆ ಎದ್ಕೊಂಡೊಂದುಲ್ಲೆ ಅಂಜನೆ ಈ ಕಾಲೇಜಿದ ವೈಸ್ ಪ್ರಿನ್ಸಿಪಲ್ ಆಯ್ನಂಚಿನ ರಮೇಶ್ ಭಟ್ ಮೇರೆನ್ಲ ಅರ್ತಿ ಪಿರ್ತಿಡು ಈ ಲೇಸ್ಗೆ ಎದ್ಕೊಂಡೊಂದುಲ್ಲೆ ಮಿತ್ತ ಚಾವಡಿಡು ಬೊಕ್ಕ ತೀರ್ಥ ಚಾವಡಿಡು ಇತ್ತಿನ ಮಲ್ಲ ಬಿನ್ನೆರೆನು ಒರಿಯೊರಿಯನ ಪುದರ ಪನದೆ ಮಾತೆರೆಲ್ಲ ಒಂಜೆ ರಾಶಿಡು ಯಾನ್ ಅರ್ತಿ ಪಿರ್ತಿಡು ಎದ್ಕೊನೊಂದು ಎನ್ನ ಈ ಸ್ವಾಗತ ಭಾಷಣಗೆ ಮುಗಿತಲೆದ ಚುಕ್ಕಿದೀಪೆ ಸೋಲ್ಮೇಲೆ ಚಾವಡಿಡುಪ್ಪುನ ಮಾತ ಬಿನ್ನೆರೆಗ್ಲ ಪುರ್ಪಕ್ಕೊರ್ದು ಎದುಕೊನ್ನ ಕಾರ್ಯಕ್ರಮ ಇತ್ತೆ ಈ ಲೇಸದ ಗುರ್ಕಾರಾಯಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಇಂಬೆರೆಗ್ ಶ್ರೀಯುತ ರಘು ಇಡ್ಕಿದು ಇಂಬೆರು ಪುಕೊರ್ದು ಎದುಕೊನೋಡು ಪಂಡಿತಕ್ಕೇನು ಈ ಕಾಲೇಜಿದ ಉಪ ಪ್ರಾಂಶುಪಾಲರಾಯಿನ ಶ್ರೀ ರಮೇಶ್ ಭಟ್ ಇಂಬೆರೆಗ್ ರೇಮಂಡ್ ಡಿಕ್ಕುನ್ನ ತಾಕೊಡೆ ಇಂಬೆರು ಪುಕೊರ್ದು ಎದುಕೊನೋಡು ಪಂಡಿತಕ್ಕೇನು ಅಂಚನೆ ಇನಿತ ಬೂಕು ಬುಡುಗಡೆ ಮಲ್ಪೆರಿತ್ತಿನ ಶ್ರೀ ಲೋಕಯ್ಯ ಸೇರ ಮಾಣಿ ಇಂಬೆರೆಗ್ ಇನಿತ ಲೇಸಿದ ಗುರ್ಕಾರಾಯಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಇಂಬೆರು ಪೂಕೊರ್ದು ಎದ್ಕೊನೋಡು ಪಂಡಿತಕ್ಕೇನೊಂದುಲ್ಲೆ
ಅಂಚೆನೆ ಇನಿತ ಬೂಕುದ ಬಗ್ಗೆ ಪಾತೆರಿತ್ತಿನ ಶ್ರೀಮತಿ ಮಣಿ ಎಂ ರೈ ಇಂಬೆರೆಗು ವಿದ್ಯಾಪ್ರಕಾಶನದ ಶ್ರೀಮತಿ ವಿದ್ಯಾ ರಘು ಇಡ್ಕಿದು ಇಂಬೇರು ಪೂಕೊರ್ದು ಎದ್ಕೊನೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಇನಿತ ಲೇಸಿದ ಬಿನ್ನೆ ರಾಯಿನ ಶ್ರೀಯುತ ಕಲ್ಲೂರು ನಾಗೇಶ್ ಇಂಬೆರೆಗು ಡಾಕ್ಟರ್ ನೆಗಳುಗುಳಿ ಸುರೇಶ್ ಇಂಬೇರು ಪೂಕೊರ್ದು ಎದ್ಕೊನೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಅಂಚೆನೆ ನನೋರಿ ಬಿನ್ನೆರಾಯಿನ ಅಂಚೆನೆ ಇನಿತ ನನೋರಿ ಬಿನ್ನೆರಾಯಿನ ರಾಜೇಶ್ ಶೆಟ್ಟಿ ದೋಟ ಇಂಬೆರೆಗು ಯಶವಂತ್ DS ಎಂಬೇರು ಪೂಕೊರ್ದು ಎದ್ಕೊಂಡೋಡ್ ಪಂಡದಕ್ಕೆ ಏನೊಂದುಲ್ಲೆ ನನ್ನ ದುಂಬುದ ಕವಿಗೋಷ್ಠಿದ ಅಧ್ಯಕ್ಷತೆ ವಹಿಸೇರ ಇತ್ತಿನ ಡಾಕ್ಟರ್ ಜ್ಯೋತಿ ಚೇಳಿಯಾರು ಇಂಬೆರೆಗು ಅನುರಾಧ ರಾಜೀವ್ ಸುರತ್ಕಲ್ ಇಂಬೇರು ಪೂಕೊರ್ದು ಎದ್ಕೊಂಡೋಡ್ ಪಂಡದಕ್ಕೆ ಏನೊಂದುಲ್ಲೆ ಲೇಸಡು ಉಪಸ್ಥಿತರು ಪುನ ಶ್ರೀ ಗೋಪಾಲಕೃಷ್ಣ ಶಾಸ್ತ್ರಿ ಇಂಬೆರೆಗು ಹರೀಶ್ ಸುಲಾಯ ಒಡ್ಡಂಬೆಟ್ಟು ಇಂಬೆರು ಪೂಕೊರ್ದು ಎತ್ಕೊಂಡೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಹರೀಶ್ ಸುಲಾಯ ಒಡ್ಡಂಬೆಟ್ಟು ಮೇರೆಗು ಅಶೋಕ್ ಎನ್ ಕಡೆ ಶಿವಾಲಯ ಇಂಬೆರು ಪೂಕೊರ್ದು ಎತ್ಕೊಂಡೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಇತ್ತೆ ನಮ್ಮ ಮಾತೆರ್ಲ ಕಾತೊಂದಿತ್ತಿನಂಚಿನ ಲೇಸಿದ ಪೊರ್ತು ಎನ್ನ ನಲಿಕೆ ಪನ್ಪಿ ಬೂಕುದ ಪುದರಿಗ್ಲ ಬೂಕು ದುಲೈದ ಅಚ್ಚರಗು ಬೊಕ್ಕ ಬೂಕು ಬುಡುಗಡೆ ಮಲ್ಪುನ ಕೈಕ್ಲ ಒವ್ವ ಅಗೋಚರ ನಂಟಿಪ್ಪೊಡು ಪಂಡು ತೋಜುಂಡು ಅಚ್ಚರದ ಪಿರ್ತಿಡು ಬೂಕುನು ತನ್ನ ಕೈಯಾರೆ ಬಿಡುಗಡೆ ಮಲ್ತು ಕೊರಡು ಪಂಡು ಇನಿತ ಬಿನ್ನೆರಾಯಿನ ಲೋಕಯ್ಯ ಸೇರ ಮಾಣಿ ಇಂಬೆರೆಡು ಅರ್ತಿ ಪ್ರೀತಿಡು ಕೇಣೊಂದುಲ್ಲೆ ಬೂಕುನು ಬರೆದು ಇತ್ತೆ ಮುಪ್ಪೊಗು ಬೈದೇರು ಮುಪ್ಪ ಅಜ್ಪ ಅದು ಆ ಅಜ್ಪ ಸೊನ್ಪ ಅದು ಬೊಕ್ಕಲ ಬರಪಿನಾತ್ ಸುಯಿಲನ್ ಆ ದೇವೆರು ಕೊರಡು ಪನ್ಪಿ ಆಶಯ ಮಲ್ತು ಬುಡುಗಡೆ ಮಲ್ತಿನ ಲೋಕಯ್ಯ ಸೇರ ಇಂಬೆರೆಗು ಉಡಲು ದಿಂಜಿ ಸೊಲ್ಮೆಲೆನು ಸಂದಾವುಂದುಲ್ಲೆ ಈ ಲೇಸುಗು ರಘು ಇಡ್ಕಿದಿರನ ಶ್ರೀಮತಿ ಐನ ವಿದ್ಯಾ ಇಡ್ಕಿದು ಬೊಕ್ಕ ವಿನಮ್ರ ಇಡ್ಕಿದು ಮೊಕಲು ಪಾಲು ಪಡೆಯೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಬಂಟ್ವಾಳ ತಾಲೂಕುದ ಬರಿಮಾರು ಗ್ರಾಮದ ಸೇರ ಪನ್ಪಿನಲ್ಪ ಪುಟ್ಟು ಬಳತಿನ ಶ್ರೀ ಲೋಕಯ್ಯ ಇಂಬೇರು ತನ್ನ 15 ವರ್ಷದಿಂಚನೆ ದೈವ ಕಟ್ಟುನ ದೈವ ನರ್ತಕಿಯಾದ ಬುಳೈನಾರು ನಮ್ಮ ನಂಬುನಂಚಿ ಅಪ್ಪೆ ಕಲ್ಲುಟಿ ಪಂಜುರ್ಲಿ ಚಾಮುಂಡೇಶ್ವರಿ ಜುಮಾದಿ ರಕ್ತೇಶ್ವರಿ ಜಾಗದ ಚಾಮುಂಡಿ ದೈವಲೆಗು ಕಟ್ಟದು ಪಿರಾಕದ ಕಟ್ಟನ್ನು ಒರಿತೊಂದು ಬತ್ತಿನಾರು ಮಾಯೊನು ಜೋಗೋಗು ಕನತದು ಮಣ್ಣದ ನಿಲೆತ ಕಾರ್ನಿಕೊನು ಗೋಚರ ದಾಂತಿನ ಪೊರ್ತುಡು ಕೊರ್ತಿನಾರು ಮಾನೆಚ್ಚಿದ ಮುಕ್ಕಾಲು ಮೂಜಿ ಗಲಿಗೆಡು ಪರಿಪೂರ್ಣ ಮೈಯಾರೆ ಬತ್ತಿ ದೈವಲೆ ನಂಬಿಕೆಗು ಅಭಯದ ಸಿರಿಮುಡಿ ಗಂಧ ಪುರ್ಸಾದನು ಕೊರ್ನಾರು ಅರೆನ ನಿಯತ್ತದ ಬೇಲೆಗು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೊಕ್ಕ ಜಾನಪದ ಪ್ರಶಸ್ತಿ ಅವತ್ತಂದೆ ಬೇತೆ ಬೇತೆ ಕಡೆಟ್ಟು ಸನ್ಮಾನಲ್ಲ ನಡತದುಂಡು ಅಂಚಿನ ಲೋಕಯ್ಯ ಸೇರ ಇಂಬೆರು ಬೂಕು ಬುಡುಗಡೆದ ಬಗ್ಗೆ ರಡ್ ಪಾತೆರಡು ಪಂಡು ಕೇನೊಂದುಲ್ಲೆ ಸುರುಕಾದೆ ವಿದ್ಯಾಮಾತೆ ಅಂಚಿತನ ಶಾರದಾ ದೇವಿನ ಸ್ಮರಣೆ ಮಲ್ತೊಂದು ಮಹಾಗಣಪತಿ ಸ್ಮರಣೆ ಮಲ್ತೊಂದು ಎನ್ನ ಕುಲದೇವಿ ಅಂಚಿತನ ಗುರು ಉಳ್ಳಾಲ್ದಿ ಪಂಡ ಶಾರದನ ನನೊಂಜಂಶ ಆರಾಧನೆ ಶಕ್ತಿ ಎನ್ನುವ ಆ ಗುರು ಉಳ್ಳಾಲ್ದಿ ಅಪ್ಪನೆ ಸ್ಮರಣೆ ಮಲ್ತೊಂದು ಈ ಗ್ರಾಮಡು ಊರುಡು ಆರಾಧನೆ ಮಲ್ತಿನ ಸೀಮದೇವರು ಗ್ರಾಮದೇವರು ಮತ್ತು ಮುದಿಗೆ ಒಂದು ಅಂಚನೆ ಇಣಿ ವೇದಿಕೆ ಇಡುತ್ತಿನ ಮಾತಾ ಗಣ್ಯರೇ
ಅಂಚನೆ ಮುಲ್ಪದ ಶಾಲೆದ ಕಾಲೇಜಿದ ಉಪನ್ಯಾಸಕರೇ ಹಿರಿಯಾಕಳೆ ಮಾತಾ ಸೇರಿದ ನಂಚಿತನ ಮಾತಾ ವಿದ್ಯಾವಂತರೇ ಮಾತಾ ಕೂಡಿನ ಜನ ಭಕ್ತರೇ ನಾನು ಈ ಭಾಷಣದ ಕ್ರಮ ಹೆಂಗೆ ಗೊತ್ತು ಎಂಕಲ ಪಾತೆರ್ರೆ ಕೆಲವು ಎಂಕಲ ದೈವಾರಾಧನೆದ ಕಲಟ್ಟು ಪಾತೆರ್ ಬಾ ಐತಂಜಿ ಚೌಕಟ್ಟೆ ಬೇತಂಡು ಮುಲ್ಪಂಜಿ ಕ್ರಮಣ ಬೇತಂಡು ದತ್ತ ವಿಷಯ ಎಂಕಲ ಗೊತ್ತು ಜಾತನು ಈ ಪುಸ್ತಕ ಬುಡುಗಡೆ ಬೂಕು ಬುಡುಗಡೆ ಮಲ್ಪನಲ್ಪ ರಘು ಇಡಿಕಿದ್ದೇರಿ ಎಂಕಲ್ನ ಊರ್ದಾರು ಅಂಡ ತಿಂಜಂತೆ ಪರಿಚಯ ಅಂತ ಕಮ್ಮಿ ಎಂಕಲಿಗೆ ಮರಾಣಿ నేను పండక్కి అని ఓతుండే సరే రేపటి నుంచి తులు పుస్తక అదే ఇట్లా ఎన్న నలిಕೆ ಈ ಎಣ್ಣ ನಲಿಕೆ ಅಂದ್ರೆ ನಮ್ಮ ಶಬ್ದಕ್ಕೆ ಏನನ್ನ ಎಣ್ಣ ಮಾಡ್ತಾರಂಡು ಒಂದಿಟ್ಟು ಎಣ್ಣೆಲ್ಲ ಉಂಟು ಒಂದು ರೇಪಂಡ ಯಾನ್ ನಾವು ನಲಿಪುಣೆ ನಲಿಕೆದ ಒಂಜಿ ಜನಾಂಗಲ ಅಂದು ಕರ್ಮ ಇದ್ದಿಟ್ಟು ಆ ನಲಿಪುಣೆ ಇಲ್ಲ ಅಂದು ಈ ಪುಸ್ತಕದ ಒಂದು ಎಣ್ಣನೆ ನಲಿಕೆ ಒಂದು ರಘು ಹಿಡಿಕ್ತೀರಿ ಬರತ್ತೇರ್ದಲ್ಲ ಒಂದು ಎಣ್ಣ ನಲಿಕೆನೆ ಅಂಜಿನಂಜಿ ಪುಸ್ತಕ ಬಿಡುಗಡೆ ಮಲ್ಪರೆ ಬರಡು ಅಣ್ಣಗೆ ಎಂಕ ಬಾರಿ ಸಂತೋಷ ಜಾಬಂಡ ಒಂದು ಎಂಕಲಂಜಿ ತಿಕ್ಕದನ ಭಾಗ್ಯ ಇದನ್ನ ಎಂಕಲು ಮತ್ತು ಅಂಚಿನಂಜಿ ಕಾಲಕ್ಕೆ ಹೋಗ್ನಕಲ ತಿಂಚಿನಂಜಿ ಸಾಹಿತ್ಯದ ಜನಕುಲ್ಲ ತೆಂಗಲ ಆ ಸಾಹಿತ್ಯ ಮತ್ತೆ ತೆರಿಯಂದು ಎಂಕ್ಲೆ ಹೇಳ್ತೀವಿ ಎಂಗ್ಲೆ ಚೂರು ತೆರೀನಂಡ ಜನಪದ ಸಾಹಿತ್ಯ ಅಂತ ಅನ್ಬಿಡಿ ಹಿರಿಯ ಆಕಲ ಕಲ್ಪನೆ ಬಾಯ್ದನ ಸಂಧಿ ಪಾಡ್ದನ ಬಕ್ಕಾಯ್ತ ದೈವದ ಮತ್ತು ಕೆಲವು ಆಚಾರ್ಯ ಇದು ಮತ್ತೆ ತೆರಿಯೋ ಅಂತಂದೆ ಈ ರೂಪಡಿ ಎಂಗ್ಲೆ ತೆರಿಯಂದ ಈಗ ಮತ್ತು ಜೋಡಣೆ ಮಲ್ಪಣವು ಅಣಂಚಿತನಂಜಿ ಭಾಗ್ಯದೀಕರಣ ಅಂತಂದು ಸಂತೋಷ ವಿಷಯ ಸಾಹಿತ್ಯ ಅತ್ತಂದ ಈ ಪುಸ್ತಕ ರೂಪಡು ಬರ್ಪಣವು ಒಂದು ಇನ್ನಿತ್ತೊಂಜಿ ಕಾಲಮಾನದ ಅಗತ್ಯ ದಯಪಂಡ ಒಂಜಿ ಕಾಲೋಡು ಮಾತ ಹಿರಿಯಾಕಲೆ ಮತ್ತು ಗೊತ್ತಿತ್ತನಾಕಲು ಉಳ್ಳೇರು ನೆಟ್ಟು ಒಂಜಿ ಕಾಲೋಡು ಹಿರಿಯಾಕಲೆ ಕಾಲೋಡು ಈ ಪುಸ್ತಕ ಅತ್ತನ ಈ ಸಾಹಿತ್ಯದ ಒಂಜಿ ಪ್ರತ್ಯೇಕ ಒಂಜಿ ಬಂಡವಾಳ ಇಜ್ಜಾಂಡು ಓಲಿತ್ತಿನ ಬಂಡ ಇಜ್ಜಾನ ಬಂಡ ಇತ್ತಂಡು ಓಲಿತ್ತಿನ ಬಂಡ ಇತ್ತೆ ತರವಾಡದಿಲ್ಲವನ್ಪ ದುಮ್ಮು ಕುಟುಂಬದ ಮೂಲಸ್ಥಾನ ಆ ಕುಟುಂಬದ ಮೂಲಸ್ಥಾನನೇ ಒಂಜಿ ಸಾಹಿತ್ಯದ ಭಂಡಾರದಿಲ್ಲವು ಎಂದ್ರೆ ಭಂಡಾರದಿಲ್ಲವನ್ಪ ಕೇವಲ ಭಂಡಾರದಿಲ್ಲ ದೈವದ ಭಂಡಾರದಿಲ್ಲ ಮಾತ್ರ ಅತ್ತು ಪ್ರತಿ ವಿಷಯ ಅಲ್ಲ ಒಂಜಿ ಕುಟುಂಬದ ಬಗ್ಗೆ ಆತನ ನರಮನೆ ಈ ತುಳುನಾಡದ ಒಂಜಿ ಮೂಲ ಸಂಸ್ಕೃತದ ಬಗ್ಗೆ ಎತ್ತಂಡ ಅವು ಒಂಜಿ ಕುಟುಂಬದ ಮೂಲಸ್ಥಾನ ಆ ಕುಟುಂಬದ ಮೂಲಸ್ಥಾನೋಡು ಈ ಗ್ರಂಥ ಮಣ್ಣಲ್ಪ ಹಿರಿಯ ಆಕಳು ಆ ಕುಟುಂಬದ ಹಿರಿಯ ಆಕಳು ಉಳ್ಳೇರ ಏರಲ್ಪ ತಮ್ಮಲೆನ ಅಜ್ಜಿಯರ ಅತನ ಅಜ್ಜ ಹಿರಿಯಾರ್ದ್ಯ ಮಾಮ್ಯ ಏರು ಉಳ್ಳೇರಿ ಆಕಳೇ ಈ ಸಾಹಿತ್ಯ ಮಣ್ಣ ಗ್ರಂಥ ಅಪಗ ಐನೇ ಕುಟುಂಬದ ಆಕಳು ಕೂಟ ತಿನ್ನಟ್ಟು ಕುಟುಂಬದ ಆಕಳು ಒಂಜಿ 3 ಸರ್ತಿ ಕೂಟಿರತ್ತೇನೆ ದುಮ್ಮದ ಕಾಲೋಡು ಒಂಜಿ ಕಾಲಾದಿ ಅಪ್ಪಜನ ಒಂಜಿ ದೈವ ಆರಾಧನೆ ಅತನ ದೇವರ ಆರಾಧನೆ ಬೊಕ್ಕೊಂಜಿ ಬಿಸು ಬರ್ಬೋಕೊಂಜಿ ವಿಶೇಷವಾದಂಜಿ ಕುಟುಂಬದಲ್ಲಿ ಕೂಟನಂಚಿನ ಪದ್ಧತಿ ಇತ್ತು ದುಮ್ಮದ ಕಾಲೋಡು ಬುಕ್ಕೊಂಜಿ ಪುದ್ವಾರ ಹೊಸ ಪುಲ್ಲೆತ ಪುದ್ವಾರದಂಜಿ ಈ 3 ಸರ್ತಿ ಅಂಜಿ ಕುಟುಂಬದಲ್ಲೆಲ್ಲ ಕೂಡಂಚಿ ಪದ್ಧತಿ ಆಗಲು ಹೊಡಿತೀನಿ ಆ ಕೂಡ್ನಲ್ಪ ವನಸು ಮಲ್ಪೆರ ದುಂಬು ಆತನ ದೈವ ಆರಾಧನೆ ತಂಜಿ ಪೂಜೆ ಮಲ್ಪಣೆ ದುಂಬು ಮಾತೆರ್ನಂಜಿ ಕುಳ್ಳುದು ಪಾತೆರ್ನಂಚಿನ ಪದ್ಧತಿ ಇತ್ತು ಕೊಂಡ ಪಾತೆರ್ನ ಒರಿಯೇ ಅಂತೂ ಈ ವಿಷಯನ ಮಾತ ದುಂಬುದ ಚರಿತ್ರೆ ಇಂಚ ನಮ್ಮ ಹಿರಿಯ ಆಕಳು ಇಂಚ ಈ ಸಂಸ್ಕೃತದಂಥ ಆಚಾರವಿಂಚ ನನ್ನ ದುಂಬದಂತ ಇಂಚ ನಡಪೋಡು ಪಂಡದಕ್ಕಳು ಒಂಜಿ ಒರಿ ಕುಳ್ಳುದು ಒಂಜಿ ಬೋಧನ ಕ್ರಮ ಇತ್ತು ಐನು ಬಾಕಿ ದಾಖಲು ಕುಳ್ಳುದು ಕೆಪಿ ಕೊರಪಣೆ ಅವಾಂಡಿ ಒಂಜಿ ಬರ್ತಾರೆ ಐದು ಬುಕ್ಕನ್ ಸರ್ತಿ ಅಂತ ವರ್ಷ ಒಂಜಿ 2-3 ಸರ್ತಿ ಕೂಡ್ದಂಜಿನ ಕೂಟೋಡು ಮಾತಾಕಲೆ ಪನ್ಪಣ ಅಭ್ಯಾಸ ಹತ್ರ ಐಕ್ ಅವು ದಾನ ಏನು ಮಂಡ ಕಾಲಕ್ರಮೇಣ ಮಾತ ಒಂಚೂರು ಜನಕಲೆ ಮಾತ ಇನ್ನು ಅವಕಾಶ ಕಾಂಬಿ ಅಂಡ ಹಿಡಿದು ಬುಕ್ಕ ಪುರ್ಸೊತ್ತು ಜನ ಬೋದು ಇನ್ನು ಕೆಬಿ ಕೊರಪಣಾಕಲಿಜ್ಜಿ ಆದ ಓಡೆ ಎತ್ತಿನ ಬಂಡ ಸಾಧಾರಣ ಒಂಜಿ ಎಣ್ಣ ತಿಳಿಯಲಿಕ್ಕೆ ಬರಕ್ಕೆ ಒಂಜಿ 45 ವರ್ಷದ ಇಂಚಿ ಒಂಜಿ ಹಿರಿಯಾಕಲೆಗೆ ಒಂಜಿ ಮೂಲಸ್ಥಾನ ಒಂಜಿ ಮರ್ಯಾದೆ ಕೊರ್ಪಣ ಸಮೇತ ಒಂಚೂರು ಕಮ್ಮಿ ಅಂದು ಬರ್ತಂಡು ದಪಂಡ ಪುರ್ಸೊತ್ತಲ್ಲಿ ಹಚ್ಚಿ ಬುಕ್ಕ ಅವು ಆತೊಂಜಿ ಎಂಜಿನ ಐತದ ಭಾಷೆ ಇಟ್ಕೊಂಡು ಅವು ಆತೊಂಜಿ ಸ್ಟೈಲ್ ಹತ್ತು ಪಕ್ಕಡೆ ಜನ ಅಕಲಂಜಿ ಕಾರ್ಕಟ್ಟ ಪೂರ್ಣೆ ಬೋದು ಅಕಲಂಜಿ ಪಾತೆರ್ನೆ ಅಕಲ್ನಿ ಅಕ್ಕಂಜಿ ಪಾತೆರ್ನೆ ಅಕಲ್ ದುಂಬುದಿನ ಪಾತೆರ್ನೆ ನೀವು ಆತ ಪುರ್ಸೊತ್ತಲ್ಲ ಹಚ್ಚಿ ಅಂಕತೆ ಎಲ್ಲ ಇನಿ ಒಂಜಿನ ಅಮಸರಟ್ಟು ಬೈತ ಅವು ನೇಮದ ಅಕಲೆಲ್ಲ ಎಂಕ್ಲೆ ಪಣಿಯರುಂಡು ಎಂಕ್ಲು ಮತ್ತೆ ಏನು ಅನ್ಬೇಷಣೆ ಅಲ್ಲ ನೇಮದ ವಿಲೇವರ್ನೆಲ್ಲ ಪನ್ಪೇರು ಬುಕ್ಕ ನೇಮದ ಪೋಯಿ ಬೆಟ್ಟಿಗೆ ಅನ್ಪೇರ್ದ ನಂಗೆ 18 ಗಂಟೆ ಮುಗಿಯೋಡು ಬೊಕ್ಕ ನಿನ್ನ ಪೊಕ್ಕಡೆ ಜಂತೆ ರಾಮಾಯಣ ಮಲ್ತುಗುಲ್ಯನ ಅಂದೆ ನಂಗೆ ಅದಂಡು ಎಲ್ಲ ಬುಲ್ಪುಕಾರಿಗೆ 2 ಗಂಟೆಗೆ ಬಸ್ಸಿಗೆ ಬೋರೆ ಉಂಡು ಇಂಚ ಮತ್ತು ದುಂಬೆ ಎಂಕ್ಲೆ ಮತ್ತು ತಾಕತ್ತಿ ಹಾಕೊಂಡಲ್ಪ ಅಪ್ಪಾಗ ಏನು ಹೋಗ್ಲು ಪನ್ಪುಣೆ ಏರಿಯಾಕೊಂಡು ಅನ್ಪೇರಿ ಏರಿಯಾಕಲೆ ಗೌರವ ಉಂಡು ಎಂಕ್ಲೆಲ್ಲ ಮಾತ ಕೆಲವು ಬೇಜಾರು ಸಂಗತಿ ಪಂಡ ಎಂಕ್ಲೆ ಸಾಹಿತ್ಯ ಬಂದು ಮಲ್ಪ ಎಂಕ್ಲೆಗೆ ದೈವ ಆರಾಧನೆಗೆ ಪೂರ ಅವು ಸಂಧಿಯೇ ಈಗ ಸಾಹಿತ್ಯ ಕೆಲವು ಸಂಧಿರು ಉಂಡು ಕೆಲವು ವಿಚಾರಡುಲ್ಲ ಕೆಲವು ನುಡಿಕಟ್ಟುಡು ಕೆಲವು ಐಕೆ ಐಟಲ್ಲ ಉಪಗಾತೆ ಹಚ್ಚಿ ದೈವ ಆರಾಧನೆ ಮೂಲ ಗಾತಿನೇ ಒಂಜಿ ಬತ್ತೆ ದೈವ ಹೊತ್ತು ಪುಟ್ಟುಂಡು ಓಡೆ ಬತ್ತಂಡು ಓಡೆ ನೆಲೆ ಊರ್ನು ಈ ಕುಟುಂಬ ನೆಂಚ ಪಾತೊಂಡು ಈ ಕುಟುಂಬದ ಏರು ಮಾತ ಏಲಿಗೆಡೆ ಪಾತೊಂಡು ಅಂತ ಒಂಜಿ ಪದ್ಧತಿ ಪರ್ಮಣ ಇತ್ತಲ್ಲಿ ಇನ್ನು ಮಾತ ಐಕ್ ಅವಕಾಶ ಎಲ್ಲ ಹಚ್ಚಿ ಆಂಡ ಇನ್ನಿದ ಕಾಲೋಡು ಐದು ಬುಕ್ಕತ್ತೇನೆ ಒಂಜಿ 40 ವರ್ಷದ ದಿಂಚಿದ ತೂನಾಗ ಮನಸ್ಸರು ಈ ಪುಸ್ತಕ ಒಂದು ಸಾಹಿತ್ಯ ಸಮ್ಮೇಳನ ಅಥವಾ ಸಾಹಿತ್ಯದ ಬಗ್ಗೆ ಮತ್ತು ಎಡ್ಡೆ ಇದ್ದಂಥ ಮಾತ
ಎಡ್ಡೆ ಪುಸ್ತಕಗಳನ್ನ ಬದಿ ದೈವಾರಾಧನೆ ಬಗೆಟ್ಟು ಯಥ ನೆಟ್ಟು ಬತ್ತದು ದಪ್ಪ ನೀನು ಅವು ಆ ಕಾಲೋಡು ಅವು ಬರಲಾಂಡು ಐದು ಬುಕ್ಕದ ಕಾಲೋಡು ಎಂಜಿನ ಮಂಡ ಇಂದು ಬರಲು ಒರಿ ವಿದ್ವಾಂಸರು ಬರ್ತದೆ ಪೂರ ದೈವಾರಾಧನೆ ಕೂಟೋಡು ಬರ್ತದೆ ಕಲಾಟ ಬರ್ತದೆ ದೈವದ ಸಂಧಿನೊಂಚೂರು ಕೇಪಿ ಕೊಡ್ತು ಅತ್ತನ ದೈವದ ನುಡಿಕಟ್ಟಿನೊಂಚು ಕೇಪಿ ಕೊಡ್ತು ಅತನ ಕೆಲವು ಮಧ್ಯಸ್ಥರನಕಲ ಐನ ಹಿರಿಯಾಕಲು ಅಕಲ ಮತ ಐನ ಮಾಹಿತಿ ಕೇಳೋದು నేను ಮತ್ತೆ ಬರೆದು ಒಂಜಿ ಪುಸ್ತಕ ರೂಪ ಪಡ್ಕೊಂಡ್ರೆ ಮತ್ತೆ ಶುರುವಾಂಡ ಅವು ಬೋಡೆ ಬತ್ತಿನ ಬಂಡ ನಮ್ಮ ಯೂನಿವರ್ಸಿಟಿ ಮತ್ತೆ ಬತ್ತಿನ ಅವಳ ಎಂಕಲೊಂಜಿ ಎನ್ನೊಂಜಿ ಅನುಭವ ಪ್ರಕಾರ ಅಂದಾತ ಹೆಂಗೆ ಗೊತ್ತು ಎನ್ನೊಂಜಿ ಅನುಭವ ಪ್ರಕಾರ ನಂದು ಈತಲ ನಂಗೆ ಎಚ್ಚರಿಕೆ ಕಾರಣ ಹೋಗೊಂಡ ವಿದೇಶ ದಾಖಲೆ ಪರದೇಶ ದಾಖಲೆ ಮಾತಾ ಬರ್ತದೆ ಮುಲ್ಪ ಚೂರು ಚೂರು ಮಾತಾ ವೀಡಿಯೋ ಮಲ್ಪ ಹೆಸರು ಮಾಡ್ತೀರಿ ದೈವದ ಕೇಂದ್ರ ಬರ್ತೀರಿ ಹೆಂಗೆ ಇಂಗ್ಲೀಷರೇ ಬರ್ತೀರಿ ಎಂಗ್ಲೇ ಅರ್ಥ ಅವಜಿ ಯಾನ ಕೆಲವು ಎಂಗ್ಲೇ ಮಾಡಿದ ಅಲ್ಪ ಅಣತಾಡಿ ಉಳ್ಳಾಲ್ದಿಂದ ಉಂಡು ಅಡೆಗೆ ಅಮೆರಿಕ ದಾಖಲೆ ಸಮೇತ ಹಾಕಲು ಬಂಜಿ ಬೈತೀರಿ ಅವು ಹಾಕಲು ಮತ್ತು ಸಾಹಿತ್ಯ ತೆರಿಯರ ಬರ್ಪಣೆ ಯಾರನ್ನ ಇಂಗ್ಲೀಷ್ ಮಾತಾಡಿ ತೆರನ ಹಾಕಲಾಗಲಿ ಕೊಂಚಿ ಮಾಹಿತಿ ಕೊಡ್ತು ನೇನು ಮತ್ತು ಸಂಗ್ರಹ ಶುರು ಮಾಡ್ತೀರಿ ಆಯ್ತು ದುಃಖ ನಮ್ಮ ಮಕ್ಕಳ ಮತ ಕೆಲವು ಕ್ಷೇತ್ರ ಮಹಾತ್ಮೆ ಕ್ಷೇತ್ರ ಚರಿತ್ರೆ ಕುಟುಂಬ ಚರಿತ್ರೆ ದೈವ ಆರಾಧನೆ ಚರಿತ್ರೆ ಮಾತ ಬರೆದು ಮತ ಪುಸ್ತಕಗಳು ಮತ ಯಥ ತಾವೊಂದು ಬರ್ತೀನಿ ದಪಂಡ ಅವು ಈ ಕಾಲಘಟ್ಟವು ಸರಿ ದಪಂಡ ನೀನು ಆ ಮೂಲ ಹಿರಿಯಾಕಲ್ನ ವಿಷಯ ಮೂಲ ಕುಟುಂಬದಲ್ಲಿ ಅತನ ಹಿರಿಯಾಕಲ್ ಬಣ್ಣ ಕೇಳಿ ನಾವು ಅತನ ಬೋಧನೆ ಬಂಡ ಒಂದಂಗೆ ಹರಿಕತೆ ಈ ಹರಿಕತೆ ನಿಂಗೆ ಭಾರಿ ಮಲ್ಲ ಬೋಧನೆ ಈ ಹರಿಕತೆ ಬೊಕ್ಕ ಈ ದುಂಬುದ ಪಾರಂಪರ್ಯದ ಯಕ್ಷಗಾನ ಮಾತ ಕೆಲವು ನಂಗೆ ಭಾರಿ ತೆರಿಯನೈತೆ ಯಾನು ಸಾಲೆ ಹೋಯ್ನೆ ಆಯ್ತು ಹೆಂಗೆ ಸಾಲೆ ಓದ್ತಿದ್ದಾನೆ ದಳ ಕಲ್ತಿದ್ದಾನೆ ಒಂಚೂರು ಒಂಚಿಪ್ಪಾಗ ಅಂದು ಬರ್ತಾನೆ ಜನ ರಾತ್ರಿ ಸಾಲ ಜನ ಒಂಜಿ ಸಾಕ್ಷರತೆ ಮತ್ತೆ ಬರ್ತಾರೆ ರೈಟು ಜಿಲ್ಲೆನ ಪುದರ್ ಬರೆಯ ಮತ್ತೆ ಕಲ್ತೆ ಆಂಡಲ ಎಂಕಲ ಒಂಚೂರು ಈ ಚರಿತ್ರದ ಬಗ್ಗೆ ಒಂಚೂರು ಇಂಚ ಪಣಿವಣಿ ಸರಿ ಇಂಚ ಹೋಯ್ನ ಯಕ್ಷಗಾನ ಇರ್ತದೆ ಯಕ್ಷಗಾನ ತಾಳ ಮತ್ತಲೆ ಇಂಚಿನ ಮತ ಕೂಟೋಗ್ಬೋದು ದೈವಾರಾಧನೆ ಬಗ್ಗೆ ಎಟ್ಲ ಜನ ಹಿರಿಯ ಪಾರಂಪರ್ಯದ ಎಂಕ್ಲೆ ಬರ್ತಾನೆ ನಾವು ಏನು ಅಜ್ಜಿಯರ್ ನಕಲು ಅಜ್ಜಿ ಅಮ್ಮೇರು ಅಪ್ಪೆ ಮಗಳು ಮಾತ ಸಂಧಿ ಬಣ್ಣನಿಕೆ ಅಂತ ಐಟ ಮೂಲ ಕೊಡು ಒಂಜಿ ತೆರಿಯರ ಸಾಧ್ಯ ಅದು ಬರ್ತದೆ ಅಣ್ಣ ಇನಿ ಭಾರಿ ಅಗತ್ಯ ಅಂಜಿನ ಮಂಡ ಇನ್ನಿತ ಕಾಲೋಡು ಇಂಚಿನ ಸಾಹಿತ್ಯ ಪನ್ಪ నేను ಮಾತ್ರ ಒಕ್ಕಟ್ಟು ಮಾಡ್ಕೊಂಡ ಪುಸ್ತಕ పంಡ పుస్తక ಒಂದು ಜೀವಂತವಾದ ಏಪಲ ಆ ಕಾಲಕಲ ಓರಿಪಣ್ಣಂಚ ನಂಜಿ ವಸ್ತುಲು నేను ಏರು ಮಲ್ತೀರ ಬಂಡ ಇನ್ನಿ ಮಲ್ತನ ಹಾಕಲತ್ತು ಈ ವಸ್ತುಲಿನ ತಾರು ಮಲ್ತನ ಹಾಕಲ ದುಂಬುಡ್ದೆ ಮಲ್ತೀರ ಭಾರಿ ಋಷಿಮುನಿಗಳ ಹಾಕಲಿ ಮಲ್ತೀರ ನಂಗೆ ಅರ್ಥ ಹಾಕೊಂಡು ಮಲ್ಲ ಚರಿತ್ರೆ ಅಂತೀರ ನಂಜನ ಋಷಿಗಳ ಹಾಕಲಿ ಅಪ್ಪಗ ಆಕಲ್ಡ ಬರವು ಇತ್ತನ ಅಜ್ಜ ಅಂದ ಅರ್ಥ ಆಪುಜಿ ಬರವು ಇಜ್ಜನ ಅದಿಪ್ಪಡ ಆಕಲ್ಡ ಆಲೋಚನೆ ಉಂಡು నేను ಬರೆಪಣ್ಣಂಚನೆ ವಾ ರೂಪಡು ಬರೆಯೋದು ಗೊತ್ತಿಜ್ಜನ ಹಾಕಲ ಋಷಿಗಳ ಹಾಕಲಿ ಇತ್ತೇರು ತುಂಬ ಕಾಲೋಡು ಅಕಲ ಮಾತ ಅವರೇನ ಚರಿತ್ರೆಯನ್ನು ಮಾತ ಕೇಂದ್ರ ನಕಲೆ ಈ ರೋಮಾಂಚನ ಅದು ಈ ಕತೆ ಬೋರ್ಡ್ ಮಾಡದು ನಿಘಂಟು ಮಲ್ತನಕ್ಲೆಲ್ಲ ಓದ ಉಳ್ಳೇರು ನಮ್ಮ ಮಹಾಭಾರತ ಬರೆಯನಾರ್ಲ ಇಪ್ಪೇರು ಇವಾಗ ರಾಮಾಯಣ ಬರೆಯನಾರ್ಲ ಇಪ್ಪೇರು ಅಕ್ಲೆಲ್ಲ ಆ ಹೊರ್ತು ಕತೆ ಗೊತ್ತುಂಡು ಅಂಡ ಬರೆಪುಂಡ ಅದೆಲ್ಲ ಸಾಧನೆ ಹಚ್ಚಿ ಐಕೆ ಎಂಜಿನ ಮಂಡ ಗ್ರಂಥ ಮೂಲ ಅತನ ಲಿಪಿ ಅತನ ಒಂಜಿ ಎಂಕಲ ಒಂಜಿ ಮೌಖಿಕ ಸಾಹಿತ್ಯ ಅಂತ ಅನ್ಪುಡು ಆ ಸಾಹಿತ್ಯ ಪಂಡ ಜನಪದ ಈ ಜನಪದನ ಆರಾಧನೆ ಜನಪದನ ಮೂಲತಃ ದುಂಬುಡ್ದೆ ಅನಾದಿ ಕಾಲೋಡೆ ಇತ್ತನೆ ಆ ಋಷಿಮುನಿಕಲ್ಲಾಕಲ ಮಲ್ತನ ಜನಪದನೇ ಇತ್ತ ಕೆಲವು ಚರ್ಚೆ ಬರ್ತಿರ್ಬಾರ್ದು ಜನಪದ ಬೇತೆ ಬೊಕ್ಕ ಈ ಒಂದು ಗ್ರಂಥದ ಅಂದು ಬೇತೆ ಅಂದು ಸಾಹಿತ್ಯದ ಮತ ಬೇತೆ ಅಂದು ಅನ್ಪೇರು ನಿಜವಾದ ನತ್ತು ಜನಪದನೇ ಇತ್ತನೆ ಎನ್ನ ಅಭಿಪ್ರಾಯ ಜನಪದನೇ ಹೋಗಿತ್ತಿಲ್ಲ ಕಿರಿಯಾಕಲೆ ಪಣ್ಣವು ಮಹಾಭಾರತದ ಕಥೆ ಅಂತೆತ್ತೋ ನಂಗೆ ಅಂಚನೆ ಅರ್ಥ ಹಾಕೊಂಡು ಮಹಾಭಾರತ ಕಥೆ ಉಂಡಾಯಿನ ಹೋಲ್ ಬಂಡದ ನಿಕ್ಲಿ ವಿದ್ವಾಂಸರ ಮತ ಗೊತ್ತು ನೆಂಕದಲ್ಲ ಆತು ಗೊತ್ತು ಎಣ್ಣಲಂಜಿ ಕೇಂದ್ರನ ಅಭಿಪ್ರಾಯ ಜನಮಯ ಅನ್ಬಂಡವರು ಸರ್ಪಯಾಗ ಮಲ್ಪೇಗೆ ಆ ಸರ್ಪಯಾಗ ಮಲ್ಪೈ ನಡೆದ ಅದೇ ಮಹಾಭಾರತದ ಕಥೆ ಉಂಡಾನಂದು ಒಂಜಿ ನಂಗೆ ತೆರಿವು ಸರ್ಪಯಾಗ ಮಲ್ಪೈ ನಡೆದದೆ ಜನ ಒಂದು ಮಹಾಭಾರತ ಕಥೆ ಆಡಿದೆ ಬಂಡ ವೇದವಶರಿಗೆ ಆ ಸರ್ಪಯಾಗದ ಬಗೆಟ್ಟೆ ಐಟವಾಗಿ ತೆರಿಕೊಂಡಿರು ಜನಕ್ಕಳು ಸರ್ಪಯಾಗ ಪಂಡ ಒಂಜಿ ಋಷಿ ಸರ್ಪಯಾಗ ಮಲ್ಪೈನ ಅರ್ರ ಪುದರ್ ಓದ್ತಿದ್ದೆ ಹೆಂಗೆ ಸರ್ಪಯಾಗ ಹೋಗಿ ಭಾಗವಹಿಸಿದು ಅವು ಮತ್ತು ಬಿರಿದು ಅಲ್ಪಾಡ್ದು ಪೋಪಣ ಸಾದಿರಿ ಬೇತಂಜಿ ಋಷಿಯಾಶ್ರಮ ಉಭಯರಿಗೆ ಅಪ್ಪಗ ಅಲ್ಪ ಆಗಲು ಉಪಚಾರ ಮಲ್ತೀರಿ ತಾನೇ ಇರು ಓಡೆ ಬೈನಿದೆ ಅಪ್ಪಂಜ ಒರಿ ಜನಮಜಯ ಅನ್ಬಿಡಿ ಸರ್ಪಯಾಗ ಮಲ್ಪಯ ಮರ ಐಕ ಬೈನೇನು ಎಂಜಿನ ಸರ್ಪಯಾಗ ಉಂಡ ಉಚ್ಚುಲನ್ನು ಪೂರ ಕೆರ್ಪು ನಾವು ಅಪ್ಪ ಮಾತಿರಲ್ಲ ದಿಗ್ಬನ ಮೇಡ ಅಂದ ಇಂಚಿರೊಳಗೆ ಉಂಟ ಒಂಚ ಅಪ್ಪಣ ಇನ್ನ ಖಾತೆ ಅವು ಮತ್ತು ಖಾತೆ ಬಂಡ ಬಾರಿ ದಿಂಜೊಂಡು ಮಾರೆ ಪಣ್ಣೆ ಕಾರಣ ಏತಾ ದಿನಟು ಕುಲ್ಲಾದು ಆ ಖಾತೆನಿಗೆ ಬಿಗೊರ್ತಾ ಹಿಡಿದು ಮಲ್ತೇರಿಂದ ನಮ್ಮಂಜಿ ಮಹಾಭಾರತದ ಕಥೆ ಆತನ ಅಂಜನ ವಿಷಯ ಅಂಜನೆ ರಾಮಾಯಣದಲ್ಲ ಚ ಅಪ್ಪಣ ಎಂಜನ ಆಯ್ತು ಈಗ ಮೂಲ ಅಂಜನ ಮಾಡ್ಪಣೆ ಒರಿಯನ ಬಾಯಿಡ್ದು ಬುಕ್ಕರೆ ಬೈದನಕ್ಕೆ ಜನಪದ ಅಂದು ಅನ್ಪೇರೇಗೆ ಜನಪದಿಯ ಆ ಜನಪದಿಯ ಮೂಲತಃ ಬದಿ ಇತ್ತು ನಾವು ದೈವ ಆರಾಧನೆ ಲಂಚನೆ ಇತ್ತೆ ದೈವ ಆರಾಧನೆ ಕೆಲವು ವಿಮರ್ಶಕರು ಇತ್ತೆಲ್ಲೊಂದಿದೆ ತೊಂದರೆ ಮಂಡ ಮುಗಳು ಕೆಲವು ದಾಖಲೆ ಈ ಗ್ರಂಥದ ಆಧಾರನು ಅತನ ಕೆಲವು ಸಾಹಿತ್ಯದ ಆಧಾರನು ಅತನ ಕೆಲವು ಇತ್ಯದ ನಮ್ಮ ಅಂಚನೆ ಕಂಜಿ ಬುಕ್ಕೊಂಜಿ ಪನ್ಪೇರು ಅಂಚನೆ ಮಾತ ಆಧಾರ ಪಾತೊಂದು ಮುಗಳು ಸಂಧಿ ಪನ್ಪೇರದ ಅಣ್ಣ ಅಂದು ದೈವ ಆರಾಧನೆ ಎಂಗಳ ಪಂಜೂರ್ಲಿಡಿಗೆ ಒಂಜಿ ಸಂಧಿ ಉಂಡು ಅವಳ ತೆಂಕಾಯಿ ಭಾಗ ಮಾತ ಪನ್ಪೇರು ಇಂಚಿ ಮತ್ತಂತ ಕಮ್ಮಿ ಕುಪ್ಪೆ ಅಂಜೂರ್ಲಿ ಅನ್ಪಣಂಚಿ ಧರ್ಮದೈವ ಪಂಡ ಭೂಮಿ ಉಂಡಾಂಜಿನ ಧರ್ಮದೈವ ಆ ದೈವೋಡು ಸಂಧಿ ಅನ್ಪುಡು ಆ ಸಂಧಿದ ಅರ್ಥಂಚ ಬಂದ ಸಾಯಿಡ್ಲು ದೇವಿ ಮಾತು ಮೇಡ್ದು ಅವತ್ತು ಅಂದಂತು ಚಿನ್ನಂಗೆ ವಿಷ್ಣುಡಿದೆ ಬರ್ಪು ನಾವು ಮೂಜಿ ಮೂರ್ತಿ ನಕಲು ಉಂಡಾಯರು ವಿಷ್ಣು ದೇವಿಯರು ಈ ಭೂಮಿ ನುಂಡು ಮಾಲ್ತೇರಿಂದು ಭೂಮಿ ನುಂಡು ಮಾಲ್ಪನ ಅಲ್ಪ ಸಂಧಿರಂಜನ ಬಂಡ ಅರೆನೆ
ಮಲ್ಲ ದೇವರೇನ ಆತನ ಮಲ್ಲ ಒಂಜಿ ದೈವ ಶಕ್ತಿನಿಗೆ ಬಾಲೋಲಿ ಇಂದು ತುಳುಟು ಒಂಜಿ ಪನ್ಪುಂಡು ಬಾಲೋಲಿ ಇಲ್ಲ ಒಂಜಿ ಬಡಕಾಯಿ ಬಾಲೋಲಿ ಒಂಜಿ ಕೋಟಿ ಅನ್ನ ಬಾಲೋಲಿ ಬೊಕ್ಕ ಒಂಜಿ ಬಾಲೋಲಿ ಈ ಬಾಲೋಲಿ ನಕಲೆಡ್ಲ ಮೂಜಿನ ಮಣ್ಣದ ಬಾಲೋಲಿ ನಕಲೆಡ್ಲ ಕೋಟಿ ಅನ್ನ ಬಾಲೋಲಿ ಬಂಡ ಒರಿ ಜೈನ ಮಾನತನೋಡು ಬಾರಿ ಮಲ್ಲ ಒಂಜಿ ವಿದ್ವಾಂಸ ಬರೆಯನಾರಲ್ಲ ಬಾರಿ ಮಲ್ಲ ದೈವ ಆರಾಧಕ್ಕೆಲ್ಲ ದೈವಲೇನ ಒಂಜಿ ನಿಯಂತ್ರಣ ಮಲ್ಪೇರಲ್ಲ ಆತನ ಇನ್ನು ಪ್ರಕಟ ಮಲ್ಪೇರಲ್ಲ ಅಡ್ಲ ಯಥಾ ಒಂಜಿ ಮಂತ್ರದ ಅನುಭವ ಪಡೆನಾರು ನಮ್ಮ ಮುಜುರ ಪಡಂಗಾಡಿ ಬಾಲೋಳಿ ಉಪದೇಶಿಯಿಂದ ರೆಡಿ ಮಲ್ಪೇರಿ ರಕ್ತೇಶ್ವರನ ಮೂಲ ಒಂಜಿ ರಕ್ತೇಶ್ವರಲ ಪಿಲ್ಚಾಂಡಿನ ಮೂಲ ಒಂಜಿ ಸ್ಥಾಪನೆ ನಂಜಿ ಉಗಮ ನಂಜಿನ ಜಾಗ ಎತ್ತಂಡವು ಮುಜುರ ಪಡಂಗಾಡಿ ಅಲ್ಪ ಬಾಲೋಲಿ ಉಪದೇಶಿಯಿಂದ ರೆಡಿ ಮಾಡ್ತೀರಿ ನಾನು ಮಂತ್ರವಾದೀನಿ ಅಂಚಿನಟ್ಟು ಆನಂದವನ್ನಟ್ಲ ಉಂಟು ಬುಕ್ಕೊಂಜಿ ಬಾಲೋಲಿ ಪೂರ ತೆರ್ನಾರು ಪೂರ ಸಾಧ್ಯತೆನಾರು ಪೂರ ಸೃಷ್ಟಿಕರ್ತೆ ಆರೆಲ್ಲ ಸಂಧಿಡೆಂಕಲು ಬಾಲೋಲಿಂದೇ ಅನ್ಪಣೆ ಬಾಲೋಲಿ ಅಂಚಿನ ಬಾಲೋಲಿಯಿಂದೆ ಪನ್ಪಣಂಜಿನ ವಿಷ್ಣುಲ್ಲ ಈ ಸಂಧಿದಾದರೊಟ್ಟು ಬಾಲೋಲಿಂದೆ ಬಂತೇರಿ ಕಾಲೋಡು ಆ ಬಾಲೋಲಿ ಕುಪ್ಪಂಜೂರಿನ ಸಂಧಿರಂಚ ಮಾತ್ರ ಮಂಡ ಬಾಲೋಲಿ ಬಲಕಾಯಿ ತಟ್ಟಿಯರಿ ಬಾಣ ತೇರ್ತೇರಿ ಎಡಗಾಯಿ ತಟ್ಟಿಯರಿ ಭೂಮಿ ತೇರ್ತೇರಿ ಅಂದು ಐನು ಎಂಕ್ಲು ಪಣ್ಣ ಗಂಜ ಅರ್ಥ ಆಯ್ತವು ಬಡಕ ಒಂಜಿ ಬಂಜಿಕಾಯಿ ಇಟ್ಟು ಬಾಣವನ್ನು ತೇರ್ತೀರಿ ಬುಕ್ಕಂಜಿಕಾಯಿ ಇಟ್ಟು ಭೂಮಿನ ತೇರ್ತೀರಿ ಆ ಭೂಮಿ ತೇರಿನ ಬಾಣಲ ಭೂಮಿಲ್ಲ ತೆರೆದು ಅಂತರ ಆತನಕ ಈ ಭೂಮಿ ಬಾಣೋಡು ಈ ಇಮ ಮೋಡ ತುರುವಣ್ಣಲ್ಪ ತಾಳವೇ ತಂಬ ಅನ್ಪಣ ತೆಡ್ಡಿಲು ಮುರೆಸಂಡಿ ಆಯ್ತಾ ತೆಡ್ಡಿಲು ಮುರೆಸಿದನಕಾಯ್ತು ಕುಂಕುಮ ಅನ್ಪಣ ಪನಿದಾರೆ ಭೂಮಿ ಊರುಂಡು ಬರ್ಸ ಭೂಮಿ ಊರಿನ ಕದಿಕೆ ಅನ್ನೋ ದೈ ಉಂಡು ಗರಿಕೆ ಅನ್ನೋ ಪೇರು ನಮ್ಮ ಆ ಕದಿಕೆ ಅನ್ನೋ ದೈ ಪ್ರಥಮೋಡು ಕೊಡ್ತೀನಿ ಐದಕ್ಕೆ ಒಂಜಂಜಿ ದೈಕುಲು ಮತ ಕೊಡ್ತೀನಿ ಅಂತ ಬಾರೆ ಬೊಕ್ಕ ಪದುಪ್ಪೆ ಬೊಕ್ಕ ಬಾರು ಅತಿಕಾರ ಬಾರು ಅನ್ಪಣ ಅಧಿಕಾರ ಬುಲೆ ಬೊಕ್ಕ ಗೆಜ್ಜಗಿರಿ ಕೆಂಪು ಪದುಪ್ಪೆ ಅಂದು ಆದೋಲಿ ಬೋದೋಲಿ ದೈ ಬಾರೆ ಅಂದು ಇಂಚಿನ ಮಾತ ಒಂಜಂಜಿ ಸೃಷ್ಟಿ ಆಂಡು ಐದುಕ ಮಾತಂಜಿ ಭೂ ಸೃಷ್ಟಿ ಆದ ಭೂಮಿಡು ಮಾತ ಬಲ್ಲಾಳೆಳೆ ಮೇಲು ಒಂಜಂಜಿ ಸಂಧಿಡು ಮಾತ ಬೇತೆ ಬೇತೆ ರೀತಿ ಬರ್ತಂడి అయినా నెట్టయితే మేదిని నిర్మాణದ ನಂಗೆ ಪನ್ಪ ತೂಪನವ ದೇವಿ ಮಾತ್ಮೇಡಕ್ಕೆ ಸ್ಕಂದ ಪುರಾಣದ ದೇವಿ ಮಾತ್ಮೇಡ್ತನಾಗ ಮೇದಿನಿ ನಿರ್ಮಾಣದ ಒಂಜಿ ವಿಷಯ ತೋಜಿನ ಮೇದಿನಿ ನಿರ್ಮಾಣ ಮಾಡ್ತೀರಿ ವಿಷ್ಣು ಒಂಜಿ ಕೈ ನಿಂಚದ ತಂಚಿ ಮಾಡ್ತೀರಿ ರಡ್ಡು ಜನ ಅಕಲ ಪುಟ್ಟಿಯರಿ ಅಕಲನಿ ಕೆರಿಯರಿ ಅಕಲ ಹಿಡಿದು ಭೂಮಿ ಉಂಟಾಂಡು ಇದು ಸಾಹಿತ್ಯಡು ಅಪ್ಪಣ ಈ ಸಂಧಿಡ್ಲ ಅಂಚಿನ ಈ ಸಾಹಿತ್ಯలు ಮಾತ ಇತ್ತ ಅಂಚಿನ ಸಾಹಿತ್ಯದ ಸಂಧಿಲು ಮಾತ ಈ ದೈವ ಆರಾಧನೆ ಅತ್ತಂಡ ಈ ಕೆಲವು ಜನಪದಿಯ ವಿಷಯವನ್ನು ಮಾತ ಬೈತನ ಉಂಡು ಐನು ಮಾತ ಇನಿ ಅವು ಮಾತ ಕೆಲವು ಮಾತ ಬಾಯ್ದು ಆವಂಟದ ಪೋತುಲು ಇನಿ ಪನ್ಪುಣಾಕಲೆ ಕೆಲವು ಕೇರ್ನಾಕಲ್ಲಚ್ಚಿ ಪನ್ಪುಣಾಕಲ್ಲಚ್ಚಿ ಅಂಚನೆಗೆ ಮಾತಂಜಿ ಈ ಪುಸ್ತಕದ ರೀತಿಲೊಂಜಿ ಲಿಪಿಟ್ ಇತ್ತನ ಅವು ಭಾರಿ ಅಡ್ಡ ವಿಷಯ ನಾನು ದುಂಬುಗಳ ಒರಿಯಲು ಸಾಧ್ಯ ಉಂಡು ಎಂಕ್ ಈ ಪುಸ್ತಕ ಮಾತ್ರ ಕೆಲವತ್ತೆ ನಮ್ಮ ಈ ಸಂದರ್ಶನ ಮಲ್ಪೇರಿ ಟಿ ವಿಡು ಮಾತ ಸಂದರ್ಶನ ಮಲ್ಪೇರಿ ಕೆಲವು ಮಾತ ಇನ್ನೊಂಜಿ ಇತ್ತೆ ಮಾತ ಮೊಬೈಲ್ ಸಂದರ್ಶನ ಮಲ್ಪೇರಿ ಇನ್ನು ಮಾತ ನಮ್ಮ ಮೂಲತೇನು ಜೀವನ ನಂಚದೊಂಜಿ ವಿಷಯ ಎಡ್ಡೆ ಬೇಲೆ ಐಟ್ಲ ರಘುವನ್ನೇರಿ ಮುಪ್ಪನೇ ಪುಸ್ತಕ ಅಂದು ಪಂಡಿತ ಪುಸ್ತಕ ಬರೀತೀರಿಗೆ ಅಪ್ಪಣೊಂಜಿ ಪುಸ್ತಕ ಬರೆಯೋಡ್ನಲ್ಲ ಒಂಜಿ ಸಾಹಿತ್ಯ ಮಲ್ಪೋಡ್ನಲ್ಲ ಇನ್ನೊಂಜಿ ಜೋಡಣೆ ಮಲ್ಪೋಡ್ನಲ್ಲ ಪೂರ ಅಕಲೆಗೆ ಅವು ಎನ್ನಲೆ ಕೂಡ ಈ ಜನ್ಮದ ಆತಕಲೆ ದುಂಬದ ಜನ್ಮದ ಆತನೊಂಜಿ ಪೂರ್ವ ಜನ್ಮದ ಒಂಜಿ ಒಂದು ಆಧಾರದ ಮಾತ್ರ ಅಕಲೆ ಪುಣ್ಯ ಅಂಚನೆ ಮಾತ್ರ ದ್ವಿದಿನ ಮಾತ್ರ ನಾನು ದುಂಬಗ ಆ ಪುದಾರನ್ನು ಬರಿತದೆ ಒಂಜಿ ಸಮಾಜೋಗ ಪಟ್ಟಣಂಚನೊಂಜಿ ಕೆಲಸ ಈ ಪುಸ್ತಕದ ಮಲ್ತ ಬೈದಿರಿ ಅವಟ್ಲ ಇಂಥ ಪುಸ್ತಕಗಳ ಎಣ್ಣನಲಿಕೆ ಅಂತ ಉಂಡು ಈ ಎಣ್ಣನಲಿಕೆ ಅಂತ ಮನಪಂಚ ಒಂಜಿ ನೆತ್ತ ಅರ್ಥಂಜನೆ ಮಾಡ ತಾನು ಒರಿ ತನ್ನ ಐಕೊಂಜಿ ಕೆಲಸ ಆತನೊಂಜಿ ಒಂಜಿ ಕರ್ಮ ವಿಭಾಗೋಡು ಐಕೆ ತೊಡಗಿಸದೆ ಐಟಾಪಿನ ಕಷ್ಟ ನಷ್ಟ ಬೇನೆ ಬೇಸರನ್ನು ಮಾತ ಒಂಜಿ ಸಮಾಜಕ್ಕೂ ವ್ಯಕ್ತಪಡಿಸೋನಂಚಿನ ಒಂಜಿ ಅರ್ಥ ಈ ಪುಸ್ತಕಗಳು ಉಂಡು ಇಪ್ಪು ಅಂಟದೆನ್ನೊಂಜಿ ಕಾಲೊಂಜಿ ಪುದರಡೆ ಅನ್ನೊಂಜಿ ಆಲೋಚನೆ ಉಂಡು ಎಣ್ಣ ನಲಿಕೆ ಬಂಡ ಕೇವಲ ಎಣ್ಣ ನಲಿಕೆಯನ್ನು ತೂಲೆ ಮಾಡೋ ಪ್ರಶ್ನೆ ಆಯ್ತು ಎಣ್ಣ ನಲಿಕೆದ ಭಂಗ ಆತನ ಎಣ್ಣ ನಲಿಕೆದ ಸ್ಥಿತಿ ನೆಟ್ಟು ಮತ್ತು ಇಪ್ಪು ಒಂಜಿ ಅರ್ಥ ಈ ಪುಸ್ತಕಗಳು ಉಂಡು ಇಪ್ಪು ಅಂಚಿನ ಒಂಜಿ ಮಾತ ಮಲ್ಪವನ್ನ ಅಲ್ಪಲ ಮಾತ ತೆರಿವಣ್ಣ ಅಲ್ಪಲ ಅಂಚನೆ ಈ ಕವನ ಬರೆಪಣಲ್ಲ ಅಂಚನೆ ಕವಿ ನಕಲು ಕವನ ಬರೆಪಣಲ್ಪ ಕೆಲವು ನವನದ ಮೂಲತವೋ ಉಂಡ ಮೂಲ ಸಂಸ್ಕೃತರ ಬೈದಿನ ಜನಪದಿಯೋ ಉಂಡ ನಂಗೆ ಕಣ್ಣುಗೋ ತೋಜುಂಡ ಅವತ್ತನ ಓ ಸತ್ಯ ಅವು ಎತ್ತಿತ್ತಿಂಡಲ್ಲ ಆಯ್ತು ಒಟ್ಟು ಚೂರು ಅಕಲ್ನೆಲ್ಲೊಂಚೂರು ಅಕಲ್ನ ಕಲ್ಪನೆ ಹಿಡ್ಕೊಂಡು ಮಾತಾ ಕಲ್ಪನೆ ಅಕಲಕಲ್ ಕಲ್ಪನೆ ಇಪ್ಪುಂಡು ಕವಿ ಉಂಡ ಕಲ್ಪನೆ ಆ ಕಾಲ್ಪನಿಕ ಒಂಜಿ ನಂಜಿ ಅರ್ಥಲ್ನ ಐಕೊಂಜಿ ಕೊರ್ದಾನಗ ಅವು ಐಕೊಂಜಿ ಸರಿ ಐಕೊಂದು ಬರ್ಪುಂಡು ದಯಪಂಡ ನೆಕ್ಕು ತುಂಬಲ ಬೈದಿನ ಕೆಲವು ಕ್ಷೇತ್ರ ಮಾತ್ಮೆ ತಗೊಂಡಿಲ್ಲ ನಮ್ಮ ಕೆಲವು ಮಲಮಲ ಕ್ಷೇತ್ರ ಮಾತ್ಮೆ ಐತೆ ಉದಾಹರಣೆಗೆ ಧರ್ಮಸ್ಥಳ ಕ್ಷೇತ್ರ ಮಾತ್ಮೆ ಅಟಂತ ಕಟಿಲ್ಲ ಕ್ಷೇತ್ರ ಮಾತ್ಮೆ ಮತ್ತು ಯಕ್ಷಗಾನ ರೂಪಡು ಬರೋದುಂಡು ಐಟು ಮಾತ ಕೆಲವು ಸಂಧಿ ರೀತಿಯಲ್ಲೇ ಐಟಿಚ್ಚಿ ಕೆಲವು ಚೂರು ಐಟು ವ್ಯತ್ಯಾಸ ತೋಜು ನಂಗೆ ಸಂಧಿದ ಕ್ರಮ ಬೇತೇನುಂಡು ಕ್ಷೇತ್ರ ಮಾತ್ಮ ಕ್ರಮ ಉಂಡು ದಾಯ ಮಲ್ತೇರು ಬಂಡ ಆ ಸಂಧಿದೇನೇ ಪೂರ ಮಲ್ಪೇರು ಲಾಭ ಜೈಕಿ ಕೆಲವು ಐಕೆ ಅವು ಹತ್ತನಲ್ಲ ತೋಜಿನ ಅವು ಅಂಚ ಅವು ಅಕ್ಕೊಂಜಿ ಬಡ್ಚ ಅನ್ನಂದು ನಮ್ಮ ಇತ್ತದ ನಮ್ಮ ನೆಟ್ಟು ಬರೆಪುಣಕಲ ನೆಟ್ಟು ಅತ್ತಂಡ ನೇನೆ ಕೊಂಚ ಕುಡಿಸೋದು ಬರೆಪುಣ ದಯ ಬಂಡ ಅವು ಮಲ್ತರಂಚಿನ ಒಂಜಿ ಚೌಕಟ್ಟು ಪೊರ್ಲಾವುಡು ಜನಪಲ್ಲಿ ಒಪ್ಪೋಡು ಆ ಒಂಜಿ ಮನತಿರ ಮಾತಿರಲ್ಲಂಜಿ ಮನದಟ್ಟ ಆವಡ ಮತ್ತೆ ಇಷ್ಟಿಡು ಕೆಲವು ಅಕಲಕಲ ಕಲ್ಪನೆ ಇಡ್ಲ ಒಂಚೂರು ಚರಿಕೆ ಮಾತ್ರ ಭರ್ತಿ ಮಾಡ್ತದೆ
ಬರೆದು ಸಾಹಿತ್ಯನಾಗಲು ಬರೆಪಣ ಕ್ರಮ ಉಂಟು. ಅಂಚನಾಗ ಈ ಸಾಹಿತ್ಯ ಪರಮನಲ್ಪ ದೈವಾರಾಧನೆಗೆ ಸಂಬಂಧಪಟ್ಟ ಮೌಖಿಕ ಸಾಹಿತ್ಯ ಬರ್ತದೆ. ಸಂಧಿ ಅತ್ತಂಡ ದೈವದ ಕಟ್ಲೆ ಅತ್ತನ ದೇವರನ್ನ ಕಟ್ಲೆ ಮಾತಾಬಿಡುದು ನಮ್ಮ ನರಮನೆನ ಸಮೇತ ಸಂಧಿ ಉಂಡು. ನರಮನೆ ಸಮೇತ ಪುಟ್ಟುದು ಸೈಪುನಡೆ ಮುಟ್ಟ ನರಮನೆ ಹೆಂಚಿನ ಸ್ವಡಸ ಕ್ರಿಯೆ ಅದು ಮನಪುಡು. ಆ ಸ್ವಡಸ ಕ್ರಿಯೆ ಸಂಬಂಧಪಟ್ಟ ಕೆಲವು ಸಂಧಿಲುಳ್ಳ ನರಮಣೆ ಹೆಂಚ ಹಂಚ ಆತಂಡು ನರಮಣೆ ಹೆಂಚಿನ ಬಾರೆ ಬಾರಂಡು. ಉದಾಹರಣೆಗೆ ಎಂಗಳು ಕಲ್ಲುಟ್ಟಿಗೆ ಅತನ ಸತ್ಯದೇವತೆಗೆ ಒಂಜಿ ಅರದಾಲ ಪಾಡಿನಾಗ ದುಮ್ಮದ ಕಾಲೋಡಂಜಿ ಸಂಧಿ ಮಂಡು ಅಂತಾರೆ ಎಂಗಳ ಹಿರಿಯಾಕಲು ಎಂಗಳು ಮಾತ ಏನಂಚು ಊರುತ್ತೆ ಎಂಗ್ಲೆ ಆತ ಪುರುಸೋತಲ ಹಚ್ಚಿ ಸಂದರ್ಭ ದಿಕ್ಕುಚ್ಚಿ ಅವಂಡ ವರ್ಣನೆ ಒಂಜಿ ಬಾಲೆ ಪುಟ್ಟದು ಆ ಬಾಲೆ ಮಲ್ಲಾಯಿನ ಇಟ್ಟದು ಆಯ್ತ ಮಲ್ತೇರಿ ಎಂಕುಲ್ನ ಸಂಧಿಡೆಂಜಿನ ಉಂಡು ಬಂಡ ಒವೇ ಒಂಜಿ ಶಕ್ತಿ ಅಂಡ ಈಶ್ವರ ಪಾರ್ವತಿನ ಬರಂದನ ಕಥೆನ ಹೆಚ್ಚಿ ಸಂಧಿಚ್ಚಿ ಈಶ್ವರ ಪಾರ್ವತಿ ಈಶ್ವರ ಸಾಂಕೇರಿ ಪಾರ್ವತಿ ಪೆರಿಜೋಲಿತ್ತೇರಿಂದು ಬಂಡ ಸಾಂಕೇರಿಂದು ಪಂಜೂರಿನ ನಟರುಂಡು ಕಲ್ಲುಟ್ಟುಂಡು ಮಾತಾ ಸಂಧಿಡ್ಲು ಉಂಡು ವಾಯುಶ್ವರ್ಯ ಯಾ ಪಾರ್ವತಿ ಅಂಡ ಇತ್ತದಾಗ್ರ ಇಂತೂರ ಇಮರ್ಥ ಮಲ್ತೊಂದುಳ್ಳಿ ರಾಂಡ್ಲ ಎಂಕಲ್ನ ಸಂಧಿರಂಚೆ ಉಪ್ಪುಣೆ ಅಂಚನೆ ಈಶ್ವರ ಸಾಂಕೇರಿ ಪಾರ್ವತಿ ಪೆರಿಜೋಲಿರಿ ಅಂಚನವೇ ಸಂಧಿ ಸತ್ಯದೇವತೆ ಎಲ್ಲ ಸಂಧಿ ಉಂಡು ಅಂಚನೆ ಸತ್ಯದೇವತೆ ಕನ್ಯಾ ಪೊಣ್ಣಲೆ ಸಂಧಿ ಎಂದು ಅನ್ಪಡೆಗೆ ಆ ಬಣ್ಣ ಬಾಟ ಕುಳ್ನಾಗ ಪೊಣ್ಣು ದೈವಲೆಗೆ ಎಂಕುಲು ಬಣ್ಣ ಬಾಟ ಕುಳ್ನಾಗ ಕನ್ಯಾ ಪೊಣ್ಣಲೆಲ್ಲ ಸಂಧಿ ಅನ್ಪಡೆ ಅಂದು ಬಂಡ ಸುರು ಜೋಕುಲು ಬುಟ್ಟಿಯರಿ ಅವಳ ಈಶ್ವರ್ಯ ಸಾಂಕ ಒಂದನ ಪಾರ್ವತಿ ಪೆರಿಜೋಲಿ ಅಂದನ ಸತ್ಯೋಡು ಪುಟ್ಟನ ಜೋಕುಲು ಅಕಲಿ ಪೂರ ಪನ್ಪ ಈಶ್ವರ್ಯ ಪುಟ್ಟದಲ್ಲಿ ಪುಟ್ಟದಲ್ಲಿ ನಜ್ಜರಿ ಪಾರ್ವತಿ ಸಾಂಕದಲ್ಲಿ ನಜ್ಜರಿ ಈಶ್ವರ್ಯ ಪುಟ್ಟ వందನ ಪಾರ್ವತಿ ಪೆರಿಜೋಲಿ ಅಂದನ ಸತ್ಯೋಡು ಪುಟ್ಟನ ಜನ ಕನ್ಯಾ ಪೊಂಡುಲು ಅಕಲ 3 ಜನ ಪೊಂಜೋಕುಲು ಆ 3 ಜನ ಪೊಂಜೋಕುಲು ಎಲ್ಲೇ ಪೋರಿ ಅಕಲನ್ನು ಪೋಲು ಕುತ್ತೇರಿ ಪಾಲದಲ್ಲಿ ಹಿಡ್ದು ತಲಿಪಿಡಿಯರು ಪಾಲದಲ್ಲಿ ಹಿಡಿದು ಬಿಡ್ದು ತಕ್ಕಣದಲ್ಲಿ ಹಿಡ್ದು ತಲಿಪಿಡಿಯರು ತಕ್ಕಣದಲ್ಲಿ ಹಿಡ್ದು ತೊಟಿಲದಲ್ಲಿ ಜಪುಡ್ನಾಗ ಅಕಲೆ ಮಾತ್ರ ಕೆಲವು ಕಟ್ಟುಪಾಟ್ಲು ಮಾತ್ರ ಉಳ್ಳ ಸಂಧಿ ಮನಪಡ ಎಂದು ಉಂಡು ರೀ ಅಕಲ ಇಂಚ ಮಾಲ್ತೀರಿ ಇಂಚ ಶುದ್ಧ ಮಾಲ್ತೀರಿ ಐದಕ್ಕೆ ಜೋಕುಲು ಕಂಕಣೆ ಬುಡಿಯರಿ ಒಂಚೂರು ಗೋಡೆಗೆ ಬಂಜಿ ಕೊಡ್ದು ತಡ್ಡ್ಯಾಗ ಬೇರೆ ಕೊಡ್ದು 4 ಜನ ನಡಪಣಗ ಅಕಲ್ನ ಕಾರ್ದ ಪೊರ್ಲು ತೂದು ಕಾರ್ಗೆ ಗೆಜ್ಜೆ ಮಲ್ಪೈರಿ ಸೊಂಟದ ಪೊರ್ಲು ತೂದು ಸೊಂಟకు ನೇವಲ ಮಲ್ಪೈರಿ ಕೆಕ್ಕಿಲ್ದ ಪೊರ್ಲು ಸೋತು ಕೆಕ್ಕಿಲ್ ಕಿಲಬಂದಿ ಮಲ್ಪೈರಿ ಮೂಕದ ಪೊರ್ಲು ತೂದು ಮೂಕು ಮುದ್ದಸನ ಮಲ್ಪೈರಿ ಕೆಬಿತ್ತಾಗ ಪೊರ್ಲು ಕೆವಿಕೆ ಓಲೆ ಮಲ್ಪೈರಿ ನೆತ್ತಿದ ಪೊರ್ಲು ತೂದು ನೆತ್ತಿಗೆ ನೆತ್ತಿ ಭಕ್ತಲೆ ಮಲ್ಪೈರಿ ಮಾತ ಆಭರಣ ಮಲ್ಪೈನಗಾಲ ಮಾತ ಉಂಡು ಎಲ್ಲೇ ಬೋದು ಮಲ್ಲೆ ಅನ್ನ ಪೊರ್ತುಗು ದುಮ್ಮದ ಕಾಲೋಡು 7 ವರ್ಷ ಅಂದು ಪನ್ಪೇರಿ ಆ ಕಾಲೋಡು ಜೋಕಲಿಗೆ ಬರವ ಕಾಲ ಪಡ್ಬಂಡು ಸುರುಕು ಪೊಯ್ಯದ ಬರವು ರಡ್ನೆ ಅರಿತ ಬರವು ಪೊಯ್ಯದ ಬರವ ಕಟ್ಟ ಅರಿತ ಬರವ ಅತನ ಜೋಕುಲು ಒಂಜಿ 15 ವರ್ಷ ಕತ್ತೆ 14 ವರ್ಷ ಪ್ರಯಾಣಗ ಅಪ್ಪ ಮೇರುಗಳು ಒಂದು ಚಿಂತನೆ ಮಲ್ತಿರಿಗೆ ಬಂಡೆ ಎಂಕ್ಲಿಗೆ ಜೋಕುಲು ಮಲ್ಲಾಯ ನನ್ನ ಜೋಕಲಿನ ಹೊರಿಯ ಸರಂಗೆ ಪಾಡೋಡು ಅಗ್ಲಿಗೆ ಲಗ್ನ ಹೊಡತ್ತ ಅಂತ ಕೇಂದ್ರಾಗ ಈ ಜೋಕಲಿಗೆ ಕೇಂಡಿಗೆ ಬತ್ತ ಅಗ್ಲು 3 ಜನ ಬತ್ತ ಅಪ್ಪ ಮಾಡಿ ಪನ್ಪೇರಿಗೆ ಎಂಕ್ಲು ನಿಖಲ್ನ ಚಿಂತನೆದಲ್ಲ ಅಗತ್ಯಜ್ಜಿ ಎಂಗಳು ಸತ್ಯಡು ಪುಟ್ಟನಾಗಲು ಸೌದೋಡು ಬಲತನಾಗಲು ಎಂಗಳಿಗೆ ಸತ್ಯನೇ ಮಿಥ್ಯ ಎಂಗಳಿಗೆ ಆನಮೋನೆ ತೂಪುಜಿ ಮಣ್ಣ ಕರಟ್ಟು ಅಡುಪುಜಿ ಮರತ ತಟ್ಟುಗೋಡು ಬಲಸುಜಿ ಪಂಡ ದುಮ್ಮದ ಕಲಂಚತ್ತ ಮಣ್ಣದ ಕರಳ ಮರತ ತಟ್ಟುಗೋಲ ಮಣ್ಣ ಕಡುಪು ಕರಟ್ಟು ಅಡುಪುಜಿ ಮರತ ತಟ್ಟುಗೋಲು ಬಲಸುಜಿ ಆನೆಮೋನೆ ತೂಪುಜಿ ಎಂಗಳು ಸತ್ಯಡು ಪುಟ್ಟನಾಗಲು ಸತ್ಯನೇ ಎಂಗಳು ಪಾಲನೆ ಮಾಡ್ತಾ ಬರ್ಪ ಮೆರೆ ಅಂದು ಅಪ್ಪಗಾರೆ ಕೊಂಚ ಮಂಡೆ ಹಚ್ಚಾಂಡು ಇದು ಜವಂದಿ ಪೊಂಜೋಕುಲು ಇಂಜಿನ ಸತ್ಯರು ಬರಮಕ್ಕಳು ಎಂಚೆ ಬದುಕುವೇರು ಪನ್ನಕ್ಕೆ ಹಾಕಲು ಪನ್ಪೇರಿಗೆ ಎಂಕ್ಲೆ ಕೊಂಚಿ ಕಲ್ಲದ ಗುಂಡ ಕಟ್ಟಲೆ ಐತ ಸುತ್ತ ಪೂತ ದೈ ನಡಪಲೆ ಎಂಕ್ಲೆ ಪ್ರಕೃತಿ ಆತೆ ಯಾವ ಏಟ್ ಹೆಚ್ಚಿಗೆ ಆಲ ಹೊಡಿಚಿ ಎಂಕಲ ಆತೆಟ್ಟು ಎಂಕ್ಲು ಜೀವನ ಕರಿಪು ಅಂದು ಆಂಡಲ ಈಶ್ವರ ದೇವರಂಚೆ ಮಲ್ತೆಲ್ಲ ಕೂಡ ಈಶ್ವರ ದೇವರ ಸಂಕಲ್ಪ ಮಾಡಿಕೆ ಮುಕ್ಕಲ ಸತ್ಯ ಶೋಧನೆ ಮಲ್ಪಡು ಅಪ್ಪಗ ಸತ್ಯ ಶೋಧನೆ ಮಲ್ಪರೆ ಬಡದು ಒರಿ ಜಾರೆ ಮಾಗಿ ಎಂದು ಪನ್ಪಡು ಸಂದೀರ್ ಪನ್ಪಂಚ ಜಾರೆ ಮಾಗಿ ಎಂದು ಬುಕ್ಕ ಜಾರೆ ಮಾಗಿ ಅನ್ನ ಬುಕ್ಕ ನೆಕ್ಕಲದತ್ತನು ಭಗೀರಥ ತಗಲದತ್ತನು ಬೇರೆ ಕತೆಟ್ಟಿ ಜಾರೆ ಜಂದಿ ಜಾಗೆಡು ದಾರೆ ಉಂಡು ಮಲ್ತನೆ ಭಗೀರಥೆ ಅನ್ಪೇರು ಪಂಡ ಸಂದಿರಂಚ ಅನ್ಬಿಡು ಜಾರದ್ದಂದ ಜನಗಿರ ಹೋಗ್ಬಿಡು ನೀರಿಜ್ಜಂದ ನಿಗ್ಗಿರ ಹೋಗ್ಬಿಡು ಪಂಡ ಕಾಲ ಪರಿಸ್ಥಿತಿ ಅಂಚ ಇರ್ನ ಅಂದುಂಡತ್ತೆ ಕಟೀಲು ಕ್ಷೇತ್ರ ಮಾತ್ಮೇಡು ಪನ್ಪೇರದು ಜಾಬಾಲಿ ಆ ಜಾಬಾಲಿ ಋಷಿ ಅಂಚನ ಪ್ರಯತ್ನ ಮಾಡ್ತೀನಿ ಅಂಚನೆ ಬೇರೆ ಜಾರೆ ಮಾಗಿ ಪ್ರಯತ್ನ ಮಾಡ್ತಿರೋ ಸಂದಿರು ಉಂಡು ಅಪ್ಪಾಗ ಅಂಚಿನ ಅವೇ ಜಾರೆ ಮಾಗಿ ಬತ್ತದು ಮೇರಿ ಅಮ್ಮೇರಿ ಅಲ್ಪ ಸಂಕಲ್ಪ ಮಾಡ್ತೀರಿ ಇಂದುಕಲ್ಲ ಸತ್ಯನ ಶೋಧನೆ ಮಾಡ್ತಾನೆ ಏರ್ನೇಕೆ ಮಿಥ್ಯ ಅಂತ ಬಂದಾಗ ಜಾರೆ ಮಾಗಿ ಬತ್ತಿಗೆ ಅನ್ಬೇಕು ಇರು ದಾನೆ ಎಂಗಳು ಅಂತಾನೆ ಅಪ್ಪಣ ಎಂಕಲ್ಲ ಮೂಜಿ ಪೊಣ್ಣು ಜೋಕುಲ್ಲ ಅಕಲು ಬಾರಿ ಸತ್ಯವಂತರಿಗೆ ಯಾಕಂದ್ರೆ ಸತ್ಯನ ನಿಮಿತ್ತ ಮಲ್ಪಡೋಣ ಪನ್ನಾಗ ಅಕಲೇನು ಕಲ್ಲಗುಂಡ ನಡಪಲೆ ಕಟ್ಟಾಲೆ ಪೂತದ ನಡಪಲೆ ಇಂಕಲು ಅಲ್ಪ ಆನೆ ಮನೆ ತೂಪುಜು ಅಂತೀರಿ ಸೂರ್ಯನ ತೂಪುಚೇರಿ ಹಾಕಲು ಸೂರ್ಯನ ತೂಪುಚೇರಿ ಹಾಕಲು ಅಪ್ಪನ ಅಂಚಿತನ ಅಕಲು ಸತ್ಯಶೋಧನೆ ಮಲ್ಪಡ ಅವನು ಯಾನ್ ಮಲ್ಪೆ ಅಂದು ಅಂಚ ಅಕಲದ ಎಂಜಿನ ಮಲ್ಪೇರು ಬಂಡ ಈ ಕಲ್ಲಗುಂಡು ಹೊಡಿತಾನೆ ಪೊಂಜೋಕುಲು ಮೂಜಿನ ಜಾಮ ಬಂಡ ದುಮ್ಮದ ಕಾಲೋಡು ಇತ್ತದ ಎಲ್ರಾಮ ಗಂಟೆದಲ್ಲ ಜನ ಕಾಲೋಡು ಮೂಜಿನ ಜಾಮ ಬಂಡ ಕೋರಿಗೆಲೆ ಪುಣವು ಸುರುಕೊಂಜಿ ಕೇರಿಗೆ ಪುಣ ಮೂಜಿನ ಜಾಮದ ಕೋರಿ ಆ ಮೂಜಿನ ಜಾಮದ ಕೋರಿಗೆಲೆ ಪುಣಾಗ ಅಕಲು ಕಲ್ಲಗೊಂಡು ಹೊಡಿಸಿ ಬಿದಾಯಿ ಬಾರ್ಪೇರಿ ಪೂತ ತೋಟೆಡು ಸುತ್ತ ತಿರುಗಿಬೇರಿ ಆತನ ಅಕಲಿಗೆ ಯಾವುದು ಅಕಲ ಆಹಾರ ಅಕಲಿಗೆ ಒಂದು ಮಾತಂಜನ ಬೋಡು ಐಟು ದಿಕ್ಕುನ ಸಂಪತ್ತಿ ಅಕಲೇಡು 4ನೇ ಜಾಮಾನ ಅಕಲು ಬೊಗ್ಗುದಾಂಡು ಐದುಕ ತೀರಜ್ಜಿ ಅಕಲು ಗೋಪಚೇರಿ ಈ ಜಾರೆ ಮಗಿದಾನೆ ಮಲ್ತಂಡ ಪದ್ರಾಡಿ ಮಧ್ಯರಾತ್ರಿ ಅಂತ ಮನ್ಪುಂಡು ಪದ್ರಾಡಿನ ಜಾಮ ಮಧ್ಯಾಹ್ನದ ರಾತ್ರಿ ಪದ್ರಾತ್ರಿ ಬರ್ತು ಬೊಲ್ಲಸಾತ್ರ ಕೋರಿ ಅದು ಬದುಕೆಲೆತ್ತಿ ಅಪ್ಪಾಗ ಬೊಲ್ಲಸಾತ್ರ ಕೋರಿ ಅದು ಕೆಲೆಪುಣಗ ಮುಗಲೆಗೆ ಮಂಡೆ ಹಚ್ಚ ಇನ್ನಿದಾನೆ ನಂಗೆ ನಿದ್ರೆ ಹೋಯ್ತಲಿ ಜಾಮದ ಕೋರಿ ಕೆಲೆತಾನೆ ಪಿದೇವರ್ ಕಾಡು ಪಿದೇವತ್ತೇರಿ
ಪಿದೆ ಬಣ್ಣ ಮೊಗಲ ಹೋದ ಕೈಟ್ ಹೋತುಂಡು ಕೈಟ್ ಬತ್ತನಾಗ ಈಶ್ವರ ದೇವರು ಅಲ್ಪ ಪ್ರತ್ಯಕ್ಷ ಆಗಿದೆ ನಿಖಲ್ನ ಸತ್ಯ ಈತೇನಾ ஒரு ஆனான முட்டுஜு ಅಂತಾರೆ ಆನಾನ ತೂಪುಜು ಅಂತಾರೆ ಸತ್ಯ ಕೆಟ್ಟಿನ ನಿಖಲ ಅಂತ ಐಕೆ ಹಾಕಲು ಅಂತೀರ ಸತ್ಯಂಗಲ ಕೆಟ್ಟಿದ್ದು ನಿಖಲ ಮೋಸ ಅಣ್ಣ ನಿಖಲ ಮೋಸತ್ತೆಲ್ಲ ಮಲ್ಲ ಎಂಕ್ಲಿ ನನ್ನ ವರ ಅಣ್ಣ ನನ್ನ ಎಂಕಲ ಮಲ್ಪನೆ ಸತ್ಯನೇ ಪರೀಕ್ಷೆ ಮಲ್ಪ ಎಂಕ್ಲಿ ಅವನ ಮೋಕ್ಷ ಗೊರ್ಲೆ ಎಂಕ್ಲು ನನ್ನ ಭೂಲು ಕೊಡು ಸತ್ಯ ದೇವತೆಲ್ಲ ಅದು ಎಂಕ್ಲು ಮೇರಪ್ಪ ಬಣದು ಆಗಲು ಅಕಲ ಅಪ್ಪನೆ ಮಲ್ತೇರಿಗೆ ಅಂಚ ಮೂಜಿ ದೇವತೆ ಇಲ್ಲಲ್ಲ ಮೂಜಿ ರೂಪಡಕಲು ಜನ್ಮ ಬತ್ತೇರಿ ನಿಖಲ ಸಂದಿರುಂಡು ಒಂಜಿ ಅಪ್ಪೆ ಮಹಮ್ಮಾಯಿ ಪನ್ಮಣಾರು ಮರಾಠ ರಾಜುಡು ಒಂಜಿ ಬರ್ತಿಗೆ ಜನ್ಮ ಬತ್ತೇರಿಗೆ ಬುಕ್ಕೊರ್ತಿ ಅಂಗರಾಜ ಕೊಂಗನಾಡು ಒಂಜಿ ದೇಶ ಉಂಡಿಗೆ ಅಂಗರಾಜ ಒಂದೊಂಜಿ ರಾಜ್ಯ ಉಂಡಿಗೆ ಒರ್ತಿ ಅವಳು ಬೋದು ಜನಾಂಗ ಬತ್ತೀರಿ ಬುಕ್ಕೊರ್ತಿ ಕೆಲ್ಲತ್ತ ಮಾರನಾಡ ದೇಶಡು ಶಿಲ್ಪಿಲ್ ನಂಗ್ಸೋಡು ಜನ್ಮ ಬತ್ತೀರಿ ಅಪ್ಪೆ ಸತ್ಯದೇವತೆ ಕಲ್ಲುಟಿ ಅದು ಬಿಟ್ಟಿರಿ ಇಂಚನ ಮತ್ತು ಸಂದಿಡಿ ಆ ಕನ್ಯಾಪೊಣ್ಣಲೆ ಸಂದಿಡಿ ಒಂಜಿ ಸಂಜಿ ಒಂದೊಂದುಂಟು ಅವು ಮಾತ ದುಮ್ಮದೊಂಜಿ ಎಂಕಲ್ನ ಹಿರಿಯಾಕಲು ಮಲ್ತನ ಸಾಹಿತ್ಯ ಹಿರಿಯಾಕಲು ದಿ ಬುಕ್ಕಕ್ಕೆಲ್ಲ ಪ್ರಾಸಬದ್ಧ ಕೆಲವು ಪ್ರಾಸ ಇತ್ತೆ ಮಾತ ಕಲ್ತನಾಗಲೇ ಪ್ರಾಸವತ್ತ ಬರೆಪುಣ ಭಾರತ ಬರೆಪೇರಿ ಅಂತ್ಯಪ್ರಾಸ ಆದಿಪ್ರಾಸ ಮಾತ ಪ್ರಾಸಲ ಬರೆಪೇರಿ ಆಂಡ ಎಂಗ್ನ ದಾಲ ಹಿರಿಯಾಕಲು ತೆರಿಯೊಂದು ಹಾಕ್ತಾ ಮತ್ತು ಅಪಕಲ ಈ ಸಂದಿರ ಮಾತ ಕೆಲವು ಪ್ರಾಸವ ಅಂತೀರಿ ಅಂಜನ ಸಾಹಿತ್ಯನ ಮಾತು ಹಿರಿಯಾಕಲು ಕೊರಂಚಿನ ಕೆಲವು ಈ ದೈವಾರಾಧನೆ ಆದಿಪ್ಪು ಅತ್ತನ ಜನಪಾದಿ ಆದಿಪ್ಪು ಅತ್ತನ ನಮ್ಮ ಪುಟ್ಟು ಸೈಪುಣ್ಯದ ನರಮನೆ ವಿಷಯ ಆದೆಪ್ಪು ಅವು ಮಾತ ಸಾಹಿತ್ಯ ಪಡು ಕೊಂಡನಲ್ಪ ದುಂಬುದಾಕಲ ಮಾಸ ಪ್ರಯತ್ನ ಮಾಡ್ತೀರಿ ಕೇವಲ ನಮಾವಲ್ತರ ಪ್ರಯತ್ನ ಯಥಾ ಕಾಲೋಡು ರಾಮಾಯಣ ಮಹಾಭಾರತ ಬರೆಯನಂಚಿನ ಮಹಾ ಋಷಿಕುಲ್ನಾಕದ ಮಾತ ಈ ಸಾಹಿತ್ಯನೇ ಅಪಗ ರಚನೆ ಮಾಡ್ತೀರಿ ಆ ಸಾಹಿತ್ಯಕ್ಕೆ ಆಯ್ನಾಥ ಬುಕ್ಕಲ್ಲ ಅಂತ ಈಗ ಒಂಜಿ ಬಲ ಕೊಡ್ತು ನಂಬಿಕೆ ಕೊಡ್ತು ನನ್ನ ಜನರು ಕೇವಲ ಸಾಹಿತ್ಯ ಓದುದು ಮರಪೇರತನ ಸೊತ್ತು ಹತ್ತೊಂದು ನಂಬಿಕೆದ ವಸ್ತು ನಂಬಿಕೆ ಮಾಡ ನಂಗೆ ಹಿರಿಯಾಕಲು ಆರದ ಮಾತ್ರ ಪರಂಪರೆ ಕಣ್ಣು ತೋಜಿನ ಸ್ಥಿತಿ ಇಜ್ಜಿನಿ ದಯ ಇಜ್ಜಿ ಮಂಡ ಕಲ್ಜಿಗದ ಅಂತ್ಯದ ಕಾಲವಂತನೆ ಈ ಕಲ್ಜಿಗದ ಅಂತ್ಯದ ಕಾಲೋಡು ಇನ್ಯಾವು ತೋಜುನ್ನೆ ಇಜ್ಜಿ ನಂಗೆ ಇಂದು ಯಾನದೇನೆ ಓಲ್ಲ ಮನ್ಪೇದೆ ಪಂಡ ದುಂಬದ ಕಾಲೋಡು ಮಾತ ನಂಗೆ ಗೊತ್ತಿಪ್ಪು ಒಂಜಿ 5 ವರ್ಷ ದುಂಬದ ಕತೆ ಅಲ್ಪ ಅವು ತೋಜು ಅಂತೀನಿ ಮುಲ್ಪ ಒಂದು ತೋಜು ಅಂತೀನಿ ಅಲ್ಪ ಭೂತ ತೋಜು ಅಂತೀನಿ ಕಲ್ಲುಟಿ ಎತ್ತು ಬಾತಿರೋ ಅಂತಾಳು ಅವಳು ಮರ ಅಲ್ಗೊಂದಿತ್ತೀನಿ ಈ ಪೆಗಡಿ ಗುಡ್ಡೆಡು ಸೂಟೆ ತೋಜು ಅಂತೀನಿ ಇದು 5 ವರ್ಷದ ದುಂಬು ಈ 5 ವರ್ಷದ ಬುಕ್ಕ ಇನಿದ ಕಾಲೋಡು ಅವು ಓವುಲ ಹಚ್ಚಿ ಓಲ ತೋಜಿ ನಂಗೆ ಅಚ್ಚಿ ಬೇರೆ ತೋಜಿಂಡಲ್ಲ ಇಂಚಿನ ತೋಜಿ ನಾವು ಅಪದೆ ಮೇಟೆ ಹೋಪನ ಇನ್ನು ಕಲ್ಪ ಕಾಲಾಡಿ ಮಟ್ಟ ಎತ್ತೇನೆ ಅಪದೆ ಮೇಟೆ ಹೋದ ದಾಯ್ತು ಅಂತ ತೂಕೊಂಡು ಇನ್ನು ಅಡೆಮಟ್ಟ ಪ್ರಯತ್ನ ಅಂಚಿನ ಅಯ್ಯಪ್ಪ ಸ್ವಾಮಿನ ಆ ದಿವ್ಯ ಜ್ಯೋತಿ ತೋಪಣ ಸಮೇತ ಅವು ದಾಯ್ತು ಅಂತ ಓಡ್ದು ಮಾಡಿದ ಈ ಪ್ರಯತ್ನ ಉಂಟಿಗೆ ಇಂಥ ಕಾಲಾಡು ಅಪ್ಪ ಇಂಥ ಕಾಲದ ಕಲ್ಚದ ಉಂಟು ಇನ್ನು ಮನುಷ್ಯನ ಹಿರಿಯಾಗಲೇ ಗೌರವ ಕೊರ್ಪಣ ಲಂಚನೆ ಓವು ಲಂಚನೆ ತಗೊಂಡು ನರಮನೆ ನಂಚನೆ ಮಾಡಿ ಎಂಕುಲ ಇಲ್ಲಿ ಕಾಲದೊಂಜಿ ಕಲ್ಪ ಕಾಲದೊಂಜಿ ವಿದ್ಯೆ ಹತ್ರ ಕಾಲ ಧರ್ಮ ಅಂದು ಪನೊಳ್ಳೆ ಅಂಚಿತನ ಕಾಲೋಡು ಸಮೇತ ಎಂಚಿನ ಇತ್ತುಂಡಲ್ಲ ಇಂಚಿನ ಸಾಹಿತ್ಯ ಮಾತ ರಚನೆ ಮಾಡ್ತೊಂದು ಇಂಚಿನ ಮಾತ ಒಂಜಿ ಸಾಹಿತ್ಯನ ಮಾತ ಸಂಗ್ರಹ ಮಾಡ್ತೊಂದು ಇಂಚಿನ ಮಾತ ಒಂಜಿ ಪುಸ್ತಕದ ಮೂಲ ಕೂಡ ದೀಪನ ಅಲ್ಪಣೆ ಇಂದುವೇ ನಮ್ಮ ಧರ್ಮದ ಒಂಜಿ ಮೂಲ ಈ ನಮ್ಮ ಧರ್ಮ ಉಂಟ ನಮ್ಮ ಭಾರತೀಯರು ಈ ಭಾರತ ದೇಶದ ಒಂಜಿ ಒವ್ವೇ ವಿಷಯ ಹೇಳ್ತೀರ ಪೂರ ಗ್ರಂಥ ರೂಪೋಡು ಇಪ್ಪು ನಾವು ನಮ್ಮ ಧರ್ಮ ಅದು ಉಂಡು ಅಂಚಿನ ಧರ್ಮವನ್ನು ಪರಿಪಾಲನೆ ಮಲ್ಪ ಅಲ್ಪ ಮಾತ ಸಾಹಿತ್ಯಗಾರರ ನಕಲಿಗೆ ಅತನ ಮಾತ ನೇನು ತೂಪುನಂಚನ ಪಡೆಪುಣಂಚನ ಮಾತ ನಮ್ಮ ಈ ಅಭಿಮಾನ ಬಂಧುಗಳ ನಕಲಿ ಮಾತ ಆ ದೇವರು ಎಡ್ಡೆ ಬುದ್ಧಿನೇ ಕೊರ್ದು ಎಡ್ಡೆ ಶಕ್ತಿನ ಒದಗಾದ ಕೊರ್ದು ಇಂಚಿನ ಮಾತ ಮಲ್ಪಣಂಜನ ಅವಕಾಶ ದೇವರು ಕೊರಡು ಮಾಡಿದ ಪಾತೆರೊಂದು ನೆತ್ತ ಬಗಟೆ ಎಂಕ್ ದಿಂಜ ಪಾತೆರನಂಜನ ಪೊರ್ತು ಜಾತ್ ಏನು ಪಾತೆರನಂಜಿ ಹೆಚ್ಚಾದಿಪ್ಪು ಬುಕ್ಕ ಎಂಕ್ ಒಂಜಿ ಫಂಡೆಯನ್ನು ಸುರುಕಿ ಭಾಸನದ ಗಂಧಗಾಳಿ ಎಂಕಾಯ್ತ ಗೊತ್ತುಜ್ಜಿ ಆರು ಕೂಡ ಪಾತೆರನೇ ಎತ್ತೇನೆ ಎನ್ನಡೆತ್ತಂಜಿ ಅನುಭವದ ಬಗ್ಗೆ ಎರಡು ಪಾತ್ರೆ ಪಂಡೆ ಎಂಕದ ಎಟ್ಟಂಜಿ ಮಾಲ ಭಾಗ್ಯದ ವಿಷಯ ಜನ ಪುಸ್ತಕವನ್ನು ಬುಡುಗಡೆ ಮಲ್ಪಣವು ಬುಡುಗಡೆ ಮಲ್ಪಣ ಅಂಚನೆ ಒವ್ವೇ ಒಂಜಿ ಬುಡುಗಡೆ ದಯ ಮಲ್ಪಡ ಪಂಡ ದೇವಸ್ಥಾನ ಆಡು ದೇವಸ್ಥಾನ ಆಡು ಆರಾಧನೆ ಪದ್ಧತಿ ಒವ್ವೇ ಅನ್ನಲ್ಲ ಐಕೊಂಜಿ ರೂಪರೇಖೆ ಕೊರ್ಪುಂಡು ಐಕೊಂಜಿ ವಸ್ತುನ ಅಲ್ಪ ಅರ್ಪಣೆ ಮಲ್ಪಣೆ ಇದು ಮನ್ಪುಂಡು ಅರ್ಪಣೆ ಮಲ್ತಿ ಬುಕ್ಕ ಮಾತ್ರ ಐಕೊಂಜಿ ಬೆಲೆ ದಿಕ್ಕುಣಿ ಉದಾಹರಣೆ ನಮ್ಮ ಪರಂದು ಉಂಡು ಅಂಗಟ್ಟು ಏತೆ ಪರಂದಿತ್ತಲ್ಲ ಅಂಗಟ್ಟು ಇಪ್ಪುನ ಪರಂದಂದೇ ಆಪುಣೆ ಐದು ಒಂಜಿ ಪಾಡದೆತ್ತುಕೊಂಡು ದೇವರಿಗೆ ಕೂಡ ದೀರ್ತಿ ಬುಕ್ಕ ಪರಂದತ್ತ ಅವರಿಗೆ ಪ್ರಸಾದ ಅಂಚನೆ ದೈವದ ಕೊಡಿಯಟ್ಟು ಗಂಧ ಬೂಲೆ ಮಲ್ಪುಣವ ಗಂಧ ನಮನೆ ಕಣಪುಣಿ ಬೂಲೆ ನಮನೆ ಮಲ್ಪಣೆ ಪೂರ ಮಲ್ಪುಂಡು ಐನ ಅಕೇರಿಗೆ ಒಂಜಿ ದೈವ ಬೂಲೆ ಕೊರ್ಪುಣೆ ತುಂಬು ಒಂಜಿ ರಾಶಿದ ಬೂಲೆ ಅಂತ ಪಾತನ ಕ್ರಮ ಉಂಟು ಆ ರಾಶಿದ ಬೂಲಗು ಪುರ್ಪಗು ಪೂವಾರಿ ಬಾಡ್ನೆ ಅಂತ ಮನ್ಪು ದೈವ ಇನ್ನು ಒಪ್ಪಿದೆ ತೊನಿ ಬುಕ್ಕ ನಮ್ಗೆ ಪ್ರಸಾದ ಅಂಚನೊಂಜಿ ಪುಸ್ತಕ ಬೈನ ಸಾಹಿತ್ಯಾರು ರಾತ್ರಿ ಬಗ್ಗೆ ಕುಳಿದು ಏತ ಚಿಂತನೆ ಮಾಡ್ತಾರೆ ಬರೀತೀರಿ ಅತನ ನಿಖಲ ಮಾತ ಕೆಲದ ಕೇರೊಂದು ಇಪ್ಪೇರಿ ನೆಕ್ ನೇನು ಮಾತ ರೂಪರೇಖೆ ಕೊರ್ಪುಣ ಅಲ್ಪ ಲಂಚನೆ ದಯಬಂಡ ನೆಕ್ ಈ ಸಾಹಿತ್ಯಗಳ ಬುಕ್ಕೊಂಜಿ ಪ್ರಿಂಟಿಂಗ್ಲ ನೆಕ್ ಭಾರಿ ಒಂಜಿ ಅವಿನವ ಸಂಬಂಧ ಉಂಟು ಏತು ಸಾಹಿತ್ಯ ಇತ್ತಿಲ್ಲ ಪ್ರಿಂಟ್ ಆಯ್ಜಿನ ನಾವು ಸಾಹಿತ್ಯನ ಮಾತು ತಾನೇ ಬಾಲ ಐಕೆ ದಾತ ಮಾತ್ರ ಬಂಡ ಒಂದು ಬಂಗಾರದ ಪೂತ ಲೆಕ್ಕ ನೆಕ್ ಪ್ರಿಂಟ್ ಮಾಡ್ಬಿಡ ಅಲ್ಪ ಐಕೆ ಪರಿಮಳ ಆತ ಲೆಕ್ಕ ಬಂಗಾರದ ಬುಕ್ಕು ಪರಿಮಳ ಆತ ಲೆಕ್ಕನ ವಿಚಾರ ಇರ್ತಾರೆ ಈ ಪ್ರಿಂಟಿಂಗ್ ಸಂಬಂಧಪಟ್ಟ ವಿಚಾರ ನೇನು ಮಾತ ಮಲ್ತಿಗಳ ಮಾತ ಅಂಚಿನ ನಂಜಿ ಮಲ್ತಿ ಇರ್ತೀನಿ ನೇನು ಮಾತ ಇನ್ನು ಬುಡುಗಡೆ ಮಲ್ಪಣ ನಮ್ಮ ಭಾಗ್ಯ ಅದು ಬೈತೀನಿ ತುಂಬ ಒಂದು ಹೇಳ್ದಲ್ಲ ಹೆಚ್ಚ ಅಂಜನೆ ರಘು ಇಡ್ಕಿದೇರಿ ಆರ್ಲ ಒಂಜಿ ಮಲ್ಲ ಒಂಜಿ ಪುಣ್ಯಕ್ಷೇತ್ರ ಇಡ್ತೇನೆ ವ್ಯಕ್ತಿ ಆರ್ನ ಊರುಡಿತನ ಕೋಲ್ಪೆ ಸುಬ್ರಹ್ಮಣ್ಯ ದೇವರು ಅಂಚನೆ ಅಲ್ಪ ಸಿರಾಡಿ ಜುಮಾತಿ ಅಮ್ಮನ ರಾಜ್ಯನ ದೇವರು ಅಕಲ್ನ ಮಾತ ಅನುಗುರ ನನಾರೆಗಾತ ದಿಕ್ಕದು ಯಾಕಡೆ ಆಕೆ ಬಂಡೇರಿ ಆರು ಈತ ಪುಸ್ತಕ ನನಗಳ ಬರಪಡೆ
ಈ ಮುಪ್ಪಾಮ ಶಬ್ದ ಕೈ ಗೊಂಜಿದನ ಒಂಜಿ ಜೀರ ಸೇರ್ತಾನ ಮುನ್ನು ತಾಪುಂಡವು ಅಂಚಿದನಂಜಿ ಯೋಗ ಭಾಗ್ಯನ ದೇವರು ಅದಕ್ಕಾದ ಹೊರಡು ಕೂಡ್ತನ ಮಾತೇರ್ನಿಗಳಿಗೆ ಮಾತೇರ್ಲ ಎನ್ನ ಹಿರಿಯಾಕಲ ಆರಾಧ ಮಲ್ತನ ಅಪ್ಪ ಗುರುಳ್ಳ ಧರ್ಮದ ಅಣ್ಣಪ್ಪ ಸ್ವಾಮಿಲ ಸ್ವಾಮಿ ಕೊಟ್ಟ ಕೊರಗಜ್ಜಲ ಮಾತೇರ್ನಿಗೆ ಲೆಡ್ಡ ಮಲ ಪಡ್ದ ವಂಚನೆ ಎಡ್ಡ ಭಾಗ್ಯನ ಪಂಡದು ಎನ್ನರಾಡು ಪಾತ್ರ ಜೈ ಹಿಂದಿ ಜೈ ತುರ್ನ. ಜನಪದ ಸಂಸ್ಕೃತಿದ ಪೊಲಬುದೊಟ್ಟಿಗೆ ಮೂಲ ಮರ್ಯಾದಿ ಪೋಪಿನ ಬೇನೇನ ನಮ್ಮ ದುಂಬು ದೀದು ಬೂಕು ಬುಡುಗಡೆತ್ತ ನೆಲೆಟ್ಟು ಪೊರ್ಲ ಕಂಠದ ಪಾತ್ರ ಪಂಡಿನ ಶ್ರೀ ಲೋಕಯ್ಯ ಸೇರ ಮಾಣಿ ಇಂಬೆರೆಗೆ ಉಡಲು ದಿಂಜಿ ಸೊಲ್ಮೆಲು ಒವೇ ಒಂಜಿ ಕೃತಿತ ಪೊಲಬುನು ಕೊರ್ಪಿನವು ಆ ಕೃತಿಕ್ ಸಂದುನ ಮಾಮಲ್ಲ ಮರ್ಯಾದಿ ಅಂಚಾದು ಶ್ರೀ ರಘು ಇಡ್ಕಿದು ಇಂಬೆರೆ ಮೊಡೆತಿನ ಈ ಬೂಕುನು ಓದುದು ಐತ ದುಂಬು ಪಿರ ತೂದು ಒಂಜಾತ್ ನಮೂನೆಡು ವಿಮರ್ಶೆ ಮಲ್ಪೆರೆ ನಮ್ಮ ದುಂಬುಗು ಬರೊಂದುಲ್ಲೇರು ಶ್ರೀಮತಿ ಮಣಿ ಎಂ ರೈ ಇಂಬೇರು ಮಿಜಾರದ ಮಣಿ ಎಂ ರೈ ಇಂಬೇರು ಸಂಸ್ಕೃತಿದ ತುಳು ಪೊಲಬುನು ದೀತಿನಾರು ಜನಪದ ಅಂಚೆನೆ ಐತಿಹಾಸಿಕ ಕತೆಗಳ ನಾಟಕ ರಚನೆ ಹಾಡುಗಾರಿಕೆ ನಟನೆ ಬೊಕ್ಕ ಕಾರ್ಯಕ್ರಮ ಸಂಯೋಜನೆ ಇಟ್ಟು ಪುಗಾರ್ತೆ ಪಡೆತಿನಾರು ಅಬುದಾಬಿದ ಸ್ಪೆಷಲ್ ಕೇರ್ ಸೆಂಟರ್ಡ್ ಅಂಗವಿಕಲ ಜೋಕ್ಲೆಗ್ 16 ವರ್ಷ ಶಿಕ್ಷಕಿಯಾದ ಬೆನ್ನಿ ಬೆನ್ತೇರು ತುಳು ಕಲಿಕೆಗ್ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ರ್ಯಾಂಕ್ ಪಡೆತಿನಾರು ದಯಾನಂದ ಪೈ ಮೆಮೋರಿಯಲ್ ಕಾಲೇಜು ಬಲ್ಮಠ ಬೊಕ್ಕ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಉಂದೆತ್ತ ತುಳು ಪ್ರಾಧ್ಯಾಪಿಕೆಯಾದ ಬೆನೊಂದುಲ್ಲೇರು ಇಂಬೆರು ಬೂಕುದ ಬಗೆಟ್ ಪಾತೆರೋಡು ಪಂಡದ ಕೇಣೊಂದುಲ್ಲೆ ಸುರುಕಾದ ಮಾತೆರೆಗ್ಲ ಸೊಲ್ಮೇಲು ರಘು ಇಡ್ಕಿದು ಮೆರೆನ ಕವಿತೆದ ಕೋಪೆ ಎನ್ನ ನಲಿಕೆ ಮುಂದೆಟ್ಟು ಬೇತೆ ಬೇತೆ ವಿಚಾರ ವಿಷಯಗಳಿಗೆ ಸಂಬಂಧಪಟ್ಟಿನ ಸುಮಾರು 35 ಮುಟ್ಟ ಕವಿತೆಲು ಇಲ್ಲ ಐಟು ಸುರೂತ ಕವಿತೆನೆ ಎನ್ನ ನಲಿಕೆ ರಘು ಇಡ್ಕಿದು ಫೋನ್ ಮಲ್ತದು ಎಂಕ್ ಎನ್ನ ಕೃತಿ ಪರಿಚಯ ಮಲ್ಪರ ಅಂದಕ್ಕೇನ್ನಾಗ ಎಂಕ್ ಭಾರಿ ಖುಷಿ ಅಂಡ್ ದಾಯಕ ಪನ್ನಗ ದಯಾನಂದ್ ಪೈ ಕಾಲೇಜ್ ಪದವಿ ಜೋಕ್ಲೆಗ್ ಅವೇನು ಕಲ್ಪಾವನಂಚಿನ ಒಂಜಿ ಸೌಭಾಗ್ಯ ಎನ್ನ ನಲಿಕೆ ಪನ್ಪಿನ ಕವಿತೆನ ಕಲ್ಪಾವನಂಚಿನ ಸೌಭಾಗ್ಯ ಎಂಕ ತಿಕ್ಕುದಂಡು ಅಂಚನೆ ಇನ್ನಿತ ಅಧ್ಯಕ್ಷರ್ನ ಒಂದು ವಯಸ್ಸೊಂದಿನ ಜ್ಯೋತಿ ಚೇಳ್ಯಾರು ಮೇರಿ ಎನ್ನ ಸಹಪಾಠಿಲ ಅಂದು ಆತ್ಮೀಯರ್ಲ ಅಂದು ಅನ್ನಲ್ಲ ಎನ್ನ ಪೆರಡೆ ಕೆಲೆತ್ತಂಡು ಒಂದು ಪನ್ಪಿನ ಒಂಜಿ ಕವಿತೆನು ಕಲ್ಪಾವನಂಚಿನ ಒಂಜಿ ಸೌಭಾಗ್ಯ ತಿಕ್ಕುದಂಡು ಐಕೆ ಯಾನು ಮಸ್ತ್ ಪೆರ್ಮೆ ಪಡೆತನು ಇತ್ತೆ ಈ ಅರೇನ ಎನ್ನ ನಲಿಕೆ ಕವಿತೆದ ವಿಷಯ ಪಾತಿರುಂಡ ಭೂತಾರಾಧನೆ ತುಳುವೆರಿನ ಒಂಜಿ ವಿಶಿಷ್ಟ ಆರಾಧನೆ ಶತಮಾನೋರ್ದಿಂಚಿತ್ತಿನ ನಮ್ಮ ತುಳುತ ಭವ್ಯ ಪರಂಪರೆಯಾದ ಈ ದೈವಾರಾಧನೆನ ನಮ್ಮ ತೂವಲಿ ನೆತ್ತ ಮಾಮಲ್ಲ ಆಕರ್ಷಣೆ ಇತ್ತ ನಲಿಕೆ ದಕುಲು ದೈವಲಿನ ವೇಷ ಪಾಡ್ದು ದೈವಲಿನ ಅವಾಹನೆ ಮಲ್ತಂದು ಜನಕ್ಲೆನ ಎದುರುಡು ತೋಜುದು ಬರ್ಪೇರು ದೈವಾರಾಧನೆದ ಒಂಜಿ ಭಾಗವಾಯಿನ ಈ ನಲಿಕೆದಕ್ಲೆನ ಮನಸ್ಸದ ಬೇನೆ ಬೆಂಗೆ ಈ ಕವಿತೆದ ಮೂಲ ವಸ್ತು ದೈವಾರಾಧನೆ ಪನ್ಪಿನ ಆಚರಣೆದ ಪಿರಾವುಡು ದುಂಬು ಏತ ಮಾತ ಶೋಷಣೆಲಿತ್ತಂಡು ಪನ್ಪಿನೇನು ಕವಿ ತೆರಿಪಾಂದುಲ್ಲೇರು ದೈವಾರಾಧನೆ ಹೆಚ್ಚಾದ ನಡಪುನು ರಾತ್ರಿದ ಪೊರ್ತುಡು ರಾತ್ರಿ ಈ ಜನಕುಲು ಕಾರ್ಣಿಕದ ದೈವಲಾಂಡ ಪಗೆಲಿಡು ಮುಟ್ಟರಾವಂದಿನಕುಲು ಮುಲು ರಾತ್ರಿ ಪಗೆಲು ಪನ್ಪಿನವು ಆಸೆ ನಿರಾಸೆದ ಮೋನೆ ಆದ ತೋಜುದು ಬರ್ಪುಂಡು ಪ್ರತಿಭಟನೆ ಮಲ್ಪರೆ ಸೊರ ದಾಂತಿನ ತಳಸ್ತರತ ಬೇನೆ ಬೇಜಾರು ಮನಸ್ಸಿನ ಕರಪಾವುಂಡು ಎನ್ನಾಳೆ ತೆಂಬರೆದ ಪೆಟ್ಟುಗು ಎನ್ನುಡಲ್ದ ಬೇನೆ ಬೇಜಾರ್ದ ಪಾಡ್ದೊನದ ರಾಗ ಜೊತೆ ಸೇರುಂಡು ಗಗ್ಗರದ ಗಿಜಿಗಿಜಿಕ್ ಕಾರ್ದ ಚರ್ಮನೆ ಲಕ್ಕುಂಡು ನೆತ್ತರಿ ಜಂದಿ ಮೈಡ್ದು ಕನನೀರ ಜಪ್ಪುಂಡು ಕೈಟಿತ್ತಿ ಮಣಿತ ಕಿಣಿಕಿಣಿ ಮೆರಿಮಿಂಚಿ ಕರ್ತಲೆದ ಪಳಪಳ ಬಡವು ದಗ್ಗಿದ ಬಲಿಬೋಡು ಪನ್ಪುಂಡು ನಲಿಪುವೆ ಯಾನು ಮೂಲು ಬಡವು ಬಂಜಿಡೆ ಪನ್ಪಿನಲ್ಪ ಅಕ್ಲೆನ ಬೇನೆ ಬೇಜಾರು ನೆಗೆತ್ತು ತೋಜುಂಡು ಆಂಡ ಇನಿ ಪರಿಸ್ಥಿತಿ ಸುಧಾರಣೆ ಆತಂಡು ಅಕುಲ್ಲ ನಮ್ಮ ಕಲ್ಲಕ್ಕನಿ ಸಮಾನತೆಡು ಪೊರ್ಲುಡು ಬದುಕೊಂದಿಪ್ಪಿನ ಒಂಜಿ ಬಾರಿ ಒಂಜಿ ಪೆರ್ಮೆದ ಸಂಗತಿ ಬೇನೆ ಬೇಜಾರ್ನ ಅಜತದು ಪೊರ್ಲುಡು ಕವಿತೆ ಕಟ್ಟುನ ಶಕ್ತಿ ರಘು ಇಡ್ಕಿದ ಮೆರೆಗೊಂಡು ಪಶು ಪಕ್ಷಿದ ಸ್ವಭಾವ ಗುಣದೋಷನು ನರಮಾನಿಗ ಪೋಲಿಸಾದ ಉಪಮೆ ರೂಪಕನು ಮಂಡಿಸಾವುನ ಚಾತುರ್ಪು ಅನ್ನ ಪುಚ್ಚೆ ಕವಿತೆಡು ತೋಜುದು ಬರ್ಪುಂಡು ಧಾರ್ಮಿಕ ಗುರುಕುಲು ಮಾತೆರ್ಲ ಎಡ್ಡೆ ಪನ್ಪಿನ ಒಂಜಿ ನಂಬುಗೆ ಸಾಮಾನ್ಯವಾದ ಜನಸಮುದಾಯದ ಉಂಡು ಆಂಡ ಐಟಿಲ ಕೆಲವು ಸರ್ತಿ ಕರಾಳ ಮೌನದ ನರಮಾನಿಲಿಪ್ಪುವ ಪುಚ್ಚೆ ಕಂಡದ ಪೇರ್ ಪರ್ಪಿಲಕ್ಕ ಅಕ್ಲೇನ ಕಾರ್ಯವೈಖರಿಪ್ಪುಂಡು ಅಂಚಾದ ಪಟಕ್ಕ ಪಂದು ದೇವೇರ ಧರ್ಮದ ಅನುಯಾಯಿಲೇನು ಅಕ್ಲು ದೇವೆರ್ಲಕ್ಕನೇ ಪೇರ್ ಪಂದು ನಂಬರ ಬಲ್ಲಿ ಪನ್ಪಿನ ಎಚ್ಚರ್ಮೆನು ಕವಿ ಮೂಲು ಕೊರ್ಪೇರು ಈ ಕವಿತೆ ಓದುನಗ
ಜೇಡರ ದಾಸಿಮಯ್ಯನ ಮನದೊಳಗಣ ಬೆಕ್ಕು ಇಲಿಯ ಕಂಡು ಪುಟನೆಗೆದಂತಾಯ್ತು ಕಾಣ ರಾಮನಾಥ ಪನ್ಪಿನ ವಚನದ ಸಾಲು ನೆಂಪು ಕೊಂದು ಬರ್ಕೊಂಡು ಮತಧರ್ಮಡ್ಲ ಕೆಲವಾತಿ ಇಂಚಿನ ಪುಚ್ಚೆಲು ಇಪ್ಪರೆ ಯಾವು ಎಚ್ಚರಿಕೆಡೆ ಇಪ್ಪೊಡು ಪನ್ಪಿನನೆ ಕವಿತೆದ ಆಶಯ ಅದು ತೋಜುದು ಬರ್ಕೊಂಡು ಆರು ಬರೆತಿನ ಕಕ್ಕೆ ಪನ್ಪಿ ನನೊಂಚಿ ಕವಿತೆ ಭಾರಿ ಅರ್ಥಪೂರ್ಣವಾದುಂಡು. ಪಿರಾಕದ ತುಳು ಸಮಾಜಡು ಭಾರಿ ಜಟಿಲತೆದ ಜಾತಿ ಪದ್ಧತಿ ಇತ್ತಂಡು. ಮಿತ್ತ ಜಾತಿ, ತೀರ್ಥ ಜಾತಿ, ಪತ್ಯರಾವಂದಿ ಜಾತಿ ಪಂದು ಮೂಜಿ ವಿಭಾಗಲಿತ್ತದು. ಮೂಜಿನೇ ವರ್ಗದಕ್ಲೇನು ಪಂಚಮರೆಂದು ಪನ್ಪೇದೇರು. ಒರಿದಿನಕುಲು ಅಕ್ಲೇನು ಭಾರಿ ದೂರದಿ ಹೊಂದಿತ್ತೇರು. ಅಕ್ಲೆಡ್ ಆಪಿನ ಸಮಾಜ ಸೇವೆನು ಮದತಿದು ಗುಲಾಮರೆಲ್ಲ ತೂಂದಿತ್ತೇರು. ಪಕ್ಕಿ ಜಾತಿಡಿ ಕಕ್ಕೆ ಈ ಜಾತಿಗೆ ಸೇರ್ತಿನೋ ಹೆಚ್ಚಾದ ಮಾತಾ ದೇಶಡ್ಲ ತೋಜುದು ಬರ್ಪುನ ದಿಂಜ ವರ್ಷ ಮುಟ್ಟ ಬದುಕುನ ಕಕ್ಕೆಗೆ ಬರ್ಪಿ ವಿಷಯಲೆನ್ನ ತೆರಿಯನ್ನ ಒಂಜಿ ವಿಶೇಷ ಶಕ್ತಿ ಉಂಡೊಂದು ಪಂದು ಪಕ್ಷಿ ವಿಜ್ಞಾನಿಲೆಯಲು ಅಭಿಪ್ರಾಯ ಪಡುತ್ತೇವೆ. ಮೂಲು ಬುಡಕಟ್ಟು ಸಂಸ್ಕೃತಿಲ ಪ್ರಕೃತಿಗೆ ಕೈತಲಿತ್ತಿನೆಡ್ರ ಸಹ ದಾಖಲೆಗೆ ವಿಶೇಷ ಶಕ್ತಿ ತಿಂಡಿಂದು ಪನ್ಪಿದ ನಮ್ಮ ಹಿರಿಯರು ಪನ್ಪಿನ ಪಾತಿರನ್ನು ನೆನತನೊಲ್ಲಿ. ಪರಿಸರನು ಸ್ವಚ್ಛದೀಪುನ ಬೇಲೆ ಇಲ್ಲು ಕಟ್ಟುನ ಕುಶಲತೆ ಮಾತೆರ್ಲಿನ ಒಟ್ಟು ಸೇರಾವಂದ ಬದುಕುನ ಒಗ್ಗಟ್ಟು ಇಂಚಿನ ಮಾತ ನರಮಾನ್ಯಡ ದಾಂತಿ ಗುಣ ಕಕ್ಕೆಗುಂಡು. ಸೈತಿ ನರಮಾನಿ ಬೊಜ್ಜದ ಪಗ ದೀತಿ ಪಿಂಡದ ನುಪ್ಪು ತಿಂದದು ಸಂದು ನಕಲ್ನ ರೂಪ ಪಡೆದು ಕಬಿದಿ ಸೂತಕನ್ನು ಕಳೆಪುನ ಕಕ್ಕೆ ಯಾವಡು ಯಾನ ಕಕ್ಕೆ ಯಾವಡು ಪಂದು ಕವಿ ಬಯಕುವೇರು. ಅರೆನ ಕುಡೊಂಜಿ ಅಲ್ಪ ಮಸಣಡು ಕವಿತೆಡು ಕಬಿನ ಬೌದ್ಧಿಕ ಮನಸ್ಸು ತೂಪಿನ ದಿಟ್ಟಿಯೇ ಬೇತೆ. ನೀರವತೆ ಮೌನದ ಮಸಣ ಕಬಿಕ್ ಗೌಜಿ ಗಮ್ಮತ್ತದ ತಾನ ಅದು ತೋಜುದು ಬರ್ಪುಂಡು. ಅವಲಿತ್ತಿನ ಆತ್ಮಲಿಗ್ ಜಾತಿ ಮತ ಭೇದ ಇಚ್ಚಿ, ಲಿಂಗ ತಾರತಮ್ಯ ಇಚ್ಚಿ, ದೇಶ ಕಾಲುಲಿದ ಸೀಮೆ ಇಚ್ಚಿ, ಒವೇ ಬಂಧನ ಇಚ್ಚಿ ಅವಲಕುಲು ತಿಳಿತೊಂದುಲ್ಲೇರು ನಲಿತೊಂದುಲ್ಲೇರು ಪಂದು ಕವಿ ಪನ್ಪೇರು. ಮಸಣ ಶಾಂತಿ ಪ್ರೇಮದ ದ್ಯೋತಕ ಆತಂಡು. ನರಮಾನಿನ ವೈಷಮ್ಯಡ್ದು ಜಗತ್ತು ದುಃಖಮಯ ಆತಂಡು ಪನ್ಪಿನಲ್ಪ ಕಬಿನ ಉಡಲಿದ ಬೇನೆ ಲಕ್ಕದು ತೋಜುಂಡು. ಪೆನ್ನು ಪನ್ಪಿನ ಕವಿತೆಡು ಕಬಿಕಿಪ್ಪುನ ಕಲ್ಪನೆನೇ ಧ್ವನಿಪೂರ್ಣಲ ಅರ್ಥಪೂರ್ಣಲ ಆದು ಉಂಡು. ಕಡ್ಗಡ್ದು ಪರ್ತೆ ಪೆನ್ನು ಪನ್ಪಿ ನುಡಿಗಟ್ಟು ದ್ವಂದಾರ್ಥಡು ಮೂಲು ಗಲಸುದಿರು. ಪೆನ್ನು ಅನಕ್ಷರಸ್ಥೆರ್ನ ಅಸಹಾಯಕರ್ನ ಪಾಲಿಗೆ ಎಂಚ ಮುಳ್ಳು ಆಪುಂಡು. ಕೈಗೆ ತಿಕ್ಕಂದಿನ ಸೊತ್ತು ಆದಿಪ್ಪುಂಡು ಪನ್ನೊಂದು ಅವೇನು ನಾಡದ ತಿಕ್ಕನಗ ರಕ್ತ ಕ್ರಾಂತಿಯೇ ನಡತುಪುಂಡು ಪನ್ಪಿನಲ್ಪ ಶೋಷಿತ ವರ್ಗದ ದಾರುಣ ಚಿತ್ರಣನ ಕಣ್ಣೆದಿರುಗು ಕನಪೆರು. ಈ ಕವಿತೆಗೆ ಅಗ್ರಹಾರ ಕೃಷ್ಣಮೂರ್ತಿ ಉಂಬೆರ್ನ ಒಂಜಿ ಕತೆ ಸ್ಫೂರ್ತಿ ಆತಂಡ ಪಂದು ಕವಿ ಪನ್ನೊಂದೇರು. ನಿಧಿ ಪನ್ಪಿನ ಕುಡೊಂಚಿ ಕವಿತೆಡು ಎಂಚ ಜನಕ್ಲು ತಂಕ್ಲೇನ ಹಿತಾಸಕ್ತಿನ ಧಾರ್ಮಿಕ ಕ್ಷೇತ್ರನು ಅಪವಿತ್ರ ಮಲ್ಪುವೆರು. ಅವಳು ಪೊಣ್ಣನ ಶೋಷಣೆ ನಡಪುಂಡು ಪನ್ಪಿ ಕೈಪೇನು ಗುಣದೋಷನ ಉಪ್ಪೆಮೈ ರೂಪ ಕೊಡು ಮಂಡಿಸಾದೇರು. ಬೊಲ್ಪುಗೆ ತೂಕೊರ್ನಗ ಕವಿತೆಡು ಮತೀಯ ಘರ್ಷಣೆ ಜಾತಿ ಧರ್ಮ ಪಂಡದ ಗಲಾಟೆ ಮಲ್ತೊಂದಿತ್ತಿನಕುಲು ಮನುಷ್ಯತ್ವನು ಮದತದು ರಕ್ಕಸರಾಪಿನ ಸಂದರ್ಭವನ್ನು ತೆರಿಪಾಂಡು. ನರಮಾನಿ ಪಗೆ ಪತ್ತಂಡ ಜೀವ ಸೊಂಕಲ ಒರಿವಾ ಪನ್ಪಿ ಪ್ರಶ್ನೆ ದೊಟ್ಟು ಮಾನವತೆತ ಧರ್ಮ ಚಿಗುರುಡು ಪನ್ಪಿನ ಕವಿನ ಆಶಯ ನೆಟ್ಟು ತೋಜುದು ಬರ್ಪುಂಡು. ಬದಲಾಯಿರು ಪನ್ಪಿನ ಕವಿತೆಡು ಶೋಷಿತ ವರ್ಗದ ಪ್ರತಿಭಟನೆ ದೊಟ್ಟು ಬದಲಾವಣೆದ ಪ್ರಗತಿಪರ ಧೋರಣೆದ ಸಮಾಜವಾದಿ ಆಶಯ ದಿರ್ತು ತೋಜುಂಡು. ನಾಗೆ ಬೊಕ್ಕ ಆಲು ಕವಿತೆಡು ಪುರುಷ ಪ್ರಧಾನ ಸಮಾಜ ಬಾಲೆ ಆಯ್ಜಿಂಡ ಪುಣ್ಣನ ತಪ್ಪಿತಸ್ಥ ಸ್ಥಾನಡು ಉಂತಾ ಉಂಡು. ಈ ಕವಿತೆಡು ಜೋಕುಲಾವಂದಿನೆಕ್ ಬಗೆ ಬಗೆತ ನಾಗನ ಪೂಜೆ ಪುರಸ್ಕಾರ ಮಲ್ತಂಡಲ ಜೋಕುಲು ದಂಪತಿಲಿಗೆ ಆವೊಂದಿಚ್ಚಿ ಮೂಲು ಕಾಲಗರ್ಭೊಡು ಸಂದೆದು ಪೋಯಿನ ದೆಂಗುದು ಕುಲ್ಲಿನ ಒರು ಪೊಣ್ಣು ಎನ್ನುದು ಮನಸ್ಸು ತುಲಾಯಿ ತೆಲಿಪುವಲು. ಕಬಿನ ಪಾತೆರದಲಕ್ಕ ಪನ್ಪುಂಡ ಪಾಪ ಕಂಡೆನಗ ದಾನಿ ಗೊತ್ತು ಆಲು 10 ವರ್ಷದ ದುಂಬು ಸೊರ್ಕುದಿನೇನು ಎನ್ನುದು ಮನಸ್ಸು ತುಲಾಯಿಡೆ ತೆಲ್ಪುವಲು ಪನ್ಪಿನಲ್ಪ ಪೊಣ್ಣನ ವಿಷಾದದ ಛಾಯೆ ಮೂಡ್ದು ಬೈದಂಡು. ಬೆಚ್ಚ ಎಚ್ಚೊದ ಬೇನೆದ ವೈಚಾರಿಕತೆದ ಬಂಡಾಯದ ಕವಿತೆಲೆಯನ್ನು ಓದೊಂದು ಪೋನಾಗ
ಸಂಪು ಗಾಲಿದ ಲಕ್ಕ ಎನ್ನ ಪೊಣ್ಣು ಕಬಿನ ಕಲ್ಪನೆಡು ಅಭೂತಪೂರ್ವವಾದ ಮೂಡ್ದು ಬೈದುಂಡು. ಕಬಿಮೂಲು ಹೃದಯದ ಭಾಷೆಗೆ ಹೆಚ್ಚ ಒತ್ತು ಕೊಡ್ತೀರು. ಪ್ರಕೃತಿ ಬೊಕ್ಕ ಪೊಣ್ಣನ ಪೋಲಿಕೆಡು ಪತದೀಪಿನ ಮೋಕೆದ ಪೊರ್ಲು ಒರ್ಲುಡು ಕವಿತೆ ಪೊರ್ಲುಡೆ ಮೂಡ್ದು ಬೈದುಂಡು. ಬಾಹುಬಲಿ ಕವಿತೆಡು ಬಾಹುಬಲಿನ ತ್ಯಾಗ ಸಹನೆ ಶಾಂತಿದ ವ್ಯಕ್ತಿತ್ವದ ದುನ್ನನು ಕವಿ ಪಡಿಮೂಡಿಸಾದೇರು. ಗಾಂಧಿಗೆ ಪನ್ಪಿನಾರ್ನ ಬೊಕ್ಕೊಂಜಿ ಕವಿತೆಡು ಜಗತ್ತದ ಒಂಜಿ ಮಲ್ಲ ಮಾನಾದಿಗೆದ ಪೆರ್ಮೆದ ನರಮಾನಿ ಪಂಡ ಗಾಂಧಿ ಅರೆ ತತ್ವಲು ಎಂಚ ಜನಕ್ಲಿಗೆ ಸಾದಿ ತೋಜಾಂಡ್ ಪನ್ಪಿನೇಕ್ ಕಿನ್ಯ ಕಿನ್ಯ ಉಪಮೇಲು ರೂಪಕಲೆನು ಕೊರ್ದು ಅರ್ಥ ಗೌರವವನ್ನು ಹೆಚ್ಚಿಸಾದೇರು. ಏಕಲವ್ಯ ಕವಿತೆದ ಪುದರೆ ಮಾತೆರೆಗ್ಲ ಮಸ್ತ್ ಆಪ್ತವಾಯಿನ ಮದಪಂದಿನ ಪುದರು ಗುರಿನೇ ಗುರು ಮಲ್ತ್ ಛಲ ಸಾಧಿಸಿನಾಯೆ ಕೊಂಬ ಬಿರಲಿನ ಕುರುದಕ್ಷಿಣೆಯಾದ ಕೊರುಂಡಲ ಮಹಾಭಾರತದ ಯುದ್ಧಡು ಕಾದಿದಿನ ಅಸೀಮ ವೀರಿ ಶೋಷಿತ ವರ್ಗಗ್ ಮೂಲು ಏಕಲವ್ಯನ ಚಲನು ಉದಾರ್ಮೆ ಕೊರ್ದು ಕವಿ ಅಕ್ಲೆಡ ಏಕಲವ್ಯನ ಚಲೊತ್ತ ಬುಳೆಚಿಲ್ಲಿದ ಬಿಂಬನು ತೂವರೆ ಬಯಕುವೆರು. ಸಕುನ ಅಪಸಕುನ ಕವಿತೆಡು ಸಮಾಜಡಿಪ್ಪುನ ಕೆಲವಾತ್ ಮೂಢನಂಬಿಕೆಲು ಐತ ಪೋಡಿಗೆನೆ ದೆಪ್ಪರೆ ಉದಾರ್ಮೆ ಕೊರಂದು ನಮ್ಮ ಉಲೈದ ಪೋಡಿಗೆನೆ ದೆತ್ತು ತಕ್ಕುವೇರು. ಪೆತ್ತದ ಎತಿಟು ಪೆತ್ತ ಸಂವಾದ ಮಲ್ಪುನ ಕ್ರಿಯೆ ಬಾರಿ ಅರ್ಥಪೂರ್ಣವಾದುಂಡು. ಐತನೇ ಪಾತೆರದ ಲಕ್ಕ ಪ್ರಯೋಜನ ಬರ್ಪಿ ಮುಟ್ಟ ಐತ ಪೇರು ಪರ್ದು ಕಡೀಕ ಕಸಾಯಿಖಾನಿಗೂ ಕೊರ್ಪಿನ ಜನಕ್ಲಿನ ರೀತಿ ನೀತಿದ ಬಗ್ಗೆ ಎತೆ ಬುಡೆಪ್ಪಿನ ಒಂಜಿ ದಾರುಣ ವ್ಯತೆಕತೆ ತೋಜುದು ಬರ್ಪುಂಡು. ಉನ್ನೇನು ಓದುನಗ ಪ್ರಾಯದ ಅಪ್ಪೆಮ್ಮೆನ ಆಶ್ರಮಗು ಬುಡ್ಪಿನ ಜೋಗ್ಲಿನ ಕತೆ ನೆನಪಾಪುಂಡು. ಧರ್ಮ ತೆಲಿತುಂಡು ಪನ್ಪಿ ಕವಿತೆಡು ನಮ್ಮನ್ನು ಕಷ್ಟ ಸಂಕಟೊಡ್ದು ರಕ್ಷಣೆ ಮಲ್ಪರೆ ಬರ್ಪಿನಾಯೆ ವಾ ಜಾತಿ ಧರ್ಮದ ಯಾಂಡದಾನೆ ಉನ್ನೇನು ಏರ್ಲಕ್ಕೇನುವೇರ ಧರ್ಮ ತೆಲಿತಂಡು ಒಂದು ಕೋಮುವಾದಿಲೆನ ಮನಸ್ಸಿನ ನಾಟೊಡು ಮನುಷ್ಯತ್ವನೇ ಮಲ್ಲ ಧರ್ಮ ಸಮಾಜೊಡು ಶಾಂತಿ ಸಮಾಧಾನ ನಿಲೆ ಉಂಟೋಡು ಪನ್ಪಿ ಆಶಯ ಈ ಕವಿತೆಡು ಉಂಡು. ಅಹಂಕಾರ ಪನ್ಪಿನ ಕವಿತೆಡು ಅಧಿಕಾರಿಶಾಹಿದ ಅಹಂಕಾರದ ದಬ್ಬಾಳಿಕೆಡು ಬಡವುದ ಬಡಪತ್ತದ ಕತ್ತಲೆಡು ದಿನನಿಚ್ಚ ಸಹಿತ ಬದುಕುನ ಜನಕ್ಲೇನ ವರ್ಗಗ ಬಿಡುಗಡೆ ಓಲು ಪನ್ಪಿನ ಕವಿ ತನ್ನ ವೇನೆನ್ ಕವಿತೆಡು ಪಲ್ಲಿ ಉಮಿಲು ನರಮಾನಿನ ಸಾಂಕೇತಿಕವಾದ ಗಲಸೊಂದು ದರ್ಶಿಸಾದೇರು. ಶಂಸೆಯೋ ಪನ್ಪಿನ ಕವಿತೆಡು ಜನಕ್ಲೆನ ನಡುಟು ವೈಷಮ್ಯ ಕೊಂದು ಬರ್ಪಿನ ಸ್ವಾರ್ಥಗೋಸ್ಕರ ಗೊಪ್ಪುಲೇನು ಗೊಬ್ಬುದು ಜನಸಾಮಾನ್ಯನ ಜೀವನನ ದುಸ್ತರ ಮಲ್ಪುನ ಪಾಷಾಣ ಮುಕಿಲು ಒವೇ ಮತಧರ್ಮದ ತತ್ವ ಪಾಲಿಸಂದಿನ ಕುಲು ಪಂದು ಕವಿ ಕೊಡಕ್ಕೆ ನಡು ಕೊಡಪುವೇರು. ದಾಯಗ ಪಂಡ ಮತದ ಪೂರಾ ಮತಧರ್ಮದ ಆಶಯಲು ಮನುಷ್ಯತ್ವದ ಎಡ್ಡೆಪ್ಪು ಬಯಕುನನೇ ಪಂದು ಮತಪರ ಬಲ್ಲಿ ಪನ್ಪಿನ ಸೂಕ್ಷ್ಮತೆಲ ಮೂಲುಂಡು. ಆಲಬೊಕ್ಕ ಅಕುಲು ಕವಿತೆಡು ಪುರುಷ ಪ್ರಧಾನ ಸಮಾಜದ ಸಾಮಾಜಿಕ ಪಿಡುಗಾಯಿನ ಪೊಣ್ಣನ ದೈಹಿಕ ಮಾನಸಿಕ ಶೋಷಣದ ವ್ಯವಸ್ಥೆ ಐಟ್ ನರಕಯಾತನೆ ಅನುಭವಿಸಿನ ಸ್ತ್ರೀ ಸಂವೇದನದ ಸೂಕ್ಷ್ಮ ನಮ್ಮ ಮನಸ್ಸನ್ನು ಕರಪಾವುಂಡು. ಅಜ್ಜಿ ಪುಲ್ಲಿ ಕವಿತೆಡು ಪಿರಾಕ ಜೀವನದ ಕ್ರಮವಾದ ಅಜ್ಜಿ ಆಧುನಿಕದ ಪ್ರತಿನಿಧಿ ಪುಲ್ಲಿ ಪಲ್ಲಟಲು ಬದಲಾಯಿನ ಚಿಂತನೆ ಬೊಕ್ಕ ಜೀವನ ಕ್ರಮದ ವಿದ್ಯಮಾನೋಲದ ಚಿತ್ರಣ ಉಂಡು. ಕಲ್ಲು ಮಣ್ಣು ಕವಿತೆಡು ಪೊರ್ಲುದ ಬದುಕು ಕಟ್ಟೊಡಾಂಡ ತುಳು ನೆಲತ ನಿಲೆತ ಬಿಲೆ ತೆರಿಯನೊಡು ಪನ್ಪಿನ ಆಶಯ ಇತ್ತಂಡ ಸ್ತ್ರೀವಾದಿ ಪೆರಡೆಡು ತುಳುನಾಡುಡ ಅಪ್ಪೆ ಮೂಲಕಟ್ಟು ಇತ್ತಂಡಲ ಇಲ್ಲಡು ತಾಂಕಿನ ಪೆರಡೆ ಕಿಲ್ಲೆ ತಂಡ ಅಪ್ಪಸಕ್ಕುನ ಪಂದು ಕುಬಲ್ದಂಚಿಗೆ ದಕ್ಕುವೇರು. ಒಂತೆ ಸೊರದೆತ್ತದು ಇಲ್ಲಡು ಪ್ರಶ್ನೆ ಮಲ್ತಂಡ ಪೆರಡೆಲು ಬಾರಿ ಕಿಲೆತುಂದುಲ್ಲ ಪಂದು ಪನ್ಪೇರು. ಪೊಣ್ಣು ಆಣೆ ಪನ್ಪಿ ಭೇದದ ಅಂತೆ ಬದುಕೊಡಾಯಿನ ಸಮಾಜಡು ಅವಿನು ಪಡೆಯರ್ಲೆಲ್ಲ ಪೊಂಬೊಡಾಯಿನ ಸತ್ಯನು ಈ ಕವಿತೆ ಪನ್ಪುಂಡು. ಲಿಂಗ ಸ್ತ್ರೀನ ಬದುಕದ ದುರಂತಗ ಕಾರಣ ಆಪುಂಡು ಪನ್ಪಿ ಸತ್ಯನು ಕವಿತೆ ದರ್ಶಿಸಾವುಂಡು. ಬದುಕು ದೊಂಬರಾಟ ಈ ರಡ್ಡು ಕವಿತೆಡು ಬಡವುದ ಬಾಧೆದ ಪರಿತಾಪ ಬೊಕ್ಕೊರಿಯನ್ ಕುಸಿಕೊರ್ಪಿನೇಟ್ ತನ್ನನು ಅಸ್ಮಿತೆಯನ್ನು ಕಲೆತೊನ್ನ ಪ್ರಮಾದ ತೋಜುದು ಬರ್ಪುಂಡು. ಪೊಣ್ಣು ಬೊಕ್ಕ ಸಮಾಜ ಗರ್ಭದುಲೈದ ಬಾಲ್ಯದ ಬುಳಿಪು ಗೆಡಸು ಈ ಮೂಜಿ ಕವಿತೆಲು ಸ್ತ್ರೀ ಸಂವೇದನದ ಸೂಕ್ಷ್ಮನು ಸಮಕಾಲೀನವಾದ ಆಳವಾದ ಗಂಭೀರದ ನೆಲೆಡು ಚಿಂತನೆ ಮಲ್ಪಾವುಂಡು. ಬೊಲ್ ಪಾವರೆ ಬಲ್ಲಿತ್ತಂಡು ಪನ್ಪಿನ ಕವಿತೆಡು ಇನಿ ಸಂಘರ್ಷ ಬದುಕುದ ಚಿತ್ರಣ ಇತ್ತಂಡ ಬಿಸು ಕೊಂಜಿ ಅಪ್ಪೆ ಪಾತೆರಡು
ಆಧುನಿಕತೆ ಬತ್ತದು ಹಳ್ಳಿ ಬದುಕದ ತಿರ್ಲಾಯಿನ ಬೆನ್ನಿ ಬದುಕುದೊಟ್ಟು ಕಲೆತು ಪೋಯಿನ ಆಚರಣೆ ಆರಾಧನೆಲು ಮಾಜದು ಪೋಪಿನಲ್ಪ ಮಣ್ಣದ ನಿಲೆ ಕಲೆತೊನುನ್ನ ದುಃಖದ ಪರಮಾವಧಿ ಉಂಡು. ದೇವೆರು ಕಾತೊಂದುಲ್ಲೇರು ಎನ್ನಪ್ಪೆನ ಆ ಮೂಜಿದಿನ ಆಲು ಕಾಳಿನಂಚ ಆಯಿನಿ ಈ ಮೂಜಿ ಕವಿತೆಲೆಡು ಗೊಡ್ಡು ಕಂದಾಚಾರೊಡ್ದು ಪೊಣ್ಣು ನರಕಯಾತನೆ ಅನುಭವಿಸುನ ಬೇತೆ ಬೇತೆ ಮರ್ಗೆಲು ಕವಿ ಕವಿತೆಡು ತೋಜಾದು ಕೊಡ್ತೇರು. ಮೂಕೆ ಕನತಿನ ಪಕ್ಕಿ ಕೃಷ್ಣನ ಪುರಲ್ ಪುಣ್ಣಮೆ ಇಂಚಿನ ಅರೆ ಮಾತ ಕವಿತೆಲೇಡು ಎಡ್ಡೆ ಕೊಡಿಪು ಉಂಡು ಕೊಡಕ್ಕೆನ ಉಂಡು ಎಡ್ಡೆ ಮದಿಪುಂಡು. ಎಡ್ಡೆ ಕೊಡಿಪುದ ಕವಿತೆಲಿನ ಕಟ್ಟುನ ಕಲೆ ಮೆರೆಗು ಒಲಿದು ಬೈದಂಡು ಪನ್ಪಿನೆಕ್ಕು ಮೆರೆ ಕವಿತೆಡು ಬೋಡಾಯಿನತ್ತು ಉದಾರ್ಮೆಲು ತೋಜುವ ಇಂಚಿತ್ತಿ ಕಾವ್ಯ ಸಾಹಿತ್ಯ ನನಲಾತ ತೆಗಿಲ್ದು ಬರಡು ಪಂದು ಈ ಕವಿತೆ ಎನ್ನ ನಲಿಕೆಗೆ ಎಡ್ಡೆಪ್ಪುದ ಮದಿಪು ಬಾಮ್ಯಂದು ಇಂಕ ಅವಕಾಶ ಕೊಡ್ತಿನ ರಘು ಇಟ್ಕಿದು ಮೇರೆಗೆ ಕೃತಜ್ಞತೆಯನ್ನು ಪನೊಂದು ಎನ್ನ ಕಲ್ಪಾಯಿನ ಈ ಸಂಸ್ಥೆಗೆ ತರೆಬಗ್ಗಾದ ಕೈ ಮುಗಿಯೊಂದು ಎನ್ನರೆಡ್ಡ ಪಾತಿರನು ಮುಗಿತೊಂದಲ್ಲೇ ಸೊಲ್ಮೇಲೆ ತನ್ನಗೇನೋಗು ಬತ್ತಿನ ನಿಲೆಟ್ಟು ಕಬಿತೆಲೆನ ಮಿತ್ತು ವಿಮರ್ಶೆಡ್ ಪಾತೆರ್ ನಂಚಿನ ಶ್ರೀಮತಿ ಮಣಿ ಎಂರೈ ಇಂಬೆರೆಗು ಉಡಲಿ ದಿಂಚಿ ಸೊಲ್ಮೇಲು ಇತ್ತೆ ಬಿನ್ನೆರೆನ್ನ ಪಾತೆರ ಈ ಲೇಸಡ್ ಪಾಲು ಪಡೆತಿನ ಬಿನ್ನೆ ಶ್ರೀ ಕಲ್ಲೂರು ನಾಗೇಶ್ ಇಂಬೇರು ಆಶಯ ಪ್ರಕಾಶನ ಪನ್ಪಿ ಪ್ರಕಾಶನೋಡು ಸುಮಾರು 200 ಕೃತಿಕ್ಲೇನು ಪ್ರಕಟ ಮಲ್ತುದು ಮೂಜಿ ಸಾರಡ್ದಲ ಎಚ್ಚ ಬೂಕುಲೇನ ಮುದ್ರಿಸೈನ ಅನುಭವ ಇತ್ತಿನ ಶ್ರೀಯುತ ಕಲ್ಲೂರು ನಾಗೇಶ್ ಇಂಬೇರು ತನ್ನ ಲೆಕ್ಕೊಡು 4 ಬೂಕುನು ಬರೆತೇರು. ಐನು ಸರ್ತಿ ಕರ್ನಾಟಕ ಸರ್ಕಾರದ ಪುಸ್ತಕ ಪ್ರಾಧಿಕಾರದ ಪುಸ್ತಕ ಸೊಗಸು ಬೊಕ್ಕ ಮುದ್ರಣ ಸೊಗಸು ಬಹುಮಾನನು ತನ್ನ ಮಟ್ಟೆಲಿಗೆ ಪಾಡೊಂದಿನಾರು. ಸಾಮಾಜಿಕ ಚಟುವಟಿಕೆಡು ಬೇತೆ ಬೇತೆ ಬೆನ್ನಿ ಬೆಂದಿನಾರು. ಚಿತ್ತಾರ ಬಳಗ ಜನಜೀವನ ಜನಶಿಕ್ಷಣ ಟ್ರಸ್ಟೆಡ್ ಸಮಾಜ ಸೇವೆ ಮಲ್ಪುನಾರು. ಕಾಂತಾವರ ಕನ್ನಡ ಸಂಘದ ಸಲಹಾ ಸಮಿತಿದ ಸದಸ್ಯರ್ಲ ಅಂದು ಮಹಾತ್ಮ ಗಾಂಧಿ ಶಾಂತಿ ಪ್ರತಿಷ್ಠಾನದ ಮಂಗಳೂರು ಕಾರ್ಯದರ್ಶಿಯಾದುಲ್ಲೆರು. ತುಳು ಅಕಾಡೆಮಿ ವಿಶ್ವವಿದ್ಯಾನಿಲಯ ಬ್ಯಾರಿ ಅಕಾಡೆಮಿ ಕಾಂತಾವರ ಲಲಿತ ಕಲಾ ಪ್ರಶಸ್ತಿ ಇಂಚ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡ್ದು ಸನ್ಮಾನಿತರಾದುಲ್ಲೆರು. ಆ ರೀತೆ ಬಿನ್ನೆರಾದ ಪಾತೆರಡು ಪಂಡದು ಕೇಣೊಂದುಲ್ಲೆ ರಘು ಹಿಡ್ಕಿದು ಆರ್ನ ಕವಿತೆಲೇನು ನಿಕ್ಲು ಓದೋಡು ಒವ್ವೇ ಒಂಜಿ ಕವಿತೆಲೇನಂತ ನಡುಡ್ದು ಎತ್ತು ಓದನ್ನಲ್ಲ ಅಲ್ಪ ಒಂಜಿ ಶಬ್ದೋಡ ಅಲ್ಲ ನಿಕ್ಲಿಗೆ ಎಂಚಿನಾಣ ಒಂಜಿ ಸತ್ವ ಶಕ್ತಿ ತೋಜು ಅವು ಆರ್ನ ಮುಪ್ಪ ಕೃತಿಕ್ಲೇನು ದೆತ್ತುಗೆ ಅನ್ನಲ್ಲ ಅಲ್ಪ ತೋಜು ಅವು ದಾಯ ಪಂಡ ರಘು ಹಿಡ್ಕಿದ್ದರಿಗೆ ಈ ಪೂರ್ಣ ಬುಕ್ಕುಲೇನೆಲ್ಲ ತೂಡ್ದಾಂಡ ಆರ್ನ ಕವಿತೆಲೇನು ತೂಂಡ ಆರಿಗೆ ಎಂಚಿನೋ ಪಂಪುಣ ತುಡಿತ ತೋಜೊಂದುಂಡು ಐನು ಕವಿಕ್ಕುಲು ಅಕ್ಲವೇ ರೀತಿಡು ಪನ್ಪೇರು ಸಾಹಿತ್ಯಲು ಅಕ್ಲವೇ ರೀತಿಡು ಪನ್ಪೇರು ಚಳುವಳಿಗಾರರು ಅಕ್ಲ ರೀತಿಡು ಪನ್ಪೇರು ಪ್ರತಿಭಟನೆ ಮನ್ಪನಾಗ್ಲ ಅಕ್ಲದ ರೀತಿ ಬೇತೆ ಬೇತೆ ಸಾಧಿಲು ಉಪ್ಪು ಅಣ್ಣ ರಘು ಹಿಡ್ಕಿದ್ದಾರ ಐನು ಬಹಳ ಸೌಮ್ಯವಾದ ಒಂಜಿ ಪ್ರತಿಭಟನೆದ ರೀತಿಡು ಒಂಜಿ ಬೇನೇನು ಪಂಡೊಣ್ಣ ರೀತಿಡು ಅಂಕು ಡೊಕ್ಕುಲೇನು ಸರಿಮನ್ಪುನ ರೀತಿಡು ಒಂಜಿ ಸಮಾಜದ ಮಿತ್ತದ ಆ ಮೋಕೆಡ ಐನು ಪೂರ ಪಣಂದುಲ್ಲೇರನ್ನು எனக்கு ತೋಜು ಕಕ್ಕೆ ಏರೆಗ್ಲ ಮನಸುಪ್ಪ ಅಂದು ನಾನು ಆರೈಟ್ ಕವಿತೆಡು ಯಾನು ಕಕ್ಕೆ ಆಪೆ ಅಂತೇರು ನನ್ನ ಕಕ್ಕೆ ಪಟ್ಟದು ತಿನ್ಕೊಂಡು ಕಕ್ಕೆ ಸೂತಕದ ಆ ಪಿಂಡನ್ನು ತಿಂದದು ಸೂತಕ ಕಳೆಪ್ಪುಣು ಅಂಚಿನ ಒಂಜಿ ಉಪಕಾರ ಮನ್ಪುಂಡ ಯಾನು ಕಕ್ಕೆ ಆಪೆ ಮತ್ತೆ ಪಲ್ಲಿ ಬುಳಿಪುನೇನು ನಿಕ್ಲು ಬಹುಶಃ ಎಲ್ಲ ತೂದುಪ್ಪಾರು ಪಲ್ಲಿ ಗೋಡಿಡು ಪಲ್ಲಿ ಉಂಡತ್ತ ಅವು ಬುಳಿಪುನೇನು ನಿಕ್ಲು ಎಲ್ಲ ತೂತಾರ ಕವಿ ತೂತೇರು ಪಲ್ಲಿ ಬುಳಿಪುನೇನು ಈ ಕವಿತೆಲೆಡು ಆರು ಅಧ್ಯಾಪಕರಾದಿತ್ಯ ನಡೆದವರು ಆರು ಪ್ರತಿಭಟನೆ ಮನ್ಪೇರೆ ಅಥವಾ ರೆಟ್ಟೆ ಬಲನ್ನು ತೋಚ್ಪಾರೆ ಸಾಧ್ಯಚಿ ಆರು ಬಹುಶಃ ಅವು ಸಾಹಿತ್ಯದ ಮೂಲಕನೇ ಐನು ಪೂರ ಈ ಸಮಾಜದ ಅಂಕುಡೊಂಕುಲೇನು ಬೇನೆ ಬೆಂಗುಲೇನು ಬೇಜಾರ್ಲೇನು ಪನೋಡಾಪು ಅಂಚಾರು ಈ ಕವಿತೆಲೇನು ಬರೆಯರೆ ಅವು ಸಂಖ್ಯೆ 30 ಪ್ರಶ್ನೆ ಆಗ್ತದೆ ಆತ್ ಪನೀರೆ ತುಡಿತ ಆರೆಗೆ ಉಂಡಾಯ್ತು ಪನೀರೆ ಸಮಾಜಕ್ಕೆ ಪನೀರೆ ದಾಂಡ ಅಧ್ಯಾಪಕ ಆದಿತ್ತಲ್ಲ ಸಮಾಜವನ್ನು ತಿದ್ದು ನಾವು ಅನ್ನ ಜವಾಬ್ದಾರಿಯಿಂದ ಆರು ತೆರೆಯೊಂದೇರೆ ಐನು ಪ್ರತಿಭಟನೆ ಮಂತು ಚಳುವಳಿ ಮಂತದ್ದು ಇದ್ದಿರ ಪ್ರಾಣಿಲೇನು ತಿದ್ದಿರೆ ಒಂಜಿ ವಿಧಾನ ಉಂಟು ಅದಕ್ಕೆ ಹಿಂಸೆ ಕೊರೋಡವು
ನಮ್ಮ ರೆಟ್ಟೆ ಬಲ ತೋಚ್ಪಾವಡು ಐಕೆ ತರಬೇತಿ ಕೊರಿಯರೆ ಬೇತೆ ಬೇತೆ ರೀತಿದ ಹಿಂಸೆ ಮಂತದ ಇನ್ನು ಒಂಜಿ ಸರಿದಾರಿಗೆ ಕೊಂಡೋಡಾಂಡ ಐಕ್ ಆ ಹಿಂಸೆ ತೋಚ್ಪಾವಡವು ಪೆಟ್ಟು ಕೊರೋಡಾವು ತಿದ್ದೋಡಾವು ಅನ್ನ ನರಮನೆಯಾಗ ಐತ ರೆಟ್ಟೆ ಬಲತ ಅಗತ್ಯ ಇಚ್ಚಿ ಐಕೆ ಬಹುಶಃ ಸಾಹಿತ್ಯದ ಮೂಲಕ ಬರವುದ ಮೂಲಕ ಐನು ಪಂಡದು ತಿದ್ದೋಲಿಯಿಂದ ನಮ್ಮನಾರು ರಘು ಹಿಡ್ಕಿದ್ದಾರೆ ಎಂಗ್ಲ ಎಲ್ಲಿ ಒಪ್ಪನಾಗ ಜಾತ್ರೆಗೆ ಹೋಗಿತ್ತ ಎಂಗ್ಲ ಕೋಳೂರು ಜಾತ್ರೆ ಅಂತ ಆ ಜಾತ್ರೆಗೆ ಹೋಗ್ನ ಸಾಧ್ಯತೆ ಕೆಲವು ಜನ ಜಾತ್ರೆಗೆ ಕಾರ್ ಇಡಬಹುದಿತ್ತೇನೆ ಅಪ್ಪ ಕಾರ್ ಬಹುಶಃ ಅಂಬಾಸಿಡರ್ ಕಾರ್ ಮಾತ್ರ ಇದ್ದಾರೆ ಕೆಲವು ಜನ ನಡತೊಂದೇ ಪೋಪನೆ ಮಣ್ಣದ ಮಾರುಗಡೆ ಸುಮಾರು 2 ಬೂಜಿ ಮೈಲ್ ನಡತೊಂದು ಪೋಪನೆ ದೊಂಬುಗು ಬಗೆಲ ಜಾತ್ರೆ ಆ ಸಾದಿದ ನಡುಟು ಒಂಜಿ ಇಡೀ ಮೈಕ್ ಕರಿ ವೇಷ ಪೂಜೆ ಒಂದು ಮೈಯೇ ಕರಿ ಅಣ್ಣ ಒಂಜಿ ವೇಷಗೂ ಬಡ ಪಿರವಂತ ಕರಿ ಪೂಜೆ ಒಂದು ಪಾಳದ ಮುಟ್ಟಾಳೆದಿ ಒಂದು ಕೊಂತ ಸುಣ್ಣದ ಬುಟ್ಟು ಪಾಡೊಂದು ಕೊಳಲು ಇರಿತೊಂದು ಜನಕ್ಕುಲು ಪೋನಾಗ ಎದುರು ಬರೋದಿತ್ತೇನೆ ಕೊಳಲು ಇರ್ತವೆ ಎಂಕ್ಲಿಗೆ ಆ ಕೊಳಲುದ ಒಂಜಿ ಧ್ವನಿಪುಂಡತ ಅವಟ್ಟು ವಂಚನೆ ನಾವು ಒಂಜಿ ಬೇಜಾರು ತೋಜೊಂದು ಅಣ್ಣ ಜನಕ್ಕುಲೆಗ ಉದಾಹರಣೆ ಬಂಡ ಒಂಜಿ ವೇಷ ಬುಕ್ಕೊಂಜಿ ಕೊಳಲುದ ಸೌದ ಪೊರ್ಲುಂಡತ ಎಡ್ಡ ನಲಿಪು ಒಂಜಿ ನಾಲಾನೆನ 50 ಪೈಸೆನ ಪಾಡಿಯರು ಪೋಯರು ಆಂಡ ಅವು ವೇಷಲತ್ತು ಕೊಳಲುದ ಧ್ವನಿಲತ್ತು ಆಯ್ನ ನಲಿಕೆಲತ್ತು ಆಯ ಇಡೀ ವರ್ಷದ ಒಂಜಿ ಬೇನೆ ನಾ ಕೊಳಲುಡು ಪಣೊಂದಿತ್ತೆ ಬೇತ ಸಾಧಿಜ್ಜಿ ಅವಳು ಪನೇರೆ ಇಡೀ ವರ್ಷದ ಆಯ್ನ ಬೇನೆ ಆ ಕೊಳಲುಡು ಪಣೊಂದಿತ್ತೆ ಆ ಕೊಳಲುಡು ಧ್ವನಿ ಅವು ಇನ್ನಿ ಸಂದಿಡಾದುಪ್ಪು ಪಾಡ್ದನಡಾದುಪ್ಪು ಭೂತದ ದೈವಲ್ನ ನುಡಿಟಾದುಪ್ಪು ಆ ಬೇನೆದ ಒಂಜಿ ಇಕ್ಲು ಪಾಡ್ದನ ಕೆಬಿಗೋರಿ ಅರ್ನ ಬಹುಶಃ ಆ ಲಯ ಇಟ್ಟು ಉಪ್ಪು ನಾವು ಪೂರ ಎತ್ತೆತ್ತಲ ಬೇಜಾರದಲ್ಲ ವಿಷಾದದಲ್ಲ ಆ ಒಂಜಿ ಧ್ವನಿ ಉಂಡಾಯಿ ನಾವು ಇಂಚಿನ ಸಾಧಿನೇ ಬಹುಶಃ ನಮ್ಮ ರಘು ಹಿಡ್ಕಿದ್ದಲ್ಲ ಮತ್ತೊಂದು ಐನ ಕವಿತೆಯ ಮೂಲಕ ಮತ್ತೊಂದು ಇಷ್ಟ ಈ ಎನ್ನ ನಲಿಕೆಡ ಅಂಚಿನ ಏತೋ ಕವನಲು ಉಂಟು ಯಾನೇನಿ దాని బిడుగడగల దుంబి ఆనే ప్రింట్ ಮಾಡ್ತಿನದವರ ಅಂಚ ಬಿಡುಗಡೆಗಳ ದುಂಬಿ ಅಂಕ ತುಯರಾಣ ಅಂಚ ಅದನ್ನು ಬನ್ನಗ ತೂನಗ ಪಿರವರ ತೂನಗ ಎಂಚಿನ ಕವಿತೆಯಲ್ಲಿ ಬಿಡುಗಡೆ ಒಂದು ತೂನಗ ಎಂಕ ಖಂಡಿತವಾಗ್ಲ ಕೆಲವು ನೆಟ್ಟು ನಿಕ್ಲೇನು ಮನ ತಟ್ಟು ನಂಚಿನ ಬಹುಶಃ 30 ಕವಿತೆ ರೆಡ್ಲ ಉಂಡು ಐನೇ ಕೊರ್ತೇರು ವಿವೇಕ ಇತ್ತನಕ್ಲೆಗೆ ಅಕಲ ಇತ್ತನಕ್ಲೆಗೆ ಬಹುಶಃ ಸಾಹಿತ್ಯದ ಮೂಲಕ ಇಂಚ ಪಂಡನ ಯಾವನು ಒಂದು ಸಮಾಜವನ್ನು ತಿದ್ದುನ ಒಂಜಿ ಸಾಧಿ ಒಂಜಿ ಅಧ್ಯಾಪಕರಾದ ಒಂಜಿ ಸಾಮಾಜಿಕ ಕಾಳಜಿ ಜವಾಬ್ದಾರಿ ಇತ್ತನರಾದ ಆರು ಈ ಸಾಧಿನ ಪತ್ತೊಂದು ನಾವು ಭಾಳ ಸರಿಯಾಗಿ ನಾವಲ್ಲ ಬೊಕ್ಕ ಆ ಒಂಜಿ ವಿವೇಕ ಇತ್ತನ ಸಮಾಜಗೂ ಐನು ತೆರೆಯೋನೆರೆ ಈ ಕವಿತೆಲ್ಲ ಮೂಲಕ ಅವು ಸಾಧ್ಯ ಅಂದ್ಲ ಪಣ್ಣೊಂದು ಆರೆಗೆ ನನಲಾತ ಇಂಚಿನ ಒಂಜಿ ಅಂಕುಡೊಂಕುಲೇನು ತಿದ್ದುನ ಓರೆಕೋರೆಲೇನು ತಿದ್ದುನ ಬೇನೆ ಬೆಂಗಿನ ಪಂಪುನ ನನಲಾತ್ ಕವಿತೆಲು ಬರಡು ಐದಾದ ಸಮಾಜಗವು ತೆರಿಯಡು ಪಂಡೊಂದು ಇನ್ನು ಬಾರಿ ಪೊರ್ಲುದ ಪಾತ್ರ ಲೋಕಾಯನ್ನೇ ಪಂಡೇರು ಆರು ಪಂಡೇರು ಯಾನು ಬರವು ಸರವು ದಿಂಜ ಕಲ್ತನಾಯತ್ತು ಅಂಚಾದ ಎಂಕ ಪಾತೆರೇರು ತೆರಿಯಂತ ನಿಕ್ಲಿನ ಸಾಹಿತ್ಯದ ವಿಷಯಗಳು ಎಂಕ ತೋಜಿನ ಎಂಚಿನ ಪಂಡ ಇನ್ನು ಗೋವಿಂದಾಸ್ ಕಾಲೇಜ್ದ ಒಂಜಿ ಡಿಗ್ರಿ ಕ್ಲಾಸಿಗೆ ಒಂಜಿ ಗಂಟೆದ ಪಾಠ ಮನ್ಕೊಲಿಂದು ಒಂಜಿ ನಿರಂತರ ಮನ್ಕೊಲಿ ಎಂಡ ಆತ್ ವಿಷಯನ ಆರೇನು ನಮ್ಮ ದುಂಬುದಿಯೇರು ಅವು ಅನುಭವದ ಅವು ಸಾಹಿತ್ಯ ಪಂಡ ಆ ತಿರ್ಲಿನ ತೆರೆಯೋನ್ನ ಆ ಶಕ್ತಿ ಸತ್ವ ರಘು ಹಿಡ್ಕಿದಾರನ ಪೂರ ಕವನಡಲೆ ಉಂಡು ಆರೆಗೆ ನನೋರಾಯನ ಅಭಿನಂದನೆ ಸಲ್ಲಿಸದ ಪಾತ್ರ ಅವಕಾಶ ಕೋರ್ನಕ್ಕೆ ಧನ್ಯವಾದ ಬೂಕುದ ನಿಲೆಟ್ ಬಿನ್ನೆಯಾದ ಮೋಕೆದ ಪಾತ್ರ ಪಂಡಿನ ಶ್ರೀಯುತ ಕಲ್ಲೂರು ನಾಗೇಶ್ ಇಂಬೆರೆಗ್ ಮೋಕೆ ದಿಂಜಿ ಸೊಲ್ಮೇಲು ಇನ್ನಿತ ಲೇಸಡ್ ಪಾಲ್ಪಡಿತಿನ ನನೋರಿ ಬಿನ್ನೆ ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ ವಿಜಯವಾಣಿ ದಿನಪತ್ರಿಕೆ ಕುಡ್ಲಡ್ ಹಿರಿಯ ಉಪಸಂಪಾದಕಿ ಆದ ಬೇಲೆ ಮಲ್ತೊಂದಿಪ್ಪುನ ರಾಜೇಶ್ ಶೆಟ್ಟಿ ದೋಟ ಇಂಬೆರು ಸಾಹಿತ್ಯಾಸಕ್ತಿಲ ಅಂದು ಪಿರಿ ಪಿಂಗಾರ ಮುಗದಾರಗೆ ಪನ್ಪಿ ಕಬಿತೆಲೆನ ಗೊಂಚಿಲನ್ನು ತುಳು ಸಾಹಿತ್ಯದ ಬುಳೆಚಿಲಿಗೆ ಕೊರ್ತಿನಾರು ಆ ರೀತಿ ಈ ಲೇಸದ ನಿಲೆಟ್ ಪಾತ್ರಡು ಪಂಡಕೇನೊಂದುಲ್ಲೆ ಮೇಲ್ಮನೆ ಡಿಪ್ಪುನ ಬಿನ್ನೆರು ಸೇರ್ದಿ ಗಣ್ಯರು ಸಾಹಿತ್ಯಾಭಿಮಾನಿಲು ಬೊಕ್ಕ ಕವಿ ಮನಸ್ಸಲಿಗೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ರಡ್ಡು ಸಾರತ್ತ ಐನೆಟ್ಟು ರಘು ಹಿಡ್ಕಿದು ಮೆರಣ ಶುರುತ ಕೃತಿ ಅಜ್ಜನ ಗಡ್ಡ ಜೋಕ್ಲಿನ ತುಳು ಕವಿತೆ ಗುಂಜಿಲು ಬಿಡುಗಡೆಲೆ ಸಿಡ್ಲ ಯಾನ್ ಪಾಲ್ಪಡೆದಿದ್ದೆ ಅವೆಡ್ದು ಬೊಕ್ಕ ಇನಿಕ್ ಸುಮಾರು 18 ವರ್ಷಡ್ ಆರು 30 ಕೃತಿಕ್ಲೇನು ಬೊಲ್ಪು ಕಣತೇರು ಒಂದೊಂಜಿ ಮಲ್ಲ ಸಾಧನೆ ಕತೆ ಕವನ ನಾಟಕ ಅನುವಾದ ಜೋಕ್ಲೆ ಸಾಹಿತ್ಯ ಗಜಲ್ ಇಂಚಿತ್ತಿನ ಬೇತೆ ಬೇತೆ ಮರ್ಗಿಲ್ಡ್
ವೈವಿಧ್ಯಮಯ ಕೃತಿಕ್ಲೇನ ಕಣವೊಂದು ಬೂಕುರ್ದು ಬೂಕುಗು ಪ್ರಬುದ್ಧತೆಯನ್ನು ತೋಜ ಒಂದು ಬರೆವೆಂದು ಪುನವು ರಘು ಹಿಡ್ಕಿದು ಮೇರೆನ ವಿಶೇಷತೆ. ಇನಿ ಮಲ್ಲಮಲ್ಲ ಪ್ರಕಾಶನ ಸಂಸ್ಥೆಲು ಬಾರಿ ಪುದರ್ ಪೋಯಿನಂಚಿತನ ಲೇಖಕೇರನ ಬೂಕ್ಲೇನು ಪ್ರಕಟ ಮಲ್ಪೆರೆ ಉಮೇದು ತೋಜವೇರು ಅಂಡ ಲೇಖಕನೇ ತನ್ನ ಸ್ವಂತ ಪ್ರಕಾಶನಡು ಬೂಕುನು ಪ್ರಕಟ ಮಲ್ತದು ಬಿಡುಗಡೆ ಮಲ್ಪಿನವು ಮಲ್ಲ ಸಾಹಸ ಅಂಚಿತ್ತಿನ ಸಾಹಸನ ರಘು ಹಿಡ್ಕಿದು ನಿರಂತರವಾದ ಮಲ್ತೊಂದೇ ಉಲ್ಲೇರು ಅರೆಗೆ ಚುಟುಕು ಸಾಹಿತ್ಯ ಪರಿಷತ್ ಬೆರಿತಾಂಗು ಕೊರೊಂದುಂಡು ಒಂದು ಎಡ್ಡೆ ವಿಷಯ ಒರಿ ಬರೆಪು ನಾಯಗೆ ಒಂಜಿ ಸಾಹಿತ್ಯ ಪರ ಸಂಘಟನೆದ ಬೆರಿಬಲ ಇಪ್ಪೊಡೈನವು ರಘು ಹಿಡ್ಕಿದು ಬೇರೆರ್ದು ನನಲಾತ್ ತುಳು ಕನ್ನಡ ಕೃತಿಕುಲು ಬತ್ತದು ಸಾಹಿತ್ಯದ ಮಟ್ಟೆಲು ದಿಂಜಡು ನನ್ನ ದುಂಬಗ ರಘು ಹಿಡ್ಕಿದು ಬೇರೆನ ಸಾಹಿತ್ಯದ ಬಗ್ಗೆನೇ ಏರಾಂಡಲ ಅಕಾಡೆಮಿಕ್ ಅದು PhD ದಂಚಿನ ಅಧ್ಯಯನ ಮಲ್ಪುನಂಚಿತನ ದಿನಕುಲ್ಲ ಬರಡು ಪಂದ್ಯಾನ ಬಯಕುವೆ ಅಂಚೆನೆ ಮೂಲು ಗೀತಾ ಲಕ್ಷ್ಮೀಶ್ ಗುರ್ಕರ್ದೆ ದಿಪ್ಪನ ತುಳುವೆರೆ ಕಲಪನ್ಪಿನಂಜಿ ಸಂಘಟನೆ ಉಂಡು ಐತ ಮಸ್ತ್ ಜನ ಬದುಕಿರ ಮೂಲವತ್ತು ಸೇರ್ತೀರು ಐಟೆ ಯಾನ್ಲವರಿ ಆ ಸಂಘಟನೆ ಪರವಾದ್ಲ ರಘು ಹಿಡ್ಕಿದ ಈರೆಗೆ ಎಡ್ಡೆಪ್ಪನ ಬೈಕೊಂದು ಎನ್ನ ರಡ್ಡು ಪಾತ್ರೆ ನಮ್ಗಿಪ್ಪೆ ಸೊಲ್ಮೇಲು ಎಡ್ಡೆಪ್ಪುದ ಪಾತ್ರೆ ಪಂಡಿನ ಶ್ರೀ ರಾಜೇಶ್ ಶೆಟ್ಟಿ ತೋಟ ಇಂಬೆರೆಗ್ ಉಡಲ್ ದಿಂಜಿ ಸೊಲ್ಮೇಲು ಮಾತೆರ್ಲ ಪಾತೆರ ದಾಂಡ್ ಬೂಕುದ ಬಗ್ಗೆ ಇತ್ತೆ ಬೂಕು ಬರೆತಿನಾರೆನ ಪಾತೆರ ತಾನು ಮೊಡೆಯಿನ ಕವಿತೆಲೆನ ಕೋಪಿನು ನಮ್ಮ ದುಂಬು ದೀಪಿನ ಮುಟ್ಟದ ಪೊಲಬುನು ಇತ್ತೆ ನಮ್ಮ ದಿಂಬುಗು ದಿಯರೊಲ್ಲೆರು ಎನ್ನ ನಲಿಕೆ ಬೂಕುದ ಮಾನ್ಯ ಶ್ರೀ ರಘು ಹಿಡ್ಕಿದು ಇಂಬೇರು ಮಾತೆರೆಗ್ಲ ಮೋಕೆದ ಸೋಲ್ಮೆಲು ಎನ್ನ ನಲಿಕೆ ಪನ್ಪಿಂಚಿ ಬೂಕು ನಿಕ್ಲೆನ ದೊಂಬುಗು ಬತ್ತದುಂಡು ಕಾರ್ಯಕ್ರಮಗೂ ಕಾಲೇಜದ ಪ್ರಾಂಶುಪಾಲರ ಕೃಷ್ಣಮೂರ್ತಿ ಯಾರು ನಮ್ಮ ಮಂಗಳೂರುಡೆ ಕಾರ್ಯಕ್ರಮ ಅಪ್ಪನ ಬಿಡ್ಚಿ ಚುಟುಕು ಸಾಹಿತ್ಯ ಪರಿಷತ್ ಬುಕ್ಕ ಈರು ಪುರ ಇಡೆಗೆ ಬಲ್ಲೆ ಪನ್ಪಿನ ಉದ್ದೇಶಡು ಈ ಕಾರ್ಯಕ್ರಮ ಮೂಲು ಅಟ್ಟನೆ ಮಲ್ತದ ಅಂಚನೆ ಬೆರಿಸಾತ್ ಕೊರ್ನಕ್ಲು ಚುಟುಕು ಸಾಹಿತ್ಯ ಪರಿಷತ್ತಕ್ಲು ಒಟ್ಟುಡು ಇನಿ ಲೋಕಯ್ಯ ಸೇರಾರು ಬೂಕುನು ಬಿಡುಗಡೆ ಮಲ್ತಿರು ವಿಶೇಷವಾದ ಈ ಪುಸ್ತಕಗೆ ಯಾನು ಲೋಕಯ್ಯ ಸೇರಾರನು ಲೆತ್ತದನಿ ಉದ್ದೇಶಪೂರ್ವಕವಾದ ಈ ಸಾಧ್ಯತೆ ನಿರ್ಮಾಣ ಮಂತಿರಂತ ಅವೇತೋ ಜನಕಲು ಇಲ್ಲ ಕೇವಲ ನಮ ಇನಿ ತೆರಿತ ಶಿಕ್ಷಣ ತೆರಿನ 4 ಅಕ್ಷರ ತೆರಿನ ನಮ್ಮ ಮಾತ್ರ ಮಲ್ಲ ಜನಕಲು ಅಂಡ್ ಅವತ್ತು ಜನಕಲು ಮಾತೆಲ್ಲ ಸಮಾನ ಕಲವು ನಾಗೇಶ್ ಹಾಕೊಂಡೆ ಬಹುಶಃ ಹೆಂಗೆ ಮಸ್ತ್ ವಿಷಯದ ಬಗ್ಗೆ ವಿಧೈಗೆ ಅದು ವ್ಯಕ್ತಪಡಿಸೋದು ಉಂಟು ಆಂಡ ಅವು ಸಾಧ್ಯತೆ ಇಜ್ಜಿಯಿಂದ ಹಾಕೊಂಡ್ರೆ ಒಂದು ಅಂಚಿನ ವಿಚಾರನ ಪೂರ ಕವಿತೆ ಇಂಚಿನ ಪೂರ ಬರೆಯೊಂದು ಬೋಡ ದಯಪಂಡು ಅಧ್ಯಾಪಕರಾದ ನಿರ್ದಿಷ್ಟವಾದ ಇಂಚನೆ ನಮ್ಮ ಸಮಾಜಗಳು ಗುರುತಿಸೋಡಾಗ್ಬೋದು ಐಕಾದ ಅಂಚಿನ ವಿಚಾರಗಳು ಮನಸ್ಸುಗಳ ಇಪ್ಪನಾಗ ಒಂದು ವೈಚಾರಿಕತೆ ಈ ನಿತ್ತ ದಿನಟ್ಟು ನಮ್ಮ ನೇರ ವೈಚಾರಿಕತೆಯನ್ನು ಪನೇರ ಪೋಣ ದಂಡ ಜನಕ್ಕಲು ನಮಕ್ಕೆ ಬತ್ತದ ಹಾಕಿಪೇರು ಅಂಚ ಆಪನು ಬೊಡ್ಚಿ ಕವಿತೆದ ಮೂಲಕ ಪಂಡ ಅವು ಅರ್ಥ ಆಪನಕ್ಲಿಗೆ ಮಾತ್ರ ಅರ್ಥ ಆಪುಂಡು ಮಾತರೆಗಳ ಅರ್ಥ ಆಪುಜಿ ಯಾನ ಕ್ಲಾಸ್ ಇಡ್ಲ ಪನಿಯರು ಉಂಟು ಕವಿತೆ ಪಂಡ ಅವು ಎಂಚ ಪಂಡ ಕೇವಲ ನಮ್ಮ ಎದುರುಗು ತಿಂಡಿದೀದು ಆ ತಿಂಡಿನ ದೆತ್ತದು ಇಂಚ ತಿನ್ಪುಂಡು ಕವಿತೆ ಪಂಡ ಗದ್ಯ ಪಂಡ ನೇರ ತಿನ್ಪುನು ಕವಿತೆ ಪಂಡ ಈ ಥರ ತಿನ್ಪುನು ಅವು ಪಕ್ಕ ಸುಲಭ ಇಚ್ಚು ಒಂಚೂರ ಏನು ಅರ್ಥವಂತೊರಡಾಪುನು ಐಕಾದು ಕವಿತೆ ಈ ಥರ ಸಮಾಜದ ಕೆಲವಾರು ವಿಚಾರಗಳನ್ನು ಪಂಡೊಂದು ಪೋಪನವು ಎನ್ನ ಉಲೈದ ವಿಚಾರಲವು ಪೂರ ಅಂಚಾದು ಇನ್ನು ನಮ್ಮ ಮಾತ ಮೂಲ ಒಟ್ಟು ಸೇರ್ದ ನಿಕ್ಲನ್ ಪೂರ ಯಾನ್ ಲೈದ್ದೆ ವಿಶೇಷವಾದ ಎಂಕ್ ಸಾಹಿತ್ಯ ಪಂಡ ಅವು ಒಂಜಿ ಬದುಕದ ಖುಷಿಯಿಂದ ಆತು ಬದುಕದ ಖುಷಿ ನಾನು ಮುರನಿ ಬಿಡುಗಡೆ ನಂಚಿನ ಎಲ್ಲವೂ ಬದಲಾಗುತ್ತದೆ ಪಂಪಿನ ಪುಸ್ತಕದ ಸುರುಟು ಬರುತ್ತೇನೆ ಸಾಹಿತ್ಯ ಪಂಡ ಅವು ಬದುಕು ಎನ್ನ ಸಾಹಿತ್ಯ ಪಂಪಿನ ಬದುಕದ ಖುಷಿ ಕಾದು ಬುಕ್ಕ ಬದುಕನ ಖುಷಿ ಕಾದು ಯಾನ್ ಬದುಕದ ಪಂಪಿನ ಒಂಜಿ ಖುಷಿ ಕಾದವು ಆ ಮೂಲಕ ನನೂರಿಯಾಗ ಎಡ್ಡೆ ವಿಚಾರವನ್ನು ತೆರಿಪೊಳ್ಳು ಅನ್ಯಾಯ ಆಪನೇನು ಇಂಚಿನೂ ಪೂರ ಆ ನೆಲೆಟ್ಟು ಒಂಜಾತ್ ಸಾಹಿತ್ಯನು ಸೃಷ್ಟಿ ಮಲ್ಪುನಂಚಿನ ಒಂಜಿ ಮನಸ್ಸು
ಎರಡು ಮೂಡ್ದು ಬೈದಿಂದ ಐನು ಇನ್ನು ಈ ಕವಿತೆದ ಮೂಲಕನ ಯಾನು ದುಂಬುದೀತೆ ಈ ಕವಿತೆಲು ಬೇತೆ ಬೇತೆ ಪತ್ರಿಕೆಲಡು ಮಾಧ್ಯಮಲಡು ಪ್ರಚಾರ ಆಯ್ನಂಚಿನ ಕವಿತೆಲು ಐನು ಪೂರ ಮೂಲ ಕಟ್ಟು ಕೊಡ್ತೆ ಆ ಕಾರ್ಯಕ್ರಮಕ್ಕೂ ನಿಕ್ಲು ಮಾತೆಲ್ಲ ಬತ್ತದರು ಏನು ಮಿತ್ತು ಮೋಕೆ ತೋಜಾದರು ಕೇವಲ ಕವಿಗೋಷ್ಠಿಗೆ ಯಾನು ಸಭಾಂಗಣ ದಿಂಜೋಡು ಪಂಪಿನಂಚಿನ ನೆಲೆಟ್ಟು ಕವಿಗೋಷ್ಠಿ ಆಯೋಜನೆ ಮಂತಿನತ್ತೆ ನಮ್ಮ ಒಂಜಾತು ಜನ ನಮ್ಮ ಮಾತೆಲ್ಲ ಪರಸ್ಪರ ತಿಕ್ಕು ಬಾ ಒಂಜಿ ಬದುಕದ ಖುಷಿನೋ ಸಂಭ್ರಮನೋ ಅಂದೇನು ಪೂರ ಪಟ್ಟುನು ಬಾ ಆ ನೆಲೆಟ್ಟು ನಮ್ಮ ಅವರ ಮಾತೆಲ್ಲ ಅವರ ಸೇರ್ಗ ಪಂಪಿನ ಒಂದು ಉದ್ದೇಶ ಕವಿಗೋಷ್ಠಿನ ಒಂದು ಈ ಪುಸ್ತಕದ ಬಿಡುಗಡೆನ ಆಯೋಜನೆ ಮಂತದ್ದು ಪುಸ್ತಕ ತೆರಿನಕ್ಳಿಗೆ ಎತ್ತೋಡು ಆ ನೆಲೆಟ್ಟು ಈ ಕಾರ್ಯಕ್ರಮ ನೀನು ಮಲ್ತದ ನಿಕ್ಲ ಮಾತೆಲ್ಲ ಬತ್ತು ಸೇರಿದರು ಮೇಡಮ್ ವಣಿ ಮೇಡಮ್ ಮಾತ ಹೆಚ್ಚಿನ ಗಮನಿಸಕ ಐತ ಉಲಯದ ಮಾತ ಕವಿತೆಯನ್ನ ಆರು ಆಯ್ತ ವಿಚಾರನು ಪಂಡೊಂದು ಪೋತೇರು ಬಾರಿ ಕೂಡ ಐತ ವಿಚಾರನು ಪುನಃ ಪಂಡೊಂದು ಪೋತೇರು ಅಂಚನೆ ಜ್ಯೋತಿ ಮೇಡಮ್ ಇನಿ ಕವಿಗೋಷ್ಠದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿಲ್ಲರು ಮಾತೆಲ್ಲ ಸಂಘಟನೆದಕ್ಕಲು ಮುಲ್ತ ಉಪ ಪ್ರಾಂಶುಪಾಲರು ರಮೇಶ್ ಭಟ್ಟಾರ್ ಆರು ಯಾನು ಪೂರ ಒಟ್ಟಿಗೆ ಇಂದುವೆ ಕಾಲೇಜ್ ಸುರೂಟು ಯಾನು ಎನ್ನ ಉಪನ್ಯಾಸ ಶುರು ಮಂತನ ಇಂದುವೆ ಕಾಲೇಜ್ ಅಂಚಾದ ಈ ಕಾಲೇಜಿದ ಬಗ್ಗೆ ಹೆಂಗೆ ಭಾರಿ ಅಭಿಮಾನ ಉಂಟು ಅವತ್ತಿನ ಯಾನು ಡಿಗ್ರಿದ ವಿದ್ಯಾಭ್ಯಾಸ ಇಪ್ಪನಾಗ ಈ ಕಾಲೇಜ್ದಾಗಲಿ ವಿದ್ಯಾರ್ಥಿಗಳಿಗೆ ಕವಿತೆ ಬರೆಪುನ ಪಂತ ಇಂದಿನ ಮಂತ ಹೊಂದಿತ್ತೇರು ಐಕ್ ಯಾನು ಈ ಕಾಲೇಜಿಗೆ ಬರ್ತದೆ ಯಾನು ವಿದ್ಯಾರ್ಥಿ ಆದಿಪ್ಪನಾಗ ಮುರಣಿ ಅಶೋಕೆರಡ ಪಾತ್ರನಾಗ ಅಶೋಕೆರ ಪಂಡರು ಯಾವನ್ನ ವಿದ್ಯಾರ್ಥಿ ಆದಿಪ್ಪನ ಈ ಕಾಲೇಜಿಗೆ ಸ್ಪರ್ಧೆಗೆ ಬರ್ತದೆ ಅವತ್ತಿನ ಇನಿ ಕವಿಗೋಷ್ಠಿಗೆ ಬುಕ್ಕರ ಬರೋದಿಲ್ಲ ಎಂದು ಪಂಡಿರು ಇಂಚ ಮೂಲು ನೆಗಳಗುಳಿದಾರ್ಡ ಪಾತ್ರನಾಗ ಆರ್ಲ ಪಂಡಿರು ಯಾನು ವಿದ್ಯಾರ್ಥಿ ಆದಿಪ್ಪನಾಗ ಇಡೀ ಕಾಲೇಜಿದ ಕವಿತಾ ಸ್ಪರ್ಧೆಗೆ ಬೈದೆ ಅಂತಲೇ ಒಂಜಿ ಸಾಂಸ್ಕೃತಿಕವಾದ ಒಂದು ಶಿಕ್ಷಣ ಸಂಸ್ಥೆ ಜೋಕ್ಲನ ಎಂಚ ಕಟ್ಟುಳ್ಳು ಒಂದು ಪಂಪಿನಕ್ಕೆ ಸಾಂಸ್ಕೃತಿಕವಾದ ಬುಕ್ಕ ಸಾಹಿತ್ಯಿಕವಾದ ಬಹುಶಃ ಶಿಕ್ಷಣ ಸಂಸ್ಥೆಲು ಈ ಥರದ ಮಾದರಿ ಯಾವುದು ಇನಿ ಕೇವಲ ವ್ಯವಹಾರದ ನೆಲೆಟ್ಟು ಶಿಕ್ಷಣ ಸಂಸ್ಥೆಯಲ್ಲಿ ಸೃಷ್ಟಿಯಾವೊಂದುಂಡು ಅವತ್ತು ಪಂಪಿನ ಗೋವಿಂದಾಸ್ ಕಾಲೇಜಲ ತೆರಿಪ ಒಂದುಂಡು ಆ ನೆಲೆಟ್ಟು ಈ ಕಾಲೇಜಿದ ಬಗ್ಗೆ ಇಂಕ ಭಾರಿ ಅಭಿಮಾನ ಉಂಡು ಇನ್ನು ಈ ಪುಸ್ತಕ ಬಿಡುಗಡೆಗೆ ಅವಕಾಶ ಮಲ್ತು ಕೊಡ್ತೇನೆ ನಿಕ್ಲು ಮಾತೆಲ್ಲ ಬತ್ತದ ಈ ಒಂಜಿ ಎಡ್ಡೆಪ್ಪದ ಸಂತೋಷದ ಸಂಭ್ರಮದ ಗಳಿಗೆನು ಎನ್ನೊಟ್ಟಿಗೆ ಕಳೆತಾರೆ ಮಾತೆರೆಗಳ ಎಡ್ಡೆಪ್ಪು ಪಣ್ಣೊಂದು ಯಾನು ಎನ್ನ ಪಾತೆರನ್ನು ಮುಕ್ತಾಯ ಮಂತೊಳುವೆ ಸುಳ್ಳು ಉಡಲ ಪಾತೆರನ್ನು ಪಟ್ಟನ್ನ ಶ್ರೀ ರಘು ಇಡ್ಕಿದು ಎಂಬೆರೆಗೆ ಉಡಲ್ ದಿಂಚಿ ಸೊಲ್ಮೆಲು ಇತ್ತೆ ನನ್ನ ದುಂಬುಗು ಗುರ್ಕಾರ್ಲಿನ ಪಾತ್ರ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಇಂಬೇರು ಗುರ್ಕಾರ್ಲಿನ ನೆಲೆಟ್ಟು ಪಾತ್ರೆಡು ಪಂಡಕ್ಕೆ ಏನೊಂದುಲ್ಲೆ ಇಂಬೇರು ಸಾರತ್ತು ಒರ್ಮನುತ್ತೆ ಎನ್ಪತ್ತು ಮಾಡಿದ್ದು ಕನ್ನಡ ಶಿಕ್ಷಕಿ ಆದ ಬೆಂದಿನಾರು ಉಂದೇ ಕಾಲೇಜಿದ ವಿದ್ಯಾರ್ಥಿಯಾದ ರೆಡ್ಡು ಸಾರತ್ತ ಇರುವಡ್ದು ಪ್ರಾಚಾರ್ಯರಾದ ಇದ ಮುಟ್ಟಲ ಬೇಲೆ ಮಲ್ತೊಂದುಲ್ಲೇರು ಬಾಮ್ಯುದ ಪಾತೆರದ ಏರೆಗ್ಲ ಕಟ್ಟು ಪಾತೆರಂದಿನ ಸಮರ್ಥ ವಿಮರ್ಶಕ್ಕೆ ವಿಕಾಸದ ಗುರ್ಕಾರ್ಲ ಆದುಪ್ಪುನ ಎಂಬೇರು ಇತ್ತೆ ಗುರ್ಕಾರ್ಲೆ ನೆನೆಟ್ಟು ಪಾತೆರಡು ಪಂಡಕ್ಕೆ ಏನೊಂದುಲ್ಲೆ ವೇದಿಕೆಯ ಮೇಲಿರುವ ಎಲ್ಲ ಹಿರಿಯರೇ ಮತ್ತು ಕಿರಿಯ ಸ್ನೇಹಿತರೆ ಮತ್ತು ಪ್ರೀತಿಯ ಕವಿ ಮಿತ್ರರೇ, ತುಂಬ ಸಂತೋಷ ಆಗ್ತಾ ಇದೆ. ರಘು ಅವರ 30ನೇ ಕೃತಿಯನ್ನು ಇವತ್ತು ಇಲ್ಲಿ ಬಿಡುಗಡೆ ಮಾಡಲಾಗಿದೆ ಮತ್ತು ಇದಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತು ಮತ್ತು ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತು ಮತ್ತು ವಿದ್ಯಾಪ್ರಕಾಶನ ಮಂಗಳೂರು ಇದು ಜೊತೆ ಸೇರಿವೆ. ಇಲ್ಲಿ ಯಾಕೆ ಮಾಡೋಣ ಅಂತಂದರೆ, ಒಂದು ಮಂಗಳೂರಿನಿಂದ ಒಮ್ಮೆ ಎಲ್ಲರೂ ಕೂಡ ಇಲ್ಲಿಗೆ ಬರಲಿ, ನಮ್ಗೆ ಗೊತ್ತಿದೆ ಟ್ರಾಫಿಕ್ ಜಾಮ್ ಆಗುತ್ತೆ ಇತ್ಯಾದಿ ಎಲ್ಲ ಕಷ್ಟಗಳಿವೆ ಅನ್ನೋದು ಗೊತ್ತಿದೆ. ಆದರೆ ಒಡ್ಡಂಬೆಟ್ಟು ಅವರಿಗೆ ಮತ್ತು ಗೋಪಾಲಕೃಷ್ಣ ಶಾಸ್ತ್ರಿಗಳಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತು ಮತ್ತೆ ಮೇಲಕ್ಕೆ ಬಂದದ್ದು ಗೋವಿಂದದಾಸ ಕಾಲೇಜಿನಿಂದ ತಿಳಿಸ್ಲಿಕ್ಕಿತ್ತು ನಮಗೆ, ಅದಕ್ಕಾಗಿ ಕರೆದಿದ್ದೇವೆ. ಯಾಕೆಂತಂದರೆ ನಮ್ಮ ಗಣೇಶ್ ಪಾಂಡೇಲವರು ಅಧ್ಯಕ್ಷರಾದ ಮೇಲೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರಾದ ಮೇಲೆ ಅವರನ್ನು ನಾವು ಇಲ್ಲಿಗೆ 2-3 ಬಾರಿ ಬೇರೆ ಬೇರೆ ಭಾಷಣಗಳಿಗೆ ಕರೆದೆವು. ಚುಟುಕು ವಿಚಾರಗಳ ಬಗ್ಗೆ ಅವರು ಮಾತನಾಡಿದರು. ಆಮೇಲೆ ಇಲ್ಲಿ ಒಂದು ಸಮ್ಮೇಳನ ಮಾಡೋಣ ಅಂತ ಕೇಳಿದರು. ಸರಿ ಮಾಡೋಣ ಅಂತ ಹೇಳಿ ಸುಮಾರು 15 ವರ್ಷಗಳಿಂದ ನಾನು, ರಮೇಶ್ ಭಟ್ ಸರ್ ಇವರೆಲ್ಲ ಒಟ್ಟಿಗೆಲ್ಲ ಸೇರಿ ಒಂದು ಸಮ್ಮೇಳನವನ್ನು ಮಾಡಿದ್ದು. ಒಂದು ಸಾಹಿತ್ಯ ಸಮ್ಮೇಳನ ಯಾವ ರೀತಿಯಲ್ಲಿ ಆಗುತ್ತೆ ಆ ರೀತಿಯಲ್ಲಿ ಆ ಸಮ್ಮೇಳನ ತುಂಬ ಅದ್ಧೂರಿಯಿಂದ ಆಗಿತ್ತು ಮತ್ತು ಎಲ್ಲರೂ ಕೂಡ ಪ್ರಶಂಸೆಯನ್ನು ವ್ಯಕ್ತಪಡಿಸಿದರು. ಮತ್ತು ಯಶವಂತಲಾಗ ನಮಗೆ ಪರಿಚಯದವರು. ಆಗ ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತು ಒಂದು ರಘು, ಯಶವಂತ್, ಗುಣವತಿ ಇವರೆಲ್ಲ ಇದ್ದರು. ಆಮೇಲೆ ಅದು ಇನ್ನಷ್ಟು ಒಟ್ಲೆ ಬೆಳಕಿಗೆ ಬಂತು.
ಆಮೇಲೆ ಯಶವಂತ ಅಧ್ಯಕ್ಷರಾದರು, ರಘು ಅಧ್ಯಕ್ಷರಾದರು, ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತಿದ್ದು. ಮತ್ತು ಅದು ಬೆಳೀತಾ ಬಂತು. ಹಾಗೆ ಜಿಲ್ಲಾ ಅಧ್ಯಕ್ಷರನ್ನು ಮತ್ತು ತಾಲೂಕು ಅಧ್ಯಕ್ಷರನ್ನು ಒಂದೇ ವೇದಿಕೆಯಲ್ಲಿ ಕಾಣುವಂಥ ಒಂದು ಅವಕಾಶ ಇವತ್ತು ನಮಗೆ ಲಭ್ಯ ಆಗಿದೆ. ಒಡ್ಡಂಬೆಟ್ಟು ಅವರಿಗೆ ನಾನು ಅಭಿನಂದನೆಗಳನ್ನು, ಶುಭಾಶಯಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಗೋಪಾಲಕೃಷ್ಣ ಶಾಸ್ತ್ರಿಗಳು ಚುಟುಕು ಸಾಹಿತ್ಯ ಪರಿಷತ್ನ ಈ ಬಾರಿಯ ಅಧ್ಯಕ್ಷರಾಗಿ ಮಂಗಳೂರು ತಾಲೂಕಿನ ಒಂದು ಸಾರಥ್ಯವನ್ನು ವಹಿಸಿಕೊಂಡು ಒಳ್ಳೆಯ ಕೆಲಸವನ್ನು ಮಾಡಬೇಕು ಅಂತಿದ್ದಾರೆ. ಅಂದರೆ ಮಂಗಳೂರು ತಾಲೂಕು ಅಂತಂದರೆ ಅದು ಸುರತ್ಕಲ್ ತನಕದ ವ್ಯಾಪ್ತಿ ಇರುವ ಕಾರಣಕ್ಕೆ ಈ ಕಡೆ ಕೂಡ ಅದರ ಬಗ್ಗೆ ಗೊತ್ತಾಗಲಿ ಅನ್ನುವ ಕಾರಣಕ್ಕೆ ಕರೆದಿರೋದು. ಇಬ್ಬರು ಕೂಡ ಬಂದಿರೋದು ನಮಗೆ ತುಂಬ ಸಂತೋಷ ಆಗಿದೆ. ಮತ್ತು ರಘು ಅವರು ನಮ್ಮ ಕಾಲೇಜಿನಲ್ಲಿ ಉಪನ್ಯಾಸಕರಾಗಿ ಕೆಲಸ ಮಾಡಿದವರು. ಅವತ್ತಿನಿಂದ ಇವತ್ತಿನ ತನಕ ನಾವು ಜೊತೆಯಲ್ಲಿದ್ದೇವೆ. ಅವರ ಯಾವುದೇ ಪುಸ್ತಕ ಪ್ರಕಟ ಆಗೋದಿದ್ದರೂ ಕೂಡ ಅವರ ಜೊತೆಗೆ ನಾವು ಇದ್ದುಕೊಂಡು ಬೆಂಬಲವನ್ನು ಕೊಡ್ತಾ ಇದ್ದೇವೆ. ಇವತ್ತು 30ನೇ ತಾರೀಕಿಗೆ 30 ಆಗಬೇಕು ಅಂತ ಅವರ ಆಸೆ ಇತ್ತು, ಹಾಗೆ ಆಗಿದೆ. ಮತ್ತು ಇವತ್ತು ಮೊನ್ನೆ ಹಾಕಿದೆ ಅವರಿಗೆ ಅತಿಥಿಗಳು ಕೂಡ 30 ಮಂದಿ ಇದ್ದೇವೆ. ನಾವು ಲೆಕ್ಕ ಮಾಡಿದ್ದೇವೆ ಮೊನ್ನೆ ಇನ್ವಿಟೇಷನಲ್ಲಿ 30 ಮಂದಿ ಇದ್ದಾರೆ. ಈ ರೀತಿಯಲ್ಲಿ ಈ 30 300 ಆಗಲಿ. ರಘು, ನಿಮಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇವತ್ತು ಕೃತಿ ಬಿಡುಗಡೆಯನ್ನು ಮಾಡಿದಂಥ ಶ್ರೀ ಲೋಕಯ್ಯ ಸೇರ ಅವರು ಒಂದು ಒಳ್ಳೆಯ ಉಪನ್ಯಾಸವನ್ನು ನೀಡಿದರು. ಪ್ರಾಯಶಃ ಮಣಿ ಮೇಡಮ್ ನೀವು MA ಕ್ಲಾಸಿಗೆ ಸರ್ ಅವರನ್ನು, ಲೋಕಯ್ಯ ಅವರನ್ನು ಕರ್ಕೊಂಡು ಹೋಗಿ ಪಾಠ ಮಾಡಿಸಿ. ಅಂದರೆ ಸಂಧಿಯ ಒಂದು ಮೀಮಾಂಸೆ ಅಥವಾ ತುಳುವಿನ ಮೀಮಾಂಸೆ ಹೇಗೆ ಇದೆ, ಕನ್ನಡ ಕಾವ್ಯ ಮೀಮಾಂಸೆಯನ್ನು ಓದ್ತೇವೆ, ಭಾರತೀಯ ಕಾವ್ಯ ಮೀಮಾಂಸೆ ಓದ್ತೇವೆ, ಕನ್ನಡಕ್ಕೆ ಕನ್ನಡದೇ ಬೇಕಾದ ಒಂದು ಮೀಮಾಂಸೆ ಅನ್ನುವ ವಾದಗಳು ಬರುವ ಇಂಥ ಸಂದರ್ಭದಲ್ಲಿ ನಾವೀಗ ಹೇಳ್ತಾ ಇರೋದು ಮಣಿಯವರೇ, ತುಳುವಿದ ಒಂದು ಸಾಹಿತ್ಯ ಮೀಮಾಂಸೆ ಬೇಕು. ಪ್ರಾಯಶಃ ಈ ಥರದ ಒಂದು ಹೊಸ ದೃಷ್ಟಿಕೋನದಿಂದ, ಹೊಸ ಆಲೋಚನೆಗಳ ಮೂಲಕ ಸಾಹಿತ್ಯವನ್ನು ಅಥವಾ ಸಂಧಿಗಳನ್ನು ಯಾವ ರೀತಿಯಲ್ಲಿ ನೋಡಬಹುದು, ಅಥವಾ ಪಾಡ್ದನಗಳನ್ನು ಯಾವ ರೀತಿಯಲ್ಲಿ ನೋಡಬಹುದು, ಮತ್ತು ಅಲ್ಲಿ ಇರುವ ಲೋಕದೃಷ್ಟಿ, ಜನಪದರ ಲೋಕದೃಷ್ಟಿ ಮತ್ತು ಈಚೆಗೆ ಇನ್ನಿತರರ ಲೋಕದೃಷ್ಟಿ ಯಾವ ಥರ ಇದೆ, ಅದು ಹೇಗೆ ಒಂದಕ್ಕೊಂದು ಬೆಸೆದುಕೊಂಡಿದೆ, ಇವೆಲ್ಲವನ್ನು ಕೂಡ ಇದು ಭಾರಿ ಪೊರ್ಲದ ಪಂತಾರೆ ಇರೆಗೆ ಇಂಕ್ಲು ಭಾರಿ ಪೊರ್ಲದ ಸೊಲ್ಮೇನೆ ಸಂದ ಒಂದಿಲ್ಲ. ಪ್ರಾಯಶಃ ಅದು ಪುಸ್ತಕ ರೂಪದಲ್ಲಿ ಕೂಡ ಪ್ರಕಟ ಆದರೆ ಹೊಸ ರೀತಿಯ ಒಂದು ಆಲೋಚನೆಗಳಿಗೆ ಕೂಡ ಅದು, ಅಂದರೆ ಒಬ್ಬ ಯುವ ನರ್ತಕರೇ ಅವರ ಅಭಿಪ್ರಾಯಗಳನ್ನು ತಿಳಿಸುವ ಕಾರ್ಯ ಇವತ್ತು ಆಗಬೇಕಾಗಿದೆ. ಇನ್ನು ಮಣಿ ಮೇಡಮ್ ಮತ್ತು ಜ್ಯೋತಿ ಮೇಡಮ್ ಅವರು ನಮ್ಮ ಕಾಲೇಜಿನ ವಿದ್ಯಾರ್ಥಿಗಳು. ಅವರಲ್ಲಿ ಹೇಳಿದೆ, ನಾವು ಇದೇ ಹಾಲ್ ಯಾಕೆ ಆಯ್ಕೆ ಮಾಡಿಕೊಂಡದ್ದು ಅಂತಂದರೆ ನಿಮಗೆ ಕೂಡ ಇದರ ನೆನಪು ಬರಬೇಕು ಈ ಹಾಲಿನದು. ಯಾಕೆಂತಂದರೆ ಅವರ ಸೀನಿಯರಾಗಿ ನಾನು ಇಲ್ಲಿ BA ಮಾಡ್ತಾ ಇರುವಾಗ ಅವರಿಬ್ಬರು ಒಂದೇ ತರಗತಿಯಲ್ಲಿ, ನಾವು ಇವರಿಬ್ಬರು ಜೂನಿಯರ್ಸ್, ಮತ್ತು ನಾವೆಲ್ಲ ಚಟುವಟಿಕೆಗಳನ್ನು ಮಾಡ್ತಾ ಇದ್ದಂಥದ್ದು ಈ ಹಾಲಲ್ಲಿ ಅಲ್ವ ಮೇಡಮ್? 67ರಿಂದ ಇವತ್ತಿನ ತನಕ ಅನೇಕ ಮಂದಿ, ಅನೇಕ ಸಾಹಿತಿಗಳು, ಅನೇಕ ಕವಿಗಳು, ಅನೇಕ ಪುಸ್ತಕಗಳು, ಅನೇಕ ವಿದ್ವಾಂಸರು ಸೇರಿದಂಥ ಒಂದು ಈ ಮಂದಿ ಅಸೆಂಬ್ಲಿ ಹಾಲ್ ಅಂತ ನಾವು ಇದನ್ನು ಕರೆಯುವುದು, ಸಭಾಭವನ ಆಗಿರುವ ಕಾರಣಕ್ಕೆ ಇಲ್ಲೇ ಮಾಡೋಣ ಅಂತ. ರಘು ಕೂಡ 1 ವರ್ಷ ಇಲ್ಲಿ ಇದ್ದವರು, ಮತ್ತು ಇಲ್ಲಿ ಕೂಡ ಅವರು ಭಾಷಣಗಳು ಇತ್ಯಾದಿಗಳನ್ನು ಮಾಡಿದಂಥವರು. ಮತ್ತು ಕಲ್ಲೂರು ನಾಗೇಶ್ ಅವರು ನಮ್ಮ ಜೊತೆ ಯಾವತ್ತೂ ಇರುವವರು. ಒಂದು ಪುಸ್ತಕ ಯಾವ ರೀತಿ ಬರಬೇಕು ಅಂತಂದರೆ ಅದು ಕಲ್ಲೂರು ಪ್ರಕಟ ಮಾಡುವ ಹಾಗೆ ಬರಬೇಕು ಅಂತ ನಾವು ಹೇಳುವವರು. ಕಲ್ಲೂರು, ನಿಮಗೆ ಕೂಡ ನಾನು ತುಂಬ ಪ್ರೀತಿಯ ಸ್ವಾಗತ ಮತ್ತು ಅಭಿನಂದನೆಗಳನ್ನು ಕೊಡ್ತಾ ಇದ್ದೇನೆ. ನಮ್ಮ ರಘು ಒಂದು ಸ್ಪರ್ಧೆಯ ಬಗ್ಗೆ ಪ್ರಸ್ತಾಪ ಮಾಡಿದರು. ನಾವು ವಿದ್ಯಾರ್ಥಿವಾಣಿ ಸ್ಪರ್ಧೆಗಳನ್ನು ಪ್ರತಿ ವರ್ಷ ಮಾಡ್ತಾ ಇದ್ದೆವು. ಅದರಲ್ಲಿ ಪ್ರಥಮ ಸ್ಥಾನ ಬಂದ ಕವಿತೆ ನಮ್ಮ ನವ್ಯ ದಿಗಂತದಲ್ಲಿ ಪ್ರಕಟ ಆಗ್ತಾಯಿತ್ತು. 2000 ವರ್ಷದವರೆಗೆ ನಾವು ಅದನ್ನು ಮಾಡಿದ್ದೇವೆ. ಮತ್ತು ಈಗ ಸ್ಪರ್ಧೆಯ ಸ್ವರೂಪಗಳು ಬೇರೆ ಆಗಿರುವ ಕಾರಣಕ್ಕೆ ಬೇರೆ ರೀತಿಯ ಸ್ಪರ್ಧೆಗಳು ಆಗ್ತಾಯಿವೆ. ನಾವು ಆ ಕವಿತೆಯ ಸಂಕಲನವನ್ನು ಮಾಡಿದರೆ ನಮಗೊಂದು ಅರಿವಿಗೆ ಬರುತ್ತೆ, ಈಗ ಯಾರೆಲ್ಲ ಪ್ರಸಿದ್ಧರಾಗಿದ್ದಾರೆ ಆ ಎಲ್ಲ ಕವಿಗಳು ಕೂಡ ಅಲ್ಲಿ ಬಹುಮಾನವನ್ನು ಪಡೆದಿದ್ದಾರೆ.
ಸುರೇಶ್ ನೆಗಳುಗುಳಿ ಸರ್ ಕೂಡ ಬಹುಮಾನವನ್ನು ಪಡೆದಿರಬೇಕು ಖಂಡಿತ. ಯಾಕಂದರೆ ಆಗಲೇ ಅವರು ವಿದ್ಯಾರ್ಥಿ ಆಗಿರುವಾಗಲೇ ಅವರು ತುಂಬ ಬರಿತಾ ಇದ್ದಂಥವರು, ಪ್ರಸಿದ್ಧರಾಗಿದ್ದಂಥವರು. ಸರ್ ನೀವೆಲ್ಲ ಬಂದಿರೋದು ನಮಗೆ ತುಂಬ ಸಂತೋಷ ಆಗಿದೆ. ರೇಮಣ್ಣ ಅವರ ನಾನು ಯಾವತ್ತೂ ಬನ್ನಿ ಅಂತ ಕರೀತಾ ಇದ್ದೆ, ಅವರು ಬಂದಿರಲಿಲ್ಲ, ಇವತ್ತು ಬಂದಿದ್ದೀರಿ. ಮತ್ತು ಎಲ್ಲರೂ ಕೂಡ ಕವಿಗಳಿಗೆ ಇದು ಯಾಕೆ ಮುಖ್ಯ ಅಂತಂದರೆ ಇಂಥ ಮಾತುಗಳನ್ನು ಕೇಳಿದಾಗ ಮಾತ್ರ ನಾವು ಕವಿಗಳಾಗೋದಕ್ಕೆ ಸಾಧ್ಯ. ಮತ್ತು ಕವಿತೆಗೊಂದು ಮಾದರಿ ಯಾವುದು ಅಂತ ಕೇಳಿದರೆ ಕಿರಿಯ ಕವಿಗಳಿಗೆ ಹೇಳ್ತಾ ಇರೋದು, ಅದು ರಘು ಅವರ ಕವಿತೆ ಇರ್ಬೋದು, ನೆಗಳಗುಳಿಯವರ ಕವಿತೆ ಇರ್ಬೋದು, ಅಥವಾ ಇನ್ನು ಅನೇಕರು ಅಶೋಕ್ ಕಡೆ ಶ್ರೀಯಾಲಯದವರು ಬಂದಿದ್ದಾರೆ. ಇವತ್ತು ಅತ್ಯುತ್ತಮ ರೀತಿಯಲ್ಲಿ ಒಂದು ಕವಿತೆಯನ್ನು ತುಳುವಿನಲ್ಲೇ ಆಗಲಿ ಕನ್ನಡದಲ್ಲಾಗಲಿ ಹೊಸ ಚಿಂತನೆ ಮೂಲಕ ಬರೀತಾ ಇರುವಂಥವರು ತುಂಬ ಮಂದಿ ಇದ್ದೀರಿ ನೀವೆಲ್ಲರೂ ಕೂಡ. ಆ ಕೆಲವರ ಬಗ್ಗೆ ಮಾತ್ರ ನಾನು ಹೇಳಿದೆ, ಯಾಕೆಂತಂದರೆ ತುಂಬ ಪರಿಚಯದವರಾಗಿರುವ ಕಾರಣಕ್ಕೆ. ನೀವೆಲ್ಲ ಬಂದಿರೋದು ತುಂಬ ಸಂತೋಷ ಆಗಿದೆ. ನೀವೆಲ್ಲ ಬರ್ತಾಯಿರಿ. ತಾಲೂಕು ಸಾಹಿತ್ಯ ಪರಿಷತ್, ಜಿಲ್ಲಾ ಚುರುಕು ಸಾಹಿತ್ಯ ಪರಿಷತ್ ಕಾರ್ಯಕ್ರಮಗಳನ್ನು ನೀವು ಮಾಡಿದರೆ ನಾವು ನಿಮ್ಮ ಜೊತೆಗಿರ್ತೇವೆ ಅನ್ನೋದನ್ನು ಹೇಳ್ತಾ ಆ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ. ಕಾರ್ಲೆ ನಿಲೆಟ್ ಪಾತೆರ್ದು ಹೊಸ ವಿಚಾರನು ನಮ್ಮ ದುಂಬು ದೀನ ಗುರುಕಾರ್ಲೆ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಇಂಬೆರೆಗೆ ಉಡಲರ್ಮೆ ಸೊಲ್ಮೇಲು ಇಡೆಗೆ ಲೇಸು ಮುಗಿದಿಜ್ಜಿ ಇತ್ತೆ ದೈವ ನರ್ತಕಿರಾಯಿನ ಬೂಕು ಬುಡುಗಡೆ ಮಲ್ತಿನ ಲೋಕಯ್ಯ ಸೇರ ಇಂಬೆರೆಗೆ ತಮ್ಮನ ಮಲ್ಪೆರೆಂಡು ಚಾವಡಿಡಿತ್ತಿನ ಗುರ್ಕಾರ್ಲೆ ಸಹಿತ ಮಾತೆರ್ಲ ಸೇರೊಂದು ಇನಿತ ಬೂಕುನು ಬುಡುಗಡೆ ಮಲ್ತಿನ ಬಿನ್ನೆ ಶ್ರೀ ಲೋಕಯ್ಯ ಸೇರ ಇಂಬೆರೆನ ಇಂಬೆರೆಗೆ ತಮ್ಮನದ ಲೇಸನ ಮಲ್ಪೋಡು ಪಂಡದ ಕೇಣೊಂದುಲ್ಲೆ ಈ ಲೇಸದೊಟ್ಟುಗು ರಘು ಇಡ್ಕಿದು ಎಂಬೆರನ ಶ್ರೀಮತಿ ವಿದ್ಯಾ ಇಡ್ಕಿದು ಬೊಕ್ಕ ಮಗೆ ವಿನಮ್ರ ಇಡ್ಕಿದುಲ್ಲ ಪಾಲು ಪಡೆಯೋಡು ಪಂಡದು ಈ ಲೇಸನ್ ಪೊರ್ಲು ಮಲ್ತು ಕೊರಡು ಪಂಡಕ್ಕೆ ಏನೊಂದುಲ್ಲೆ. ಚಾವಡಿಡಿತ್ತಿನ ಮಾತೆರ್ಲ ಸೇರ್ದು ಈ ಲೇಸದ ಪೊರ್ಲುನು ಹೆಚ್ಚ ಮಲ್ಪೊಡು ಶ್ರೀಯುತ ಲೋಕಯ್ಯ ಸೇರ ಇಂಬೆರೆಗ್ ಶಾಲನ್ನು ಪೊದೆತದು ಫಲ ಕೊರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ತಮ್ಮನ ಮಲ್ಪೊಡು ಪಂಡು ಕೇನೊಂದುಲ್ಲೆ. ಬೂಕುದ ಬಗ್ಗೆ ಪಾತೇರ್ ನಂಚಿನ ಶ್ರೀಮತಿ ಮಣಿಯಮ್ರ ಇಂಬೆರೆಗು ಬಿನ್ನೆರಾದ ಪಾಲು ಪಡೆಯಿನ ಶ್ರೀ ಕಲ್ಲೂರು ನಾಗೇಶ ಇಂಬೆರೆಗು ಈ ಕಾಲೇಜಿದ ಉಪ ಪ್ರಾಂಶುಪಾಲೆ ರಮೇಶ್ ಭಟ್ ಇಂಬೆರೆಗು ನನ್ನರಿ ಬಿನ್ನೆ ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ ಇಂಬೆರೆಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತದ ಜಿಲ್ಲಾಧ್ಯಕ್ಷೆ ಶ್ರೀ ಹರೀಶ್ ಸುಲಾಯ ಒಡ್ಡಂಬೆಟ್ಟು ಇಂಬೆರೆಗು ಅಂಚನೆ ಕವಿಗೋಷ್ಠಿದ ಅಧ್ಯಕ್ಷತೆಯನ್ನು ವಹಿಸರಿತ್ತಿನ ಶ್ರೀಮತಿ ಜ್ಯೋತಿ ಚೇಳ್ಯಾರ್ ಇಂಬೆರೆಗು ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರಾಯಿನ ಶ್ರೀ ಗೋಪಾಲಕೃಷ್ಣ ಶಾಸ್ತ್ರಿ ಇಂಬೆರೆಗು ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡಕ್ಕೆ ಏನೊಂದುಲ್ಲೆ ಇತ್ತೆ ಅಕೇರಿದ ಕಾರ್ಯಕ್ರಮ ಸೊಲ್ಮೆ ಸಂದಾಯ ಮಲ್ಪೆರೆ ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಗುರ್ಕಾರ್ಲಾಯಿನ ಶ್ರೀ ಗೋಪಾಲಕೃಷ್ಣ ಶಾಸ್ತ್ರಿ ಇಂಬೆರು ಬರಡು ಪಂಡಕ್ಕೆ ಏನೊಂದುಲ್ಲೆ.
ಎಲ್ಲರಿಗೂ ನಮಸ್ಕಾರ. ಈಗ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದಂತಹ ಕೃಷ್ಣಮೂರ್ತಿ ಸರ್ ಅವರಿಗೆ ಒಂದು ನೆನಪಿನ ಕಾಣಿಕೆ ಕೊಡುವಂಥ ಸಮಯ. ಇಂದಿನ ಈ ರಘು ಹಿಡ್ಕಿದು ಅವರ 30ನೇ ಕೃತಿ ಎನ್ನ ನಲಿಕೆ ಬಿಡುಗಡೆಯ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದಂತಹ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಸರ್ ಅವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಕೃತಿ ಬಿಡುಗಡೆ ಮಾಡಿದಂತಹ ಶ್ರೀ ಲೋಕಯ್ಯ ಸೇರ ವಾಣಿ ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ಕೃತಿಯ ಬಗ್ಗೆ ಮಾತನಾಡಿದಂತಹ ಮಣಿ ಮೋಹನ್ ರೈ ಅವರಿಗೂ ಹೃದಯಾಂತರಾಳದ ಧನ್ಯವಾದಗಳು. ಈ ಪುಸ್ತಕ ಪ್ರಿಂಟ್ ಮಾಡಿಕೊಟ್ಟಂತಹ ಕಲ್ಲೂರು ನಾಗೇಶ್ ಅವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಕವಿಗೋಷ್ಠಿಯ ಅಧ್ಯಕ್ಷತೆ ವಹಿಸಲಿರುವಂತಹ ಡಾ ಜ್ಯೋತಿ ಚೇಳಾಯರು ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ಮುಖ್ಯ ಅತಿಥಿಗಳಾಗಿರುವಂಥ ಇನ್ನೊಬ್ಬರು ರಾಜೇಶ್ ಶೆಟ್ಟಿ ದೋಟ, ಪತ್ರಕರ್ತರು, ಕವಿಗಳು, ಅವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ಇಲ್ಲಿ ಮುಖ್ಯ ಉಪಸ್ಥಿತಿ ಇರುವಂತಹ ಜಿಲ್ಲಾಧ್ಯಕ್ಷರು ಆಗಿರುವಂತಹ ಹರೀಶ್ ಸುಲೈ ಒಡ್ಡಮೆಟ್ಟು ಅವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ಇಲ್ಲಿ ನಮ್ಮ ಜೊತೆಗಿದ್ದಾರೆ ಉಪಪ್ರಾಂಶುಪಾಲರಾದಂತಹ ರಮೇಶ್ ಭಟ್ ಅವರು, ಅವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಇಲ್ಲಿ ಇಂದಿನ ಕಾರ್ಯಕ್ರಮದ ನಿರೂಪಣೆಯಲ್ಲಿ ನಮಗೆ ಸಹಕರಿಸಿದಂತಹ ಸುಲೋಚನಾ ಪಚ್ಚನಡ್ಕ ಮೇಡಮ್ ಅವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೂ ಎಲ್ಲರಿಗೂ ಇನ್ನೊಮ್ಮೆ ಧನ್ಯವಾದಗಳು. ಈಗ ಸುಲೋಚನಾ ಮೇಡಮ್ ಅವರಿಗೆ ಸ್ಮರಣಿಕೆ ನೀಡುವಂಥ ಸಮಯ. ಕೃಷ್ಣಮೂರ್ತಿ ಸರ್ ಅವರು ಕೊಡಬೇಕಾಗಿ ಕೇಳ್ಕೊಳ್ತೇನೆ. ಧನ್ಯವಾದಗಳು.